Hi Tushanth bro, welcome to live. ಎಂಚ ಉಲ್ಲರು? ಯಾನ್ ಪಿನ್ ಒಂದು ಪೋಸ್ಟ್ ಪಾಡ್ಯವೆ, ತೂಲೆ. ಲಿಂಕ್ ಪಾಡ್ಯ ಪೋಸ್ಟುಡು, ಚೆಕ್ ಮನ್ಪ್ಲೆ. ವನಸಾಂಡ ವನಸಿಜ್ಜಿ, ವನಸದ ಪೂರ ರೆಡಿ ಮಂತೆ. ನನ್ನ ಒಂಜಿ ಐಟಮ್ ಬೇಯೊಂದುಂಡು, ಬೊಕ್ಕ ಉನ್ಪಿನಿ 2 ಗಂಟೆ. ಸ್ವೀಟ್ ತಿನ್ನೆ. ಪೋಸ್ಟ್ ಹಾಕಿದ್ದೇನೆ, ಆಯ್ತಾ? ಪೋಸ್ಟ್ ಹಾಕಿದ್ದೇನೆ, ನೋಡಿ. ಹೌದಾ? ಅದೇ ಟಕ ಟಕ ಕೇನುಣಿ ಓಲಿ. ಶಶಿಧರ್ ಬಬಿತಾ ಬತ್ತೀರ್. ಹಾಯ್ ಶಶಿಧರ್ ಬಬಿತಾರ್ ಅವರೇ, welcome to live. ಎಂಚ ಉಳ್ಳಾರು? ಇನಿ ರಜೆನೆ ಕೇನೊಂದುಲ್ಲಾರ. ಅಂದ್ ಬ್ರೋ, ಇನಿ ರಜೆ, ಇರೇಗ್ ರಜೆನೆ. ಅಲ್ಪ ಉಳ್ಳಾರ ಇರು? ಮುರಣ್ಲ ಬತ್ತಿತ್ತರ, ಹಾಯ್ ಪಂತಾರ. ಅಣ್ಣಲ ಪಾತಿರ್ದಿಜಾರ ಜಾಸ್ತಿ. ಇನ್ನ ಊರಲ್ಪ ದಾದ ವಿಶೇಷ ಬೊಕ್ಕ? ಎಂಚ ಉಳ್ಳಾರು? Thank you so much live ಬತ್ತಿನೇಕ್. ಹೊಸ ಜನ, ಸೊ ಇರ್ನೊಂಜಿ ಎಲ್ಲಿಯ ಪಾತ್ರ ಪರಿಚಯನ ಪಂಡ ಡೆಡ್ಡೆ. ಅಂಚನೆ ಚಾನೆಲ್ಗೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಎಲ್ಲ ಮನ್ಪುಲೆ. ಇನ್ನಿಲ್ಲ ಒಂಜಿ ವಿಡಿಯೋ ಪಾಡ್ದ, ತೂದು ಸಪೋರ್ಟ್ ಮನ್ಪುಲೆ. ಲಿಂಕ್ ಬೋರ್ಡನ್ನ ಪೋಸ್ಟ್ ಉಂಡಾವೆ. ಅವಿನಾಶ್ ಬ್ರೋ ಬತ್ತೀರ. Hi Avinash bro, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನಿಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಕಜಿಪ್ ಮಂತೊಂದುಲ್ಲಾರಾ? ಹಾಂ, ಟೈಪ್ ಮಂತೀನಿ. ಅಂದ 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 ಉಂತುಲೆ, ರಡ್ಡೆ ಉಂಡುದು ಬರ್ಪೆ ಒಣದುಲೆ ಅಂದ. ಯಾನ್ ಒಣ ಸಾದಪ್ಪುಂದು ಬತ್ತೀನಿ. 1 ಗಂಟೆ ಒಣ ಸಾಪುನತ ಮಾತೇನಲ್ಲ ಅಂತ. ಹಾಂ, ಮಲ್ಲೇಜ್ ಮಲ್ಲೇಜ್ ಒಣ ಸ್ವಂತ ಮಲ್ಲೇವೆ. ದಾದೆ ಸ್ಪೆಷಲ್ ಕಜಿಪು ಏನಿ ನಮ್ಮ ಅವಿನಾ ತುಶಾಂತ್ಗೆ? ಹಾಗೆ ಅವಿನಾಶ್, ಸಾರಿ ಅವಿನಾಶ್, ಊಟ ಎಂತ ಕಜಿಪು? ಎಸ್, ಯಾರಿಗಾದ್ರೂ ಜಾಯಿನ್ ಆಗ್ಲಿಕ್ಕಿದ್ರೆ ಹೇಳಿ, ಆಯ್ತಾ? ಲೈವ್ ಅಲ್ಲಿ ಜಾಯಿನ್ ಆಗ್ಬೋದು. ಹಾ, ನಮಸ್ತೆ ನಮಸ್ತೆ. ಎಂಚ ಉಳ್ಳಾರು? ಉಲ್ಲ, ಇಂಚನೆ ತರವೇನೆ ಚೂರು. ಅಂದ. ಓಹೋ, ಅವಿನಾಶ್ ಹಾಯ್ ಪನೊಂದುಲ್ಲೆರ್. ವಾಂಡತ ತರಬೇನೆ ನಮ್ಮ ಮಾತ್ರೆ ಪರಿಯಾರ ಎಂಕಲ ಅಪ್ಪು ಆಪುಂಡಿ ಬರೋರು. ಅಂಚೆನೆ ಒಂದು ಮೈಗ್ರೇನ್ ಅತೆ. ದೊಂಬುಗೆ ತರವೇನೆ ಆತು ದಾದಲ. ದೊಂಬು ಪಂಡಂಚೆ ಯಾನ್ ಐಕೆ ನೆಕ್ಸ್ಟ್ ಪೋಪಿನ ಎಲ್ಲ ಕ್ಯಾನ್ಸಲ್ ಮಂತೆ. ವಾಡೆ ಒಂಜಿ ಹಂಗ್ ಗ್ಲೋಸರಿ ಪೋಯರ್ಲ ಮಂಗಪ್ಪ. ಅರ್ಧ ಗಂಟೆ ನಡಪೊಡು ಆಪುಂಡು. ಸೊ ಕೊಡೆ ಬತ್ತೊಂಡಲ ಬೆಚ್ಚ ಬೆಚ್ಚನೆ ಉಪ್ಪುಂಡು ಎಂಚ. ಓ, ಆಶಾಸ್ ಬತ್ತೀರು. Hi Asha's, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನಿಕ್. ಒಂದು ಲೈಕ್ ಕೊಟ್ಟು ಅಂಚ ಸಪೋರ್ಟ್ ಇನಿ ಮಾಡಿ. ಪದ್ಯ ಬೋಡ್ಚಿನ ದೀತೆ ಗೊತ್ತಿದ್ದಿ ದಾದ. ದಾದೆ? ಅಂಚೆ ಇನಿ ಪದ್ಯ ಬೋಡ್ಚಿನ ದೀತೆ. ಹಾ, ಮಲ್ಲಜಿ ಮಲ್ಲಜಿ. ತೂಕ ಪಾತೆರ್ಗ ಒಂತೆ ಪದ್ಯ ಎಲ್ಲ ಕೇಂಡೇಟ ಪನ್ಕ ಇಜಿನ ಬೊಡ್ಚಿ. ಅವನ್ ಕೋಡೆ ಪದ್ಯ ಬಂತಿನೇ ಇಜ್ಜಿ, ಇಡೀ ದಿನ ಪಾತೆರೊಂದೇ ಕೊಲ್ತೀನಿ ಅಂಕುಲು. ಯಾಲಿ ಕೋಡೆ ಪದ್ಯ ಬಂದ್ರು ಪೋಯ್ ಆಯ್ತು. ರಕ್ಷಿತಾ, ನಮಸ್ತೆ, ಹೆಂಗದಿರಿ? ಎಂಚ ಉಳ್ಳಾರಿ ಬ್ರೋ ಪಣಂದ್ರೆ? ಎಂಚ ಉಳ್ಳಾರ್? ಸೌಖ್ಯ ಅಲ್ಲ? ರಕ್ಷಿತಾ ಬತ್ತೆರ್, ಅರೆ ಪಿನ್ ಮನ್ಪೆ. ಅರೆಗ್ ಮಸ್ತ್ ಸಬ್ಸ್ಕ್ರೈಬರ್ ಪಕ್ಕ ಅವಳಿಗೆ. ಅಂದ. ಹಾ, ಇಲ್ಲ, ಇರೆಗ್ ಕಾಮೆಂಟ್ ಪಾಡು ಬಂತೀರ, ಪಾಡ್ತೀರಾ? ಹಾ, ಇರೇ ಗುರ್ತುಂಡತೆ ಆಲ್ರೆಡಿ. ಗೊತ್ತುಂಡು ಗೊತ್ತುಂಡು. Okay okay. ಗೊತ್ತೆ. ರಕ್ಷಿತಕ್ಕ, welcome to. ಕೋಡೆ ಪದ್ಯ ಬಂಡಿನಿ, ಬಾರಿ ಶೋಕು ಲೈವ್ ಇಡ್ ಬತ್ತದು. ಅಂದ. ಹಾ. ಅರೆಟ್ ಸೂಪರ್. ಸಿಂಗರ್ ವಾಯ್ಸ್. ಅತ್ತ? ಸೂಪರ್. Singer voice. ಅತ್ತ? ನನ್ನ ಎಂಕಲ್ ಒಂಜಿ ಮಲ್ಲ ಪ್ರೋಗ್ರಾಮ್ ಮನ್ಪು, ಸ್ಟೇಜ್ ಪ್ರೋಗ್ರಾಮ್ ಮನ್ಪುಗ ಉಂಡು. ಬೊಯ್ ಬೊಯ್. 2-3 ರಜೆ ಇಲ್ಲ. ಗಂಟೆದ ಲೈವ್ ಇಂಚೆನೆ ಸ್ಟೇಜ್ ಲೈವ್ ಇಡೆ. ಮಲ್ಲ ಡಿಸ್ಪ್ಲೇ ಮಾಡ್ಕ. ರಕ್ಷಿತ. ಮೂಲು ಪೆಟ್ಟಿ ಬರ್ಪುನದ? ವನಸಾಂಡೆ ದಾದ ಸ್ಪೆಷಲ್? ಮೂಲು ಪೆಟ್ಟಿ ಬರ್ಪುನದ, ಜಾಯಿಂಟ್ ಪೆಟ್ಟಿ. ಸ್ಕ್ರೀನ್ ಅವೇನ್ ಪಾಡ್ಡ. ಅಂಚ ಉಳ್ಳಾರು ಬ್ರೋ ಅಂತಿದ್ದಾರೆ. ನಾನು ಸೌಖ್ಯ, ಯಾನು ಸೌಖ್ಯ ಬ್ರೋ. ಸಿಸ್ಟರ್, ಈರೆಂಚ ಉಳ್ಳಾರು? ಯಾನ್ ಸೌಖ್ಯನೆ, ತರವೇನ ಉಂಡು ಅತ್ತೆ ಸೆಕೆ. ಎಂಕ್ ಫಿಶ್ಗೆ. ಆ, ಓಕೆ ಓಕೆ. ಯಾನೊಂಜಿ ಪಕೆಟ್ದ ಕೋರಿ ಕಂತೀನಿ ಮಾರ್ರೆ, ಅವು ಬೆಯ್ಯರೆ ಕೇನುಂಡ ಮಾರ್ರೆ. ದೇವೆರೆ, 1 ಗಂಟೆ ಬೇಪಾಯ ಮಾರ್ರೆ. ಓ ಕೋರಿ, ಓ ದತ್ತಂದಿ ನೀರು? ಅವು ಊರ್ದ ಕೋರಿ ಬರ್ಪುಂಡತೆ, ಒಂಜಿ ಗಟ್ಟಿದ. ಸೈತಾರ್ ಇದೆ. ಅವ್ ಬೇಪಿನೇ ಜೀವ, ಏತ್ ಬೇಪದು ಸಾಧಾರಣ. ಬುಕ್ಕ ಸಾಧಾರಣ ಅವು ಐಸಿಡಿ ಇಪ್ಪುಣತ ಐಸಿಡಿ ಇತ್ತು ಅಂಚನೆ ಅಪ್ಪು. ಎಸ್ ಆರ್ ಟೈಲರ್ ಬರ್ತೀರಿ. Hi S R tailor, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಿಂದೆ ಬಂದಿದ್ದೀರಾ ನೀವು? ಸಾತಿಜಿ ಟೈಸನ್ ಟೈಸನ್ ಗುರಿಗೆ. ಟೈಸನ್. ರಕ್ಷಿತರು ರಕ್ಷಿತರು ಬೇಡ. S R tailor first time ಲೈವ್ಗೆ ಬಂದಿದ್ದೀರಾ, thank you. ಹಾಗೆ ಒಂದು ಚಾನಲ್ಗೆ ಸಬ್ ಮಾಡಿ ಸಪೋರ್ಟ್ ಮಾಡಿ ಆಯ್ತಾ. ಪಿನ್ ಐಡಿಗೆ ಸಹ ಕನೆಕ್ಟ್ ಆಗಿ. ಮತ್ತೆ ನಮ್ಮ ಬದಿಯಲ್ಲಿ ತುಶಾಂತ್ ಇದ್ದಾರೆ, ಅವರನ್ನು ಪಿನ್ ಮಾಡ್ಲಿಲ್ಲ ನಾನು, ಸಾರಿ. ಅವ್ರದ್ದು ನಿಮ್ಗೆ ಆಲ್ರೆಡಿ ತೊಂದ್ರೆ ಇಲ್ಲ, ತೊಂದ್ರೆ ಇಲ್ಲ. ಆಯ್ತಾ? ತೊಂದ್ರೆ ಇಲ್ಲ. ಇವರಿಗೆ ಒಂದು 50 ಆಗ್ಬೇಕಂತೆ ಲೈವ್ ಮಾಡ್ಲಿಕ್ಕೆ, ಅದಕ್ಕೋಸ್ಕರ ಅವರನ್ನು ಪಿನ್ ಮಾಡಿದೆ. 50 ಆಗ್ಬೇಕು. ಅದ್ ನೀವು ನಮ್ಮ ಲೈವ್ ಅಲ್ಲಿ ಹೇಳಿ ಮಾರೆ, ಎಲ್ಲರೂ ಬರ್ತಾರೆ, ಸಾಕಾಗಿ ಬರ್ತಾರೆ, ಕನೆಕ್ಟ್ ಆಗ ಎಲ್ಲ ಲೈವ್ ಹೋಗಿ ಅಂತ. ಕುಕ್ಕರ್ ಯೂಸ್ ಬರ್ತಾರೆ. ಅಂದಿ ಎಲ್ಲ ಮಂಡೆ ಇತ್ತೆ ಅಂಚನೆ ನೆಂತೆ ನನ್ನವಲ್ಲ ತಿನ್ನಗೋಲ ಬೇಯ್ದಿಜಿಂದನ ಖಾಲಿ ತುಂಡು ಕುಕ್ಕಾಡಬಾರ್ದು ಬೇಯ್ಪವೆ. ಹಾಯ್ ಅನ್ವಿತ್ ಅಕ್ಕ, welcome to live. Cook, ಹಾ ಸಾರಿ, ಅನ್ವಿತ್ ಅಕ್ಕ ಅತ್ತ ಅನ್ವಿತ್ ಅಂಚನ್, ಅವನು ಅವಳಲ್ಲ. ಕುಕ್ಕಿ ಕುಕ್ಕು ಖಾಲಿ ಆಗಿ, ಆ ಕುಕ್ಕು ಖಾಲಿ ಆತುಂಡಿ. ಎಣ್ಣೆಡ್ ಬೇಯ್ಪಾಯಿನವೇ ಬೇಯಿಜಿಗೆ ಒಗ ಕುಕ್ಕಡ್ ಬೇಯ್ತಡ ಬೇಯುವ. ಕುಕ್ಕಾಡ್ ಬೇಯ್ಪುಡಿ. ಬೇಯ್ಪು ಮಾತ್ರ ಎಡ್ಡೆ ವಿಶಿಲ್ ಬೋಡು ಮಾತ್ರ ಲಾಯ್ಕ್ ವಿಶಿಲ್ ಬೂರೋಡಾಯ್ತು. ಅವು ಊರುದ ಕೋರಿ ಅತ್ತಿ ಟೈಸನ್ 25 ಎಡಿಸನ್ ಆಪುಂಡು ಐಕ್ ಒಣಂದುಲ್ಲೆರ್. ಅವು ಊರುದ ಬಂಡ ಎಂಚಿನ ಗೊತ್ತುಂಡೆ ಟೈ ಮೂಲು ಎಂಕುಲು ಅವನು ಟೈಸನ್ ಬಂಡ ಎಂಚ ಗೊತ್ತುಂಡೆ ಅವು ಮಲ್ಲ ಜೀವ ಬರ್ಪುಂಡು. ಉಂದು ಊರ್ದ ಕೋರಿದಲಕ ಒಂಜಿ ಸಪುರ ಜೀವ. ಸಪುರ ಜೀವ. ಸುಶಾಂತ್ ಲಕ. ಶಿವಕುಮಾರ್ ಬರ್ತೀರಿ. ಹಾಯ್ ಶಿವಕುಮಾರ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ದು? ಯಾವ ಊರು? ಪ್ರೀತಿ ಸಿಸ್ಟರ್ ಬರ್ತೀರಿ. Preethi sister, welcome to live. ಎಂಚ ಉಳ್ಳರು? Thank you so much live ಬರ್ತೀರಿ. ಬಿಜಿ ತಡ್ಡ ಮಹೇಶ್ ಅಣ್ಣ ಲೈವ್ ದೀತೇರಿ, ಮಹೇಶ್ ಅಣ್ಣ ಲೈವ್ ದೀತೇರಿ ತಿರ್ಗೋ ಓದುಡು ನಲ್ಲ ಬರುತ್ತಿದ್ದೆವು. ಅವು ನೆಟ್ವರ್ಕ್ ಇಜ್ಜ ಎಲ್ಲ ಬತ್ತಿತ್ತೆ ಕಡೆ ದಾನಿ ನವೀನ. ಯಾರು ಪಿರವರೆಗೆ ಹೇಳಂದಿಲ್ಲ, ಈ ಜನ ಒಡ್ಡೆ ಪೋಯೆರ್. ಕಾಡ್ದು ಕಾದುದುಂಡೆಗೆ ಏನೊಂದುಲ್ಲೆರ್ ಇಜ್ಜಿ ಅವು ಅಂಗಡಿ ಕಂತೀನಿ ಫೈಟರ್ ಫೈಟರ್ ಕೋರಿ ಅಂದ್ ಫೈಟರ್ ಕೋರಿ ಅವು. ಫೈಟರ್ ಎಸ್. ಅವು ದುಂಬು ಬರಂತುಜಿ ಮಾರ್ಕೆಟ್ ಪೂರ ಇತ್ತೆ ಮಾರ್ಕೆಟ್ ಬರ ಶುರುವಾತನಿ. ಇತ್ತೆ ಬರ ಶುರುವಾತು. ಎಕ್ಕಿಗಿತ್ತತ್ತೆ ಮೂಲು. ಅಜ್ವಾನ್. ವನಿತಕ್ಕ ಬರ್ತೇವೆ. ಹಾಯ್ ವನಿತಕ್ಕ, welcome to live. ಎಂಚ ಉಳ್ಳರು? ದಾನೆ ಬೇಗನ ಏನೊಂದುಲ್ಲೆರ್ ಇಜ್ಜಿ. ಇನಿ ಸಂಡೆ ಅತ್ತ ಒಂಚೂರು ಸ್ಪೆಷಲ್ ಮನ್ಪುಗ. ಏರ್ಲ ಲೈವ್ ಬರ್ಪೇಡ ಪಾತೆರ್ರೆ ಲಿಂಕ್ ಪಾಡ್ದೆ ಅಂದೇಟು ಪೋಸ್ಟ್ ಅಂಚ ಅಕ್ಲೆ ಲೆತ್ತೊನ್ಗ ಅಂದ್. ಇತ್ತೆ ಮೇರ್ ಬೈದಿರು ಎರೆಗಳ ಬರ್ರೆತ್ತನ ಪಲ್ಲೆ ಅವೇ. ಯಾನ್ ಸಿರಾವಳಿ ಬೋಡಂಡ. ಬರ್ಪೆಡ್ಡ ಮಾತ್ರೆ. ನಿಂಗಿದು ಬಕ್ಕಿತ್ತ ದುಶಾಂತ್ ಬ್ರೋ ಒಡದಲ್ಲಿರು, ನಿಂಗಿದು ಬೇಕಿತ್ತ ದುಶಾಂತ್ ಬ್ರೋ ಅಂತಿದ್ದಾರೆ. ಪ್ರೀತಿ ನಿನಗಿದ್ದು ಬೇಕಿತ್ತ ಮಗನೇ, ಚೆನ್ನಾಗಿದ್ದೀನಿ ಬ್ರೋ ವಾಪಸ್ಸು ಅಂತಿದ್ದಾರೆ. ಹೌದಾ? ಹೊಂಟೋಗು ಶಿವನೇ. ಪ್ರೀತಿ ಸಿಸ್ ವನಸಾಂಡೆ ರಕ್ಷಾ ಅವೇನು ರಕ್ಷಿತ್ ಎನ್ನಿದ್ದೀರಿ ಮೋಕುಲು ಒಣದಲ್ಲಿರು ಇಜ್ಜಿ ಅವು ರಕ್ಷಿತ್ ಅತ್ ರಕ್ಷಾ ರಕ್ಷಾ. ರಕ್ಷಾ ಶಿವಕುಮಾರ್ ನೀವ್ ಸಿಸ್ಟರ್. ಹೇಗಿದ್ದೀರಾ? ನಾನು ಸೌಖ್ಯ ಬ್ರೋ. ಗಿಲಿರಾಜ ಕೋರಿ ಎಲ್ ಇಲ್ಲಡ್ ಸಾಕ್ಲೆ ಒಣದಲ್ಲಿರು ಅಂದೆ ಗಿಲಿರಾಜ ಸಾಂಕೊಡಿ. ಜಿ ಕೆ ಫ್ಯಾಮಿಲಿ ಅವರು ಬರ್ತೀರಿ. Hi G K family, welcome to love. ಅತ್ತೆ ಎಂಚ ಉಳ್ಳರು? ಅತ್ತೆ thank you ನವೀನರೇ ಸೋ ಮಚ್ ಲೈವ್ ನವೀನರೇ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಲ್ಪುಲೆ. ನವೀನರೇ ಗಿರಿರಾಜ ಕೋರಿ ಸಾಂಕೊಡಂಡ ಐಕ್ ಆತೆ ಲೈಸೆನ್ಸ್ ಬೋಡು ಮೂಲು. ಅಂದಾತೆ. ಅಕ್ಳಿಗೆ ದಾಲೆ ಗೊತ್ತು ಅತ್ತ ಆರು ಲೈಸೆನ್ಸ್ ಊರುಡು ಪೈಸೆ ನೆಂತೆರ್ ಮೂಲು. ಊರುಡು. ಹಾಯ್ ವನಿತಾ ಸಿಸ್ ಆತಿಜಿ ಇರ್ನಾಂಡೆ ಪ್ರೀಸಿಸ್ ಕೋಡೆ ಒಂಜಿ ಲೈವ್ ಎಂಕ ಅಭಿ ಅವಮಾನ ಮಲ್ತೆರಿ ಪನೊಂದುಲ್ಲೆರ್ ಅಂದೆ. ಏರು ರಕ್ಷಾ ಯೂಟ್ಯೂಬ್ ಸಿಸ್ಟರ್ ಟಿಪ್ಸ್ ಕನ್ನಡ ಪನ್ಲೆ ನಾನು ತುಗ. ಕಳ್ಳ ತಿಂದು ಬಂದೆ ಕಕ್ಕ ತಿಂದು ಬಂದೆ ಅಂತಿದ್ದಾರೆ. ಜಿ ಕೆ ಫ್ಯಾಮಿಲಿ ಯಾರು ಲೈಕ್ ಮಾರ್ರೆ? ಡನ್ ಅಂತಿದ್ದಾರೆ. Thank you sir, thank you. Hi sir Raksha ಅಣ್ಣ ಎಂಚ ಸಿಸ್ಟರ್ ಯಾರು? ಉಳ್ಳರು? ಬಾರಿ ಅಪರೂಪ ಯಾರು? ಪನೊಂದುಲ್ಲೆರ್. ಯಾರು ಸುಮಕ್ಕ ಯಾರು ಲೈಕ್ ಮಾತ್ರ ಬೈದಿರೋದು ನೋಡ ಖಾಲಿ ಆಂಡ್ ಅವೇ ಬರ್ಲಿ. ಪನೊಂದುಲ್ಲೆರ್. ಓಕೆ ಸುಮಕ್ಕ, thank you. ಸುಮಕ್ಕ ಈ ರೇಂಜಿನ ಟಿವಿಗೆ ಪೋವೊಂದುಲ್ಲಾರ್ ಅಂದ್ ಪಂಡೆರ್ ದಾದ ಸತ್ಯ ನಾವು ಮೇರ್? ರಕ್ಷಿತ್ ತುಶಾಂತ್ ನೆನ್ನೆ ಒಂದು ಲೈವ್ ನನಗೆ ಬಂದ್ರು ಗೊತ್ತಾ, ಬೈದ್ರು ಗೊತ್ತಾ? ಅದು ಯಾರು ಒಬ್ಬೊಬ್ರು ಯಾರು ಬರ್ತಾರೆ ಮಾರ್ರೆ, ಬೈದಿದ್ಯಾರು? ಅವರನ್ನೆಲ್ಲ ಕೇರ್ ಮಾಡಬಾರ್ದು. ಬೈದವ್ರು ಯಾರು ಅಂತ ನೋಡು, ಐಡಿ ಓಪನ್ ಮಾಡು ಈಗಲೇ, ಯಾರಂತ ಹೇಳಿ ನೋಡು. ಹೆಸರು ಹೇಳಿ ಅವ್ರದ್ದು. ಹೌದು, ಅವಳು ಬ್ಲಾಕ್ ಐಡಿ ಮಾಡಿರ್ತಾಳೆ. ನೋಡು. ಸುಮಾ ಸಿಸ್ ಕೋಡೆ ರಿಪೋರ್ಟ್ ಮಾಡ್ಬೋದಲ್ಲ. ಓ ಸುಮಾ ಸಿಸ್ಟರ್ ಏನು ರಕ್ಷಾ ಸುಮಾ ಅವರಿಗೆ ಸಿಸ್ಟರ್ ಮಂಡೆಗೆ ಕಲ್ಲು ದಕ್ಕ ಗವನದಲ್ಲಿ. ಸುಮಕ್ಕ ಅಂದೆ ಬೈಯಾಗ ಒಂಜಿ ವಿಡಿಯೋ ಪಾಡ್ವೆ ವೈಫೈ ಬೇತೆ ಇಲ್ಲಾಗ ಪೋದು ಅಂದೆ. ಓಕೆ ಓಕೆ, ಒಂಜಿ ಲೈವ್ ದಕ್ಕುಲಿ ಪನೊಂದುಲ್ಲೆರ್. ಹಾ ಓಕೆ ಓಕೆ. ವನಿತಕ್ಕ ಪ್ರೀತಿ ಸಿಸ್ ಯಾರು ರಕ್ಷಾ ಬೈದಿದ್ದು? ಪ್ರೀತಿ ಅಕ್ಕ ನವೀನ್ ಬ್ರೋ ಕೋರಿ ಬೇಯ್ತುಂಡ ಇಂಚಿನೆ ಬಾರಿ ಗಟ್ಟಿದ ಕೋರಿಯೇ. ಬಂದ್ ಮಂತೆ ನಾನು ಒಪ್ಪಡ್ ಬೇತಿ ಜಿನ ಬೊಕ್ಕ ಅಗ್ಗಿನು ಅಂತ ಕುಲ್ಲೊಂದು. ರಕ್ಷೆ ಯಾರು ಬೈದದ್ದು ಬರೊಂದುಲ್ಲೆರ್. ರಕ್ಷಿತ್ ಸುಮಾ ಅಲ್ಲ ಬರೊಂದುಲ್ಲೆರ್. ಸುಮಾ ಸಿಸ್ ಪಾಪ ಬರೊಂದುಲ್ಲೆರ್ ಅಂದಂದ್. ಕಜ್ಜೆವು ಟೊಮೆಟೊ ಸಾರು ವನಿತಾ ಸಿಸ್, ಕಜಿಪು ಟೊಮೆಟೊ ಸಾರು ಬರೊಂದುಲ್ಲೆರ್. ಯಾರೆಲ್ಲ ಲೈಕ್ ಕಜಿ ಕೊರ್ತಿರ ಪ್ಲೀಸ್ ಲೈಕ್ ಕಜವು ಕೊಡಿ ಆಯ್ತಾ. ನಾನು ಈರ್ ಪಾತೆರ್ಲೆ ಒಂತೆ. ಅತ್ತು ಏರ್ ಮೆಸೇಜ್ ಕಜವು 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 ಟೊಮೆಟೊ ಸಾರು. ಅಂದ ಅಂಚ ಬರೀತೀರ ಪಿ ಫೋರ್ತ್ ನೈಟ್. ಅಲ್ಲ, ಕಜಿಪು ಟೊಮೆಟೊ ಸಾರು ಮನಸ್ಸು ವನಿತಾ ಸಿಸ್ ಪನೊಂದುಲ್ಲೆರ್. ಎಂಕ್ ಬಿರಿಯಾನಿ ಇನಿ ಪನೊಂದುಲ್ಲೆರ್. ಏರವು ಎಂಕ್ ಆ ಪುದರೇ ತೋಜುಂಡು ನೀಲಿಟ್ ವನಿತಕ್ಕ ಇಪ್ಪುನ. ವನಿತಕ್ಕ, ಓಕೆ, ಯಾನೆ ಓದುವ ಪಂಡ. ವನಿತಾ ಶ್ರದ್ಧಕ್ಕ ಬತ್ತೀರ್. ವನಿತಕ್ಕ ಹಾಯ್ ಅದ. ಶ್ರದ್ಧಕ್ಕ, welcome to live. ಎಂಚ ಉಳ್ಳರ್? Thank you so much live ಬತ್ತಿನ. ಕೊಂಚ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅನ್ವಿತ್ ಅಂಚನ್. ನಾನು ಲೈವ್ ಕಾಲೇಜ್ ಬಂದಾಗ ಗೊತ್ತುದು ಹೇಳ್ತೀನಿ ತಿಂತಿ ರಕ್ಷಿತಾ. ಬೈತಿಜಿನ ಓಕೆ ಓಕೆ. ಪನೊಂದುಲ್ಲೆರ್. ಓಕೆ. ಕಾಡ್ ರಕ್ಷಾ ಸಿಸ್ಟರ್ ಅವ್ರು ಹೇಳಿ ಆಯ್ತಾ? ನಾನು ಲೈವ್ ಬಂದು ಆದಷ್ಟು ಹೇಳ್ತೀನಿ ಹೇಳಿ. ನೆಕ್ಸ್ಟ್. ಓಕೆ, ಒಂತೆ ತುಷಾಂತ್ ಬ್ರೋಗು ಕೊರ್ಲೆ ಕಜಿಪು ಪನೊಂದುಲ್ಲೆರ್. ಇಜ್ಜಿ ಯಾರು ಬಾರಿ ದೂರ ಉಳ್ಳೇರಿ. ಅಡೆ ಕಜಿಪು ಕೊನನಗ ಒಲ್ಪ ಪರಂಗು ಕಜಿಪು. ಅಕ್ಲೆಗ್ ಓಡಿ ದೊಂಕೋಡು ಪಲ್ಲೆ ರಕ್ಷೆ ಇತ್ತೇನೆ ದೊಂಕು ಏನೊಂದುಲ್ಲೆರ್. ಸುದೀಪ್ ಅಣ್ಣೆ ಬತ್ತೀರ್. ಹಾಯ್ ಸುದೀಪ್ ಅಣ್ಣ, welcome to live. ಎಂಚ ಉಳ್ಳರ್? Thank you so much ಬತ್ತಿನ. ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಒಣಸಾಂಡೆ ದಾದೆ ಸ್ಪೆಷಲ್? ಒಂಜೆಂಟೆ ಸುಮಕ್ಕ, ಒಂಜೆಂಟೆ ಸುಮಕ್ಕ. ಓಕೆ. ಇರ್ ಎಂಚ ದೊಂಕುವರಿ? ಬೊಕ್ಕೊಂಜಿ ಫೋನ್ ಐಡಿ ನಾಡಲ್ಲಿ ಇರೆಗ್. ಐಡಿ ಪಂಡ ಎಂಚ ದೊಂಕುವರ್ ತೂವಡೆಕ್. ಪಲ್ಲೆ ಪಲ್ಲೆ ಅತ್ತಲ್ಲೆ. ಅಂದ ಅವೇನ್ ಅಡ್ಜಸ್ಟ್ ಮಲ್ತದು ಓದುಲೆ ಬ್ರೋ. ಕಜವುಡು ಕಡೆ ಮಾತ್ರ ಎನ್ನ ಸಾರು ಪನೊಂದುಲ್ಲೆರ್. ಶ್ರದ್ಧಕ್ಕ ಲೈಕ್ ಡನ್ ಪನೊಂದುಲ್ಲೆರ್. ಪ್ರೀತಿ ಹಾಯ್ ಸುದೀಪ್ ಬ್ರೋ, ಒಣಸಾಂಡೆಗೆ ಪನೊಂದುಲ್ಲೆರ್. ಸುದೀಪ್ ಅಣ್ಣೆ ರಡ್ಡ್ ಬ್ರದರ್ ನಕಲು ನನ್ನ ನಮಸ್ತೆ ಪನೊಂದುಲ್ಲೆರ್. ಹಾ, thank you, thank you. ನಮಸ್ತೆ ಅಣ್ಣ. ನಮಸ್ತೆ. ಹಾಯ್. ನಮಸ್ತೆ. ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಕಂಟೆಂಟ್ ಗೋಸ್ಕರ ಎನ್ನ ಪುದರ್ ಯೂಸ್ ಮಲ್ಪುವೆರ್ ಅಂದೆ. ಓಕೆ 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 ಓಕೆ. ಏರು ಸುದೀಪ್ ಜನ ಏರು? ಜನ ಏರಿಂದ ಪಲ್ನೆ ತುಶಾಂತ್ಗ್ ಮೆಸೇಜ್ ಪಾಡ್ಲೆ. ಯಾರು ಬ್ಲಾಕ್ ಮನ್ಪುವೆರ್ ಅವೆ ಮನಸ್ಸು ನನ್ನ. ಬ್ಲಾಕ್ ಕೊರ್ತಿ ಡೈರೆಕ್ಟ್ ಡೈರೆಕ್ಟ್ ಎತ್ತಂಗಡಿ ಅತ್ತೆ. ಬಿರ್ವಾಸ್ ಬತ್ತೀರ್. Hi Birwas, welcome to live. Janaki ಅಮ್ಮನ ಅವರ ಸ್ವರ ಫೀಲಿಂಗ್ಸ್ ಅಜರಾಮರ. ಹೌದೌದು. ಹೌದೌದೌದೌದು. ಫೇಮಸ್ ಆಯರ ಬಲ್ಲಿ ಪನೊಂದುಲ್ಲೆರ್. ನವೀನ್ ಅಣ್ಣ, ಸುಶಾಂತ್ ಬ್ರೋ ನಮಸ್ತೆ ಪನೊಂದುಲ್ಲೆರ್. ಸುದೀಪ್ ನಮಸ್ತೆ ಬ್ರೋ. ನಮಸ್ತೆ. ನಮಸ್ತೆ. ನಮಸ್ತೆ ನಮಸ್ತೆ. ಒಂಜೆಕ್ ರಡ್ಡ್ ಸುದೀಪ್. ಪ್ರೀತಿ ಅಕ್ಕ ಊಟ ಪನೊಂದುಲ್ಲೆರ್. ಊಟ ನಾನು ಆವಡಿ ಮೂರು ಪತ್ತೊಂಜೆ ಮುಕ್ಕಾಲು ಗಾರೆಡು. ಎನ್ನ ಇಡ್ಲಿ. ಪತ್ತೊಂಜಿ ಬೇಯೊಂದುಂಡು. 51 55 ಮೂಳು 11:55 ತೂಲೈ ಗಂಟೆ ತೂಲೈ. ಲೈಕ್ ಡನ್, ಲೈಕ್ ಡನ್. ಪ್ರೀತಿ ಅಕ್ಕ, ರಕ್ಷಾ ಎನ್ನ ವೈಫೈ ಸರಿ ಇಲ್ವಾ? ಕೋಡೆರ್ದು ಬೊಕ್ಕ ನನಲಾ ಸರಿ ಮಲ್ತಿಜೇರಿ. ಇತ್ತೆ ಹಸ್ಬೆಂಡ್ ಹಾಟ್ಸ್ಪಾಟ್ ತೂಪಿನಿ. ಓ ಅಂದೆ, ಓಕೆ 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 ಅಂದೆ. ತುಶಾಂತ್ ಬ್ರೋ. ಏರ್ ಅಂದಾಗೇಂದಿನಿ? ಅವು ಸುಮಕ್ಕ. ಸುಮಕ್ಕ. ತೂಕ ತೂಕ. ಸುದೀಪ್ ಅಣ್ಣೆ, ಸುದೀಪ್ ಅತ್ತು ಅಣ್ಣೆ. ಸುದೀಪ್ ಅಣ್ಣನಾ? ಸೊ ರಕ್ಷಾ ಸಿಸ್ಟರ್ ಇರ್ ಬೇಜಾರ್ ಪಡ್ಚ. ಏರ್ ಪುದರ್ ದತ್ತಂದರ್ ತೂಕ ಅವೇನ ಐಡಿನ ತೂಕ ರೆಡಿ ಅಂಪುಕ ಮಂಡ್ಯ ಚಾಂಪೊಡ್ಚಿ ಉಲ್ಲ. ಸುಶಾಂತ್ ಬ್ರೋ ದುಬೈ ಆ ಅಂದೆ, ಶಾರ್ಜಾ ಶಾರ್ಜಾ. ಸಾರ್ಜಾ. ಆತಿಜಿ ಸುದೀಪ್ ಬ್ರೋ ಮಾತೆಲ್ಲ ಬೇಗ ಜೆತ್ತೇರು ನನ್ನ ಉನೋಡು ಪನೊಂದುಲ್ಲೆರ್. ಬೇಗ ಜೆತ್ತೀರ ಇತ್ತೇನೆ ಒಣಸಾದ್ ಒಂಜಿ ಗಂಟೆಗೆ. ಸುಮಕ್ಕ ಹಾಯ್ ಪನೊಂದುಲ್ಲೆರ್. ಸುಮಕ್ಕ ಪೋಪೆ ತಿರುಗುತ್ತೆ. ಓಕೆ ಓಕೆ, ಬಾಯ್ ಸುಮಕ್ಕ, thank you. Recharge ಮಲ್ಪುಲೆ ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್. ಬಿರ್ವಾಸ್ ಬ್ರೋ ಹಾಯ್ ಉಂಡರ? ಏರೆಗ್? ರವೀಂದ್ರಣ್ಣೆ ಬತ್ತೀರ. ಹಾಯ್. ನಂಬರ್ ರವೀಂದ್ರಣ್ಣ ಪನೊಂದುಲ್ಲೆರ್. ಹಾಯ್ ರವೀಂದ್ರಣ್ಣ. ರವಿಯಣ್ಣ ನಮಸ್ತೆ. ರವೀಂದ್ರಣ್ಣ ಈರ್ ಲೈವ್ ಗ್ ಬರ್ಪೆ ಪನೊಂತಿನತೆ. ದಾಯೆ ಬತ್ತಿಜಾರ್? ಕೋಡೆಲ ಬತ್ತಿಜಾರ್ ಬೊಕ್ಕ ಇನಿಲ ಪಿನ್ ಅಂದು ಪಾಡ್ದೆ. ಕೋಡೆ ಕೋಡೆದ ಯಾನ್ ಪಲ್ಲೆ ಅವೇ ಬರ್ಪಂಡ ಪಲ್ಲೆ. ಎನ್ನಟಲ ಪಂದೇರು ಬರ್ಪೆಂದು ಸುದ್ದಿ ಇಜ್ಜಿ. ನಾನು ಅರ್ಧ ಹಾಯ್ ಉಡ್ಡೆ ಸುದೀಪ್ ಆತೆ ರವಿ ಬೊಕ್ಕ ಬ್ರೋ ಹಾಯ್. ಸೊ ಪ್ರೀತಿ ಇಂಬೇರು ಸಿಸ್ ಬತ್ತೀರು ಹಾಯ್. ಸೌಮ್ಯ ಸಿಸ್ಟರ್ ಬತ್ತೀರು. ರವೀಂದ್ರಣ್ಣ ಕೋಡೆ. ಹಾಯ್ ಹಾಯ್ ರವೀಂದ್ರ ಬ್ರದರ್. ಜಾನಕಿ ಒಂಜಿ ಸಾಂಗ್. ಜಾನಕಿ ಸಾಂಗ್ ಜಾನಕಿ ಒಂಜಿ ಗೊತ್ತುಜ್ಜಿ. ಇರೆ ಗೊತ್ತುಂಡೆ ಜಾನಕಿ ಸಾಂಗ್? ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ, ಅವು ಜಾನಕಿ ಮೇಡಮ್ ಸಾಂಗ್ ಅವು. ಎಂಕ್ ಗೊತ್ತಿಜವು. ಅವ್ ನಿಕ್ಲು ಗೊತ್ತಿತ್ತಿನ ಪಲ್ಲೆ. ಎಂಕ್ಲೆ ಗೊತ್ತಿತ್ತಿನ ಎಂಕ್ಲು ಪನ್ಪ. ಅವ್ ನಾಡ್ರೆ ಬಂಗ ಮೋಹಿನಿಯ ನಿನ್ನನ್ನು ಸೇರಲು ಬಾವ ಅಂಚ ಬರ್ಪುಂಡು ಸಾಂಗ್ ರಾಗಲ. ಪ್ರೀತಿಸಿ ಸಾಯಿಂದ ಬಿರ್ವಾಸರು ಪಣಂತುಲ್ಲರು. ಸುದೀಪ್ ಬ್ರೋ ಹಾಯಿಂದ ರವಿ ಅಣ್ಣ ಪಣಂತುಲ್ಲರು. ಬಿರ್ವಾಸ್ ಬ್ರೋ ಹಾಯಿನ್ ಪಣಂತುಲ್ಲರು. ಮೋಹಿನಿ ಪಣಂತುಲ್ಲರು ರಕ್ಷಿತಾ ಸಿಸ್ಟರ್. ಮಹೇಶ್ ಅಣ್ಣನ ಮಹೇಶ್ ಅಣ್ಣಗೆ ಯಾನು ಲೈವ್ ಪೋದು ಬಡಿಗೆ ಆಂಡ್ ತೂಕಿದಾರೆ ತಿರುಗೋದು. Okay bye. ಯಾ ಕುಜಾಲ್ ಬರ ಬಿರ್ಕಟ್ಲೆಗ್ ಆತುಂಡು ಮಾರ್ರೆ. ಓದ್ಲೆ ಓದ್ಲೆ, ಮೆಸೇಜ್ ಓದ್ಲೆ. ಇತ್ತೆ ಲೆಕ್ಕೊಡ್ದು ಐಕ್ ಇತ್ತಿನ ಮಾರ ಎಂಕ್ ಯಾನ್ ಮೂಲ ಓದು ನಡ್ಡೆ ಮಾರೆ ಕವಲು ಸರಿ ಕ್ಲಿಯರ್ ತೋಜುನೆ ಅಪ್ಪನ ಏ ಅವೇನು ಓದಿಲ್ಲ ಎಂಬೇರ್ನ ಓಯ್ನಿ. ಪ್ರೀತಿ ಸಿಸ್ನ ನೆಕ್ಸ್ಟ್ ಪ್ರೀತಿ ಸಿಸ್ಟರ್ನ. ಪ್ರೀತಿ ಅಕ್ಕ ಇರ್ನ ಮನಸ್ಸು ಪ್ರೀತಿ ಸಿಸ್ನ ಇತ್ತೆ ಲಕ್ಕ ಒಡು ಐಕ್ ರಪ್ಪ ನಿಗಲೆಡ ಪಾತೆರ್ದು ಬತ್ತೀನಿ ಎನ್ನ ನೆಟ್ ತಿರ್ಗುಂಡು. ಓಕೆ ಓಕೆ, ಬಾಯ್ ಪ್ರೀತಿ ಸಿಸ್ಟರ್, thank you ಅವೇ. ಲಕ್ಕಾಲೆ ಹಾಯ್. ಲಕ್ಕಾಲೆ. ರವೀಂದ್ರ ಬ್ರೋ ಪಣೊಂದುಲ್ಲೆರ್. ಪ್ರೀತಿ ಅಕ್ಕ ಇರ್ನ ಅದು ಮನಸ್ಸು ರವೀಂದ್ರ ಲೇಟ್ ಬೋತು. ಉಂಡೆ ಮನಸಾಂಡ್ ರವೀಂದ್ರ ಇರ್ನ ಬೋತು ಆಂಡ ರವೀಂದ್ರ ಬೋತದು. ನೆಟ್ ಕಟ್ಟಾಂಡಿ ಸೀದ ಪೋಪಿನೆ ಮಾತೆರೆಗ್ಲ ಇತ್ತಿನೆಟ್ಟ ಬಾಯ್ ಪನ್ಪೆ ರವೀಂದ್ರ. ಏ, ಪ್ರೀತಿ ಅಕ್ಕ, ಇರ್ನ ನಂಬರ್ ಒಲ್ಲೆ. ಸ್ಪೆಷಲ್ ಇನಿ ಸುದೀಪ್ ಬ್ರೋ. ಪ್ರೀತಿ ಅಕ್ಕ, ಇರ್ನ ನಂಬರ್ ಒಲ್ಲೆ, ರೀಚಾರ್ಜ್ ಮಲ್ಪೆ ಬೋಡಂದ. ರವಿ ಅನ್ನ ಇತ್ತೆ ಮಲ್ಪುವೆ ಸುದೀಪ್ ಬ್ರೋ, ಜೆತ್ತಿನಕ್ಲೆನ್ ಲಕ್ಕಾದ್ ಪನೊಂದುಲ್ಲೆರ್. ಜೆತ್ತಿನಕ್ಲೆ ಲಕ್ಕಾದ ಏರ್ ಮಾರ ಜೆತ್ತಿನ. ರವಿ ಅಣ್ಣ ಮಂತುಲ್ಲೆರ್ ಸುಮಕ್ಕ ಇತ್ತೆ ಮುಲ್ಪು ಇಪ್ಪ ಮಲ್ಪೆ ಸುದೀಪ್ ಬ್ರೋ. ಜೆತ್ತಿನಕ್ಲೆ ಲಕ್ಕಾವರ ಸುಶಾಂತ್ ಈರ್ ಶೆಡ್ ಶೆಡ್ಡಾ ಇಂದು ಶೆಡ್ ಅತ್ತಿ, ಇಂದು ಶೆಡ್ ಅತ್ತು ಮೂಲು, ಇಂದು bed tower. Bed bed shed ಅತ್ ಬೆಡ್. ಶೆಡ್ ಅಂತ ಉಡಿಯರು ವಾ ಶೆಡ್ಡಿಯೇ ಶೆಡ್ ಅತ್ತ ರೂಮ್ ಇಪ್ಪುಣ ವಿರವ್ ಕಿಚ್ಚಾಣ ಇಪ್ಪುಣ ಮೂಲು ವಿರವ್ ತೋಚಿದೆ ಪಂಡವ್. ಕೇಶವನ್ನೇ ಬರ್ತೀರಿ. ಹಾಯ್ ಕೇಶವಣ್ಣ, welcome to live. ಕೇಶವಣ್ಣ, ನಮಸ್ತೆ. ತೂಲೆ ವಿರವ್ ಕಿಚ್ಚಾಣ ರಡ್ಡ್ ಬಾಲಾಳುಗಳುಲ್ಲ. ಶಿವಕುಮಾರ್ ಅವರು ಊಟ ಆಗಿಲ್ಲ ಬ್ರೋ ಇವತ್ತು. ಈಗ 11 12 ಗಂಟೆ ಆದದಷ್ಟೇ, ನಾವು 2 ಗಂಟೆಗೆ ಊಟ ಮಾಡುದು ಇವತ್ತು ಅಂದೆ. ಸೂಪರ್ ವನಸ್ ರವೀಂದ್ರಣ್ಣ, ಮೀನ್ ಸಾರು ಬೊಕ್ಕ ಬೀನ್ ಸಾರು ಮಾಡೋದಿಲ್ಲ. ಆಶು ನಮಸ್ತೆ. ಬರ್ಪನಕುಲು ಬಾಲೆ ಯಾವ ಅನಸುಗು. ವೈಫೈ ಸರಿ ಮಲ್ತಿಜೇರ್ ಅಣ್ಣ, ಕೇಬಲ್ ದಯನು ಬೊಲ್ಲುಡು ಬೋರ್ಡ್ಗೆ ಬುಡ್ಪೆ ಅವನೊಂದು. ಕೇಶವಣ್ಣ ಹಾಯ್. ಬಿಡ್ಲೆ, ಬಿಡ್ಲೆ. ಸುದೀಪ್ ಅಣ್ಣೆ ಓ ಅಂದ ಪ್ರೀತಿ ಸಿಸ್. ಕೇಶವಣ್ಣ ಹಾಯ್. ರಕ್ಷಿತ್ ಕೋಡೆ ಕೋಡೆಂಚಿ ನೆಟ್ ಇಜ್ಜಿ ಇತ್ತೆ ಕೇನೊಂದು ನೆಟ್ ಹಸ್ಬೆಂಡ್ ಏರಂಡಲ ಲೈವ್ ಜಾಯಿನ್ ಆಪಿನ ಇತ್ತಡ್ಡ ಪೋಸ್ಟ್ ಲಿಂಕ್ ಉಂಡು ಅವೇ. ಬನಲೇಡ್ ಬರ್ಪನಕುಲು ಪನ್ಲೆ ಸಜ್ಜಿಗೆ ಉಂಡು. ಬೋಡ ಎಕ್ಸಿಟ್ ಆವಲಿ. ಬನಲೇಡ್ ಏರಡ ಸಜ್ಜಿಗೆ ಉಂಡು. ಬರ್ಪನಕುಲು ಇತ್ತನ ಪನ್ಲೆ, ಎಕ್ಸಿಟ್ ಆವಲಿ ಏನು. ಸಂಪದಣ್ಣಿ ಬರ್ತೀರಿ. ಸಂಪತ್ ಅಣ್ಣ ಯಾಲ ಲಕ್ಕುವೆರ. ಮೆಲ್ಲ ಮೆಲ್ಲ, ಮಂಡೆ ಮಂಡೆ. ಮಂಡಿಗೆ ದಾಲ ಒಂದು. ಪ್ರೀತಿ ಅಕ್ಕ ಹಾಯ್ ಪನೊಂದುಲ್ಲೆರ್. ಕೇಶವಣ್ಣ ಹಾಯ್ ಪನೊಂದುಲ್ಲೆರ್. ಬೊಕ್ಕ ಬರ್ಪೇರು ಬೋಡಲ್ಲ. ಅದೇ ಜಿ ಪಿ ಬತ್ತೇರಿ ಎಂತ ಮಾರ್ಯಾರಿ, ಈಗ ಒಂದೂವರೆ ಆಂಡತ್ತ ಅದಕ್ಕೇನಂತುಲ್ಲೆರಿ. ರವಿ ಅಣ್ಣ ಹಾಯ್, ರವಿ ಅಣ್ಣ ಅಂತ ಪನೊಂದುಲ್ಲೆರ್. ಕೇಶವಣ್ಣ ಅತ್ತು ಅವು ಬೊಕ್ಕ ಏರಿ G P sir, G P sir ಏರ್ ಜಿ ಪಿನೇ ಪನ್ಪೆ ಪುದರ್ ತೊಂದರೆ ಇಜ್ಜದ. G K Bhat, sorry G K Bhat ನಮಸ್ತೆ. ಜಿ ಕೆ ಬ್ರದರ್ ಹಾಯ್ ಪನೊಂದುಲ್ಲೆರ್ ಸುದೀಪ್ ಅಣ್ಣ. ಹಾ ಜಿ ಕೆ ಭಟ್ರೆ, ಗೋಪಾಲ್ ಭಟ್ರೆ ಹಾಯ್. ಜಿ ಕೆ ಭಟ್ರೆ, welcome to live. ಇರ್ನ ನೀಲಿ ಹೊಡೆ ಪೋತುಂಡಿ. ಆರೆಗೊಂಜಿ ಆರೆಗೊಂಜಿ ಬ್ಲೂ ಕೊರ್ಲೆ ಬಾರೆ ಈರತ್ತ ಬೊರಾಡ್ ಫುಲ್ ದೆತ್ತಿನೆ. ಕೊರಿಯ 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 ಕೊರಿಯ, ಸಾರಿ ಅವೆ ಮುರಳಿ. ರವಿ ಅಣ್ಣ ಹಾಯ್ ಕ್ಲೀನಿಂಗ್ ಮಂತ ಪನೊಂದುಲ್ಲೆರ್. ದೀಪಾವಳಿಗೆ ಅಂಚ. ರವಿ ಅಣ್ಣ ಶಾರದಾ ಹಾಯ್. ಪೂಜಾರಿ ಸುಶಾಂತ್ ಬ್ರದರ್ ಹಾಯ್. ವನಸಾಂಡ್ ಶಾರದಕ್ಕ ಇರ್ನಾಂಡೆ ವನಸು ದಾದೆ ಸ್ಪೆಷಲ್? ಕೇಶವಣ್ಣ ಹಾಯ್. ಯಾನ್ ಬರೋಡೆ ಅಣ್ಣ ಈ ಬರ್ಪಾರ ಎಕ್ಸಿಟ್ ಅವಳಿ ಬೇಡಣ್ಣ. ಏರ್ ಬಂಡ್ರೆ? ಕೇಶವಣ್ಣ ಕೇಶವಣ್ಣ ಹಾಯ್ ಬರ್ಪಾರ? ಪನೊಂದುಲ್ಲೆರ್. ಕೇಶವಣ್ಣ ಅತ್ತೆ ಸಂಪತ್ ಅಣ್ಣ ಬರ್ಪಾರ ಹಂಗೇನಂತಲ್ಲ, ಬರೋಡ ಅಣ್ಣ ಅಂತ ಕೇಳಂತಲ್ಲ. ತೂಲೆ ಬರ್ಪಾರ ಬರ್ಪಾರ ನಾನು ಪನ್ಲೆ. ಎಕ್ಸಿಟ್ ಅವಳಿ ಬೇಡಣ್ಣ. ಜಿ ಕೆ ಭಟ್ ಹಾಯ್. ಎಂಚವರ್ ಅಣ್ಣ ಒಣಸಾಂಡ ಅಂತ ಕೇಳಂತುಲ್ಲೆರ್. ಪ್ರೀತಿ ಅಕ್ಕ ಹಾಯ್, ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಕುಕ್ಕರ್ಡ್ ಉಂಡಾರ ಅಂತ ಶಿವಕುಮಾರ್ ಕೇಳಂತುಲ್ಲೆರ್ ದುಬೈಯಲ್ಲಿ ಪ್ರೀತಿ ಅಕ್ಕ. ಸಿಚುವೇಶನ್ ಹೇಗಿದೆ ಬ್ರದರ್? ಕತಾರ್ ಅಲ್ಲಿ ಇವತ್ತು ಮಾರ್ನಿಂಗ್ ಮಿಸೈಲ್ ಬಂದಿದೆ ಹೌದಾ? ನಾವು ನ್ಯೂಸ್ ಅಲ್ಲಿ ನೋಡಿದೆ, ದುಬೈಗೆ ಸಹ ಸಲ ಕೆಲವು ಬಂದಿದೆ ಅಂತೆ, ಹೊಡೆದಿದ್ದಾರೆ. ಬಂದಿದೆ ಬಂದಿದೆ ಬಂದಿದೆ. ಹೌದು. ಹೌದು. ನೀ ಮೀಟಿದ ನೆನಪೆಲ್ಲವು ಅದು ಅತ್ತಿ. ಜಾನಕ್ಯ ಓಕೆ. ಇಂದು ಇರೆಗ್ ದಾದ ಗೊತ್ತುಂಡು? ಎಂಕ್ಲ ಮುರಿ ಇರಾನ್ ಗಿಟ್ಟದೆ ಸೊಯ್ಯ ಪೋಪುಡು ಸೌಂಡ್ ಓಡೆ ಕೇಳೋತಲ್ಲ ಪೋಣ. ಅಂದ. ಒಕ್ಕ ಮಿಸೈಲ್ ವಾಳ ಸೌಂಡ್ ಹೆಚ್ಚೆ ಪೋಪುನು ರಾಬೋ ಗಿಟ್ಟತೆ ಇರಾನ್. ನೀವು ಎಲ್ಲಿದ್ದೀರಿ ಬ್ರೋ ಶಿವಕುಮಾರ್? ಸಾಧನೆ. ನೀವು ಕತಾರಲ್ಲಿ ಇದ್ದೀರಾ? ಪ್ರೀತಿ ಅಕ್ಕ ಅವು ಸಮೋಸ ಆತಂಡು ಪಂದ್ ಪುದರ್ ಲಗಡಿದೆತ್ತೀರಿ. ಸಂಪು ಮಲ್ಲ ಸಮೋಸೆ. ಆಶು ಭಟ್ರೆ ಒಂಜೆ ಕ್ರಡ್ ನಮಸ್ತೆ. ಆಶು ಹಾಯ್ ಲಕ್ಕಲೆ. ಒಂಜೆಕ್ ರಡ್ಡ್. ಬಸವರಾಜನ್ನ ಬರ್ತೀರಾ. ಹಾಯ್ ಬಸವರಾಜನ್ನ, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಉಂಡರ ಆಶು? ಲೈವಿಗೆ ಹೊಸಬ್ಬರಾಗಿದ್ರೆ ಸಂಪು ನೆಟ್ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ. ಅಡ್ಜಸ್ಟ್ ಹೌದೌದು, ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಎಲ್ಲರೂ ಆಯ್ತಾ? ಹಾಗೂ ತುಷಾಂತ್ ಐಡಿಗೆ ಕನೆಕ್ಟ್ ಆಗಿ. ಆದಷ್ಟು ಅವ್ರದ್ದು ಎಲ್ಲರೂ ಚಾನಲ್ ಅಲ್ಲಿ ಉಂಟು. ಅವರು ಸಂಜೆ ಪಿನ್ ಮಾಡ್ತೇನೆ, ಈಗ ಪಿನ್ ಇಲ್ಲ ಅವರದು. ಓಕೆ ಓಕೆ ಓಕೆ, ಪಿನ್ ಬೇಡ ನನಗೆ. ಅವರಿಗೆ ಆಯ್ತು, ಬೆನ್ನು ಸಾರಿ ನೋವು, ಸುತ್ತು ಅದಕ್ಕೆ ಪಿನ್ ಮಾಡ್ಲಿಕ್ಕೆ ಪಿನ್ ಆಗುದಿಲ್ಲ. ಹಾಕ್ಲಿಕ್ಕೆ. ಅವರಿಗೆ ಬೆನ್ನು ನೋವು, ಪಿನ್ ಮಾಡ್ಲಿಕ್ಕೆ ಆಗುದಿಲ್ಲ. ಅದು ಸಾರಿ ಸುತ್ತು ಅಂತಲ್ಲ ಪಿನ್ ಮಾಡ್ಯಾರ. ಹಾ ಬ್ರದರ್, ಕತಾರಲ್ಲಿದ್ದೀನಿ. ಹೌದಾ, ಕತಾರಲ್ಲಿದ್ದೀರಾ? ಓಕೆ ಓಕೆ, thank you ನಮ್ಮ ಲೈವ್ ಗೆ ಬಂದು ಕೊಟ್ರೇಶ್ ಸಪೋರ್ಟ್ ಬ್ರದರ್ ಮಾಡಿದ್ದಕ್ಕೆ ಹಾಯ್ ಸರ್. ಬರ್ತಾರೆ. ಹಾಗೇನೆ ಚಾನೆಲ್ ಒಂದು ಕೊಟ್ರೇಶ್ ಸಬ್ಸ್ಕ್ರೈಬ್ ಬ್ರೋ ಮಾಡಿ. ನಮಸ್ತೆ. ನಾನು ದುಬೈದೊಂದು ಮ್ಯಾಂಗೋ ಮೇಳ ವಿಡಿಯೋ ಹಾಕಿದೆ ನೋಡಿ, ಸಪೋರ್ಟ್ ಮಾಡಿ ಆಯ್ತಾ. ಇಜ್ಜಿ ಬೈಯಡು ಉಂಪುನಿ. ಫಸ್ಟ್ ಕೋಟ್ರೇಶ್ ಫಸ್ಟ್ ಲೈಕ್ ಅನ್ನವೇ ಐತಿ. ಸರ್, welcome to live. ಹೇಗಿದ್ದೀರಾ? Thank you so much live ಗೆ ಬಂದಿದ್ದಕ್ಕೆ. ನೈನಣ್ಣ, ಮ್ಯಾಂಗೋ ಮೇಳಗ ಫಸ್ಟ್ ಲೈಕ್ ಅನ್ನವೇ ಇರು ಪಾಡ್ನ ರಡ್ಡು ವಿಷಯ ಅಂತ ಉತ್ಲಾದ. ಅಂದ ಪೂರ ಕ್ಲಿಯರ್ ಆತ, ಖಾಲಿ ಹೋಯ್ತು ಹೋಯ್ತು ಕೊನೆಯರ. ಅತ್ತ ಹೋಯ್ತು ಕೊನೆ ಬರಲ್ಲ, ಫುಲ್ ತುತ್ತೆ. ಅಂದೆ ಲಕ್ನಾತೆ ಅಪ್ಪಗ. ಎಡ್ಡಾದ. ಲಕ್ನಾತೆ ಎಡ್ಡೆ ಆತು ಸೌಕತ್ತು. ಓಕೆ. ಎಡ್ಡೆ ಎಡಿಟಿಂಗ್ ಬರ ಎಡ್ಡೆ ಆತು. ಟುಗೆದರ್ ಬ್ರದರ್ ನಮಸ್ತೆ ಪನೊಂದುಲ್ಲೆರ್ ಕೋಟ್ರೇಶ್. ನಮಸ್ತೆ ನಮಸ್ತೆ ಕೊಟ್ರೇಶ್ ಬ್ರದರ್, ನಿಮ್ಮ ಲೈವಿಗೆ ಬಂದಿದ್ದಲ್ಲ, ನೋಡ್ಲಿಲ್ವಾ, ಮಾತಾಡಿಸ್ಲಿಲ್ವಾ ನೀವು? ಹೌದೌದು. ಅವಾಗ ಒಂದು ರೆಡ್ ಬರ್ತಾರೆ, ಸಪೋರ್ಟ್ ಮಾಡ್ತಾರೆ. ಧನ್ಯವಾದ ಬ್ರೋ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ರೆಡ್ ಮಾಡಿಲ್ಲ ಶರ್ಟ್ ನಮ್ಮ ಹಾಕೊಂಡ್ ಚಾನೆಲ್, ಬಂದಿದ್ದಾರೆ. ಪ್ಲೀಸ್ ಮಾಡಿ ಆಯ್ತಾ. ಹಾಗೆ ಪಿನ್ ಐಡಿಗೆ ಸಹ ಕನೆಕ್ಟ್ ಆಗಿ. ಸಂಪು ಟುಗೆದರ್ ಬತ್ತಂಡ ಎನ್ನ ನೆಟ್ ಇತ್ತೇನೆ ಪೋಪುಂಡು ಬ್ರೋ ಪನೊಂದುಲ್ಲೆರ್. ಓಕೆ ಬ್ರದರ್, ಸಪೋರ್ಟ್ ಮಾಡ್ತೀವಿ ಅಂತಿದ್ದಾರೆ. ಶರದನ್ನೇ ಓಕೆ. ಆಂಡ ಉಗ್ಗ ಪನೊಂದುಲ್ಲೆರ್. ಆ ಆಂಡ್ ವೆಜ್ ಉಗ್ಗ ಪನೊಂದುಲ್ಲೆರ್. ಇಜ್ಜಿ. ಅಂದೆ ಓಕೆ. ನವೀನ್ ಬ್ರದರ್, ಉಗ್ಗ ನಾವು ಸೂಪರ್, ನಮನಾತಿ. ನೀವ್ ಹೇಗಿದ್ದೀರಿ? ನಾವು ಸಹ ಸೂಪರ್ ಆಗಿದ್ದೇವೆ ಸರ್. ಬ್ರದರ್, ಕತಾರ್ಡ್ ಇಲ್ಲು ಇದ್ದೇನೆ, ಇಂಚಿನೇ ಅಂಚ ಪಂಡ ಕತಾರಲ್ಲಿ ಇದ್ದೇನೆ ಪಂಡ. ದಾದ ಕತಾರ್ಡ್ ಪಡೋದಿಲ್ಲ ಉಲ್ಲೇರ್ ಯಾರು. ಬಂದು ಯಾರು ಆರ್ ಹಾ ಕತಾರ್ಡ್ ಅಂದ ಉಲ್ಲೇರ್ ಬಂದು ಸಂಪು ಬಣ್ಣದ್ರೆ. ಕೋಟ್ರೇಶ್ ಆಯ್ ಬಣ್ಣದಲ್ಲಿ ಫ್ರೀ ಲೈವ್ ಇಲ್ವಾ ಅಂತಿದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್. ರಚನೆ ಫ್ರೀ ಲೈವ್. ಹಾಯ್ ರಚನಕ, welcome to live. ಓಡೆ ಪೋತಾರೆ? 2 3 ದಿನ ಇಜ್ಜರಿ ತುಯೇರ್ನಿ ಒಣಸಾಂಡೆ ದಾದೆ? ಅಂದ ಸ್ಪೆಷಲ್ ಇಂಡಿಯಾ ಗ್ರೇಟ್. ಪಾಕಿಸ್ತಾನದವರು ಅಷ್ಟು ಮಿಸೈಲ್ ಡ್ರೋನ್ ಅಟ್ಯಾಕ್ ಮಾಡಿದ್ದು ಫೋನ್ ಸಹ ಡ್ಯಾಮೇಜ್ ಆಗಿಲ್ಲ. ಇಂಡಿಯಾ ಡಿಫೆನ್ಸ್ ಸೂಪರ್ ಅಂತಿದ್ದಾರೆ. ಹೌದಾ ಪ್ರೀತಿ ಅವರೇ? ಹಾಯ್. ಹೌದು ಹೌದು ಹೌದು. ಹಾಯ್ ಕೇಶವನ್ನ ಆಶು. ಒಂಚೂರು ಮೆಸೇಜ್ ಓದ್ಲಿ, ನಾನು ಇಡ್ಲಿ ಬೇಯ್ತನ ತುದಾರ್ಪೇವೆ. ಯಾವ ಪ್ರೀತಿ ಅಕ್ಕ, ಪ್ರೀತಿ ಅವರೇ ಹಾಯ್ ಹೇಳ್ತಾ ಇದ್ದಾರೆ. ಕೊಟ್ರೇಶ್ ಅವರು ಹಾಯ್ ಕೇಶವಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಬಿರುವಾಸುದ್ದ ಕೇಶವಣ್ಣ ಹೇಳ್ತಾ ಇದ್ದಾರೆ. ಲೈವ್ ಇಜ್ಜಿ ರಕ್ಷಾನ್ ಕೇಳಂತಿಲ್ಲರಿ. ಹೇಗಿದ್ದೀರಾ ಅಂದ್ ಏರ ಪುದಾರ್ ಪುದಾರ್ ತೋಜಿ ಜಾವ ಸಾರ್ಯಾ ಪುದರ್ ಪಂಡ್ರಾಪುಜಿ. ಪ್ರೀತಿ ಅವರೇ ಊಟ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಕೊಟ್ರೇಶ್ ಅವರು. ಇಡ್ಲಿ ನನಲ ಇಡ್ಲಿನ ಕೋರಿನ ರಕ್ಷಾ ಸಿಸ್ಟರ್ ಬಾರಿ ಸೊಕ್ಕುಲ್ಲರಿ. ಇಡ್ಲಿನ ಕೋರಿ ಯಾಕೆ ಹೇಳತ್ತಿಲ್ಲರಿ? ಇಡ್ಲಿ ಪ್ರೀತಿ ಅಂಡ್ ಕೋರಿ ಅಂದೆ, ಕೋರಿ ರಸಲ ಇಡ್ಲಿಲ್ಲ. ಓ, ಅಂದ ಅವಿನಿ ಅಂಚ ದಾದ ಮನಸ್ಸಾಂಡ್ ಮನ್ಪುಗ ಅಂಚ ಇಡ್ಲಿ ಬಂದ ರೆಡಿ ತಿಕ್ಕೊಂಡದ ಎಂಕ್ಲೆಗ್. ಹಾ ತಿಕ್ಕುಣದಿ. ಫ್ರೀ ಪಂದ್ ರಕ್ಷೆ ಎಂಕ್ ಪನ್ಪಿನಿ ಅರೆಗೆ ಯಾನ್ ರಕ್ಷಾ ಪನ್ಪಿನಿ ಅಂದಿ. ಆಯ್ ಆಶು ಪನೊಂದು ಬಿರ್ವಾಜ್ ಕೊಟ್ರೇಶ್. ಅಶು ಅವರೇ, ನೀವು ನಮ್ಮ ಲೈವ್ಗೆ ಬಂದಿದ್ದೀರಲ್ವಾ? ಕೊಟ್ರೇಶ್ ಬ್ರೋ, ನನ್ಗೆ ಒಂದು ಕಾಮೆಂಟ್ ಹಾಕಿ ಆಯ್ತಾ. ನಾನೊಂದು ಇವತ್ತು ವಿಡಿಯೋ ಹಾಕಿದ್ದೇನೆ, ಸ್ವಲ್ಪ ನೋಡಿ ಕಾಮೆಂಟ್ ಹಾಕಿ. ಮತ್ತೆ ನಾನು ಸಹ ನಿಮಗೆ ಸಪೋರ್ಟ್ ಮಾಡಿರ್ತೇನೆ. ಒಂದು ವೇಳೆ ಮಾಡಿಲ್ಲ ಅಂದ್ರೆ, ನನಗೆ ನೆನಪುಂಟು ನಾನು ಮಾಡಿದ್ದೇನೆ ಅಂತ, ಇಲ್ಲ ಅಂದ್ರೆ ಮಾಡ್ತೇನೆ ಆಯ್ತಾ. ಹೌದು ನಿಜಾದ ಕೊಟ್ರೇಶ್ ಬನ್ನಡ ಬ್ರೋ. ನಾನು ಕೊಟ್ರೇಶ್ ಒಂಜಿ ವಿಷಯ ಹೇಳ್ತೇನೆ. ಕೊಟ್ರೇಶ್ ಅಣ್ಣ ಲೈವ್ ಅಲ್ಲಿ ನನಗೆ ಸಾಧಾರಣ 23 ಸಬ್ಸ್ಕ್ರೈಬರ್ ಆಗಿದ್ದಾರೆ. Thank you so much Kotresh ಅಣ್ಣ, ಒಳ್ಳೆ ಸಪೋರ್ಟ್ ಮಾಡಿದಿರಿ. ಹಾಗಾದ್ರೆ ನಾವು ಸಹ ಬರ್ತೇವೆ 23 ಒಂದ್ಸಲ. ಒಳ್ಳೆ ಸಪೋರ್ಟ್ ಆಗಿದೆ, thank ಊಟ you so ಆಗಿಲ್ಲ ಮಚ್. ಕೊಟ್ರೇಶ್ ಬ್ರೋ ಒಳ್ಳೆ ಅಂತಿದ್ದಾರೆ. ಒಳ್ಳೇದಾಗಿದೆ. ಸೂಪರ್. ಚೆನ್ನಾಗಿ ಅವ್ರು ಏನ್ ಗೊತ್ತಾ, ವರ್ಕ್ ರಚನಕ್ಕ ಮಾಡಿಕೊಂಡು ಪಿಸ್ತೂಲ್ ಮಳೆಯಲ್ಲಿ ಬಂದಿದ್ದಾರೆ. ಹಾ ಪನ್ನ ಪನ್ನ ಮಳೆಯಲ್ಲಿ ಏನ್ ಸಮೇತ ಪಡ್ತದೆ? ಕೆಲಸ ಮಾಡಿಕೊಂಡು, ಮಳೆಯಲ್ಲಿ ಸಮೇತ ಕೆಲಸ ಮಾಡಿಕೊಂಡು ಲೈವ್ ಆಗ್ತಾರೆ ಅವರು ಕೊಡೆ ಹೌದಾ? ಇಟ್ಟುಕೊಂಡು. ಓ, ಎಷ್ಟ್ ಚೆನ್ನಾಗ್ ಮಾಡ್ತಾರೆ ಗೊತ್ತಾ? ಹೌದಾ? ಓಕೆ, ನೋಡುವ, ಇನ್ನೊಂದ್ಸಲ ಒಳ್ಳೇದಿತ್ತು ಬರುವ ನಾವು. ವರ್ಕ್. ಹಗಲಲ್ಲಿ ಕಷ್ಟ. ಚೆನ್ನಾಗಿರುತ್ತೆ. ನಮ್ಗೆ ಹಗಲಲ್ಲಿ ಬರ್ಲಿಕ್ಕೆ ಆಗಲ್ಲ. ಯಾನು ಬಲ್ಪ್ಗೆ ಪೋಯಿನಿ ಹಗಲಲ್ಲಿ ಒದ್ದು ಇರೆಗ್ ದಾದ ಒಂದಿನ. ಇರೆಗ್ ಇರೆಗ್ ದಾದಂಡಲ ಮಂಡೆ ಬೆಚ್ಚ ಉಂಡ. ಇರೆಗ್ ಕಾಂಡಲ ಲೈವ್ ಬನ್ಪೋಲಿ, ಲೈವ್ ಪೋಲಿ ಮಧ್ಯಾಹ್ನ ಏ ಪಂದ್ ಇರೆಗ್ ದಾಲ ಇರ್ನ ದನಿ ಅವು ಬಂಡ ಬಾರಿ ದೇವೆರ. ಅವು ನಿಂಗೆ ವಿಷಯ ವಿಷಯದಾಗತ್ತಡ ಇತ್ತೆ ಸೀಸನ್ ಇಜ್ಜಿ. ಸೀಸನ್ ಮಾಡಗ ಲೈವ್ ಲಕ್ಕ ಪೋಪುಡು ಬೇಲೆ ಸಾಧಾರಣ ನಿದ್ರೆಲ್ಲ ಇಪ್ಪುಜಿ ಅಪಗ. ನನಗೆ ಕೊಡಿ 23 ಅಂತಿದ್ದಾರೆ. ಹೌದು, ಅವರಿಗೆ ಆಗ್ಬೇಕು. ಅವರಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ ಆಯ್ತಾ. ಹಾ ಈ ಕೊಡ್ಸೋಣ ರಕ್ಸ್ ಕೊಡ್ಸೋಣ. ಬಂದ್ನಾ? ಹೌದು, ನಿಮ್ಮ ರಕ್ಷಾ ಲೈವ್ ಜಿಯಲ್ಲಿ ನನಗೆ ಇನ್ಫಾರ್ಮ್ ಇಲ್ಲ, ಅದಕ್ಕೆ ಕಮ್ಮಿ ಬರುವುದು. ಹೌದಾ? ಓಕೆ ಓಕೆ. ದಾದ ಕಜಿಪು ಇನ್ನು ಕೋರಿ ಎಂಕ್. ತುಷಾಂತ್ ಲೈವ್ ಇಲ್ವಾ ಅಂತಿದ್ದಾರೆ. ನಾನು ತುಷಾಂತ್ ಅದು ಡೌಟ್. ಅವರಿಗೆ ಇವತ್ತು ತಲೆನೋವು ಡೌಟ್. ಅಂತೆ. ನಾನು ಈಗ ಅವರ ತಲೆನೋವು ಜಾಸ್ತಿ ಮಾಡ್ಲಿಕ್ಕೆ ಕರೆಸಿದ್ದೇನೆ. ಹೆಚ್ಚಿ ಒಂಜಿ ಗುಳುಂಕ ಬಾಂಡ ಕಮ್ಮಿ ಆಪುಂಡು, ಬಟ್ ಜಾಸ್ತಿ ಜಾಸ್ತಿ ಮಾತ್ರ ತಿನ್ನಿರ ಬಲ್ಯತಿ. ಹಾ, ಯಾರ್ಲ ಮುರಳಿ ಎಂಚನೆ ಮಂತೀನಿ ತಲೆಬೇನಾಡ್. ಬಟ್ ಒಂಜಿ ಇರು ಮಾತ್ರ ಪರಂದೆ ಜೆತ್ತಡ್ಡಲ್ಲ, ಅವು ಕಂಟಿನ್ಯೂ ಅವನ್ ಪೋಪುಂಡು. ಅವೇ ಮಲ್ಲ ಪ್ರಾಬ್ಲಮ್. ಎಂತ ಅಂಜಿ ನಾರಕ್ಕ ಮುಖ ಮುಲ್ಪದ ಇಂದು ಲಂಚನದ. ಟುಗೆದರ್ ಬ್ರದರ್, ನಿಮ್ಮ ನಮ್ಮ ಲೈವ್ ದಿನ ತುಂಬಾ ಜನ ಬರ್ತಾರೆ, ನಮಗೆ ಕಾಮೆಂಟ್ ಓದಕ್ಕೆ ಆಗ್ತಾ ಇಲ್ಲ. ಟುಗೆದರ್ ಬ್ರದರ್, ನೀವು ನಮ್ಮ ಲೈವ್ ನೋಡಿದ್ರೆ ಅಲ್ವಾ ಹೇಗೆ ಜನ ಬರ್ತಾರೆ. ಹೌದೌದು. ಅವರು ಹೇಳಿದ್ರಲ್ಲ, ನಾನು ಇನ್ನೊಮ್ಮೆ ಆರ್ನ ಬರ್ತೇನೆ ಜನ ನಿಮ್ಮ live ಗೆ. ತೂವಡಿ. ನಮ್ಗೆ ಜನ ಆರನ ಬೇಕು ಜನ ಜಾಸ್ತಿ. ತೂವಡು, ಒರನ್ನೆ ಬರ್ಪರ ಐವ ಐವ ಜನ ಬತ್ತು, ಐವ ಲೈಕ್ ಒರನ್ನೆ ಬುರುಂಡರಿ. ಅಂದ. ಅಂದ್ರೆ 50 ಜನ ಬರ್ತಾರಲ್ಲ ಫಸ್ಟಿಗೆ, ಒಮ್ಮೆಲೆ 50 ಲೈಕ್ ಬೀಳುತ್ತೆ ಲೈಕ್ ಅವರಿಗೆ. ಕೊಡ್ತಾರೆ. ನೋಡಿದ್ದೇನೆ. ನಮ್ಮಲ್ಲಿ ನಾವು ಕೇಳಿ ಕೇಳಿ ಬಚ್ಚಿ ಹೋಗಿದ್ದೇವಲ್ಲ. ಹೌದು ಅಂತ. ಮತ್ತೆ ಕೊಟ್ರೇಶ್ ಅಣ್ಣ, ನನಗೆ ಎಂತ ಗೊತ್ತಾ, ಒಂದು ಲೈವಿಗೆ ಹೋದಾಗ ನಾವು ರಾಹುಲ್ ಅಣ್ಣ ಅವರಿಗೆಲ್ಲ ತುಂಬಾ ಸಪೋರ್ಟ್ ಮಾಡೋರು. ಅಂದ್ರೆ ಅಂದ್ರೆ ಅದೇ ಹೇಳ್ತಾರಲ್ಲ, ಕಮೆಂಟ್ಸ್ ಗಳನ್ನ ನೋಡಿ ಅದಕ್ಕೆ ಸರಿ ತಕ್ಕ ಹಾಗೆ ಮಾತಾಡುವಂತವ್ರು. ಸೊ ನಾವು ಯಾವ ಲೈವಿಗೆ ಹೋದ್ರು ನಮಗೆ ಕೆಟ್ಟದಾಗೆ ಬೈತಾರೆ. ಸೊ ಅದನ್ನ ನಾನು ಇಗ್ನೋರ್ ಮಾಡ್ತೇನೆ, ಬಟ್ ನಾನು ಅದನ್ನ ಮನಸ್ಸಿಗೆ ಒಳಕ್ ಹಾಕಲ್ಲ. ಅವರು ನಿಮ್ ಲೈವ್ ಅಲ್ಲಿ ಹೇಳಿದ್ದಾರೆ, ಒಬ್ಬೊಬ್ರು ಈ ತರ ಈ ತರ ಇದ್ದಾರೆ, ಅವ್ನು ಹೀಗೆ ಮಾಡ್ತಾನೆ ಹಾಗೆ ಮಾಡ್ತಾರೆ ಅಂತ. ಸೊ ನಮ್ಮಿಂದ ಎಷ್ಟಾಗ್ತದೆ ಹೆಲ್ಪ್ ಮಾಡ್ತೇವೆ ಹೊರತು ಉಪದ್ರ ಮಾಡಲ್ಲ. ಅದು ನಮ್ಮ ಒಂದು ಕ್ವಾಲಿಫಿಕೇಶನ್ ಅಂತ ಹೇಳ್ಬೋದು. ಯಾಕಂದ್ರೆ ನಾವ್ ಅಂತ ಒಂದು ಶಿಸ್ತು ಬದ್ಧ ಕಲ್ತಿರ್ತೇವೆ. ಯಾವ ರೀತಿ ಇರ್ಬೇಕು ಅನ್ನೋ ವಿಷಯಗಳನ್ನ ಕಲ್ತಿದ್ದೇವೆ, ಕಲಿಸ್ತೇವೆ. ಕಲ್ತಿಲ್ಲ ಅಂದ್ರೆ ಕಲ್ಸಿ ಕೊಡ್ತೀವಿ, ಅದು ಬಿಟ್ಟು ಉಪದ್ರ ಮಾಡಲ್ಲ ಯಾರಿಗೂ. ಎಸ್ ಹೌದು, ದಿನ 100 100 150 ಲೈಕ್ ಬರುತ್ತೆ ನಮ್ ಲೈವ್ಗೆ. ಎಸ್ ನಿಜವಾಗಿ ಹೌದೌದು. ನೂರಲ್ಲ, ಓಕೆ, ಓಕೆ. ಜಾಸ್ತಿ ನಾವು ಆಗಿ ನಾವು ಜಾಯಿನ್ ಆಗ್ಬೇಕು ಒಂದು ದಿವಸ ಯಾವಾಗಾದ್ರೂ. ಇವತ್ತುಂಟಾ ಇನ್ನೂರ ಲೈವ್ ಉಂಟಾ ನಲ್ವತ್ತು ಇವತ್ತು? ಲೈಕ್ ಎಲ್ಲ ಬಂದಿದೆ ಅವರಿಗೆ ಒಂದೇ ಇವತ್ತು ಲೈವ್ ಉಂಟಾ? ದಿನದಲ್ಲಿ 240 ಲೈಕ್ ಎಲ್ಲ ಬಂದಿದೆ. ಅಲ್ಲ, ಇವತ್ತು ಲೈವ್ ಮಾಡ್ತಾರ ಅವರು? ಕೋಟ್ರೇಶ್ ಬ್ರದರ್ ಇವತ್ತು ಲೈವ್ ಉಂಟಾ? ಇರ್ಬೋದು ಇರ್ಬೋದು ಇರ್ಬೋದು, ಅವ್ರದ್ದು ಇರ್ಬೋದು. ಹೆಲ್ಪ್ ಸಂಡೇ ಅಲ್ಲ, ಮಾಡಿದವರಿಗೆ ಉಪದ್ರ ಜಾಸ್ತಿ. ಜಾಸ್ತಿ. ಹೌದು ರಕ್ಷಿತ್ ಅವರೇ, ನಿಜವಾಗಿ ಹೇಳ್ತೇನೆ, ನಾವು ಆದಷ್ಟು ಹೋದವರಿಗೆ ಹೆಲ್ಪ್ ಮಾಡ್ತೀವಿ. ಬ್ಯಾಡ್ ಕಮೆಂಟ್ಸ್ ಹಾಕ್ತಾರೆ ಅಂತ ಹೇಳಿ ಅದನ್ನೆಲ್ಲ ತಡಿತೀವಿ, ಆದ್ರೆ ಅದು ಅವ್ರಿಗೆ ಇಷ್ಟ ಆಗಲ್ಲ. ಅವ್ರು ಅನ್ಕೊಳ್ತಾರೆ ಒಂದು ಎಂಟರ್ಟೈನ್ಮೆಂಟ್ ಅಂತ. ಎಂಟರ್ಟೈನ್ಮೆಂಟ್ ಎಂತ, ಬ್ಯಾಡ್ ಕಾಮೆಂಟ್ಸ್ ಅಲ್ಲಿ ಎಂಟರ್ಟೈನ್ಮೆಂಟ್ ಏನ್ ಮಾಡ್ತಾರೆ? ಯಾರು ಯಾರು? ಇನ್ನೊಬ್ಬರ ಮನಸ್ಸಿಗಾಗಿ ಯಾರು ಅಂತ ಹೇಳುದು, ಇದ್ದಾರಲ್ಲ ಫೇಕ್ ಐಡಿಗಳು. ಹಾ ಹಾ. ಫೇಕ್ ಐಡಿ ಆಗಿರ್ಬೋದು, ಒರಿಜಿನಲ್ ಐಡಿಯಲ್ ಸಮೇತಲೂ ಇದು ಕೆಟ್ಟದಾಗೆ ಮಾತಾಡೋರು ಕೂಡ ಇದ್ದಾರೆ, ಇಲ್ಲ ಅಂತ ಹೇಳುದಿಲ್ಲ. ಆದರೆ ಹೇಳುದು ಅದು ನೀವು ನಿಮಗೆ ಅನ್ಕೋ, ಅವರು ಬ್ಯಾಡ್ ಕಮೆಂಟ್ ಹಾಕುವುದು ಆಗಿರ್ಬೋದು, ಸೌಮ್ಯಶ್ರೀ ಅದು ಅವರು ಬಂದ್ರು. ಎಂಟರ್ಟೈನ್ ಹಾಯ್ ಅಂತ. ಸೌಮ್ಯಶ್ರೀ ಅವರೇ, welcome to live. ಹೇಗಿದ್ದೀರಾ? ಅವರ ಮೆಸೇಜ್ ಹೋದ್ರೆ ಅವರೇ ಹೆಲ್ಪ್ ಮಾಡಿದವರಿಗೆ ಉಪದ್ರ ಜಾಸ್ತಿ ಅಂತ ರಕ್ಷಿತ್ ಅವರು ಹೇಳ್ತಿದ್ದಾರೆ. ಸಂಪು ಪ್ರೀತಿ ಅಕ್ಕ ಉಂಡರೆ. ಸೌಮ್ಯಶ್ರೀ ಬಂದು ಮೆಸೇಜ್ ಡಿಲೀಟ್ ಮಾಡಿದ್ರು. ನಾನು ಹೆಲ್ಪ್ ಅದು ಮಾಡಿದವರು ನನಗೆ ನನಗೆ ಹೇಳಿದ್ದವರು ಬೈಯೋದು. ಹಾಯ್ ತುಶಾಂತ್ ಅಣ್ಣ ಅಂತ ಹೇಳಿ, ತೊಂದ್ರೆ ಇಜ್ಜಿ ಇಲ್ಲ. ಸಂಪು ಅಣ್ಣ ಆಂಡೆ ಮೂರ್ತಿ ಅನ್ನೇ ಬರ್ತೀರ. ಹಾಯ್ ಮೂರ್ತಿ ಅಣ್ಣ, welcome to live. ಎಂಚೊಳ್ಳಾರು ನಮ್ಮಟ್ಟಿಗೆ ತುಶಾಂತ್ ಉಳ್ಳೇರು, ಯಾರಿಗೆಲ್ಲ ಹಾಯ್ ಪಲ್ನೆ. ನನ್ನ ಬಗ್ಗೆ ತುಂಬಾ ಬ್ಯಾಡ್ ಮಾಡಿದ್ರು. ಹೌದು, ಲೈಕ್ ಡನ್ ಅಂತಿದ್ದಾರೆ. Thank you ಮೂರ್ತಿ ಅಣ್ಣ. ರಕ್ಷಿತ್ ಅವರೇ, ನೀವು ಇವ್ ಟುಗೆದರ್ ಯಾರು ಬರ್ತಾರೆ ಅವರಿಗೆ ಮಾತ್ರ ಪಿನ್ ಮಾಡ್ತೀನಿ. ಹೌದಾ? Okay okay. ಹಾ, ನಾವು ಟುಗೆದರ್ ಬರ್ಲಾ ನಾನು? ಮುತ್ತು ಭಾಗ್ಯಶ್ರೀ ಹಾಯ್ ಮೂರ್ತಿ ಬ್ರೋ ಅಂತಿದ್ದಾರೆ. ಯಾರು ಇವರು? ಇವರು ನಮ್ಮ Kotresh bro. Hi Muddushree, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ನಾನು ನವೀನ, ಕುಕ್ಕರ್ ಅವರು ಮೇಡಮ್ ತುಷಾಂತ. ಬರ್ತೀರಿ, ಕುಕ್ಕರ್ ಬರ್ತೀರಿ, ಮಾತಾಡಿಲ್ಲ. Hi bye cooker madam okay bye ಬರ್ತೀರಿ. ಬಾಯ್ ಪ್ರೀತಿ ಅಕ್ಕ, thank you. ಅವೇ ಯಾನು ಮೂಲೆ ಅವು ಬುಡಿಯ ಸೌಖ್ಯ ಎರೆಗಾವ್ ಕಿರಿಕಿರಿ ರಗಾಲೆ ಜೀವನದಲ್ಲೇರು. ಹಾಯ್ ಪ್ರೀತಿ ಅಕ್ಕ, ತುಷಾಂತ್ ಹಾಯ್ ಬಣದಲ್ಲೇರು. ಮೂರ್ತಿ ಹಾಯ್ ತುಷಾಂತ್ ಅಣ್ಣ ಬಣದಲ್ಲೇರು. ಸುರಕ್ಷಾ ಶೆಟ್ರ್ ಬತ್ತೀರು. ಹಾಯ್ ಸುರಕ್ಷಕ್ಕ, welcome to live. ಎಂಚೊಳ್ಳಾರು? Thank you so much live ಬತ್ತೀನಿ. ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮಾಡ್ಪ್ಲೆ. ಮುದ್ದು ಅಕ್ಕನಿಗೆ ನನ್ನ 2 ಗುಡ್ಡು ಅಣದಲ್ಲೇರು. ಸಂಪತ್ತನ್ನ ಈರೆ ದಾನೆ ಮಲ್ಪುಳೆ ಅಣದಲ್ಲೇರು. ಮುದ್ದುಶ್ರೀ ಪ್ರೀತಿ ಅಕ್ಕ ಹಾಯ್ ಬಣದಲ್ಲೇರು. ಕೊಟ್ರೇಶ್ ಅವರೇ, ನಾನು ನಿಮ್ಮ ಟುಗೆದರ್ ಚೆಕ್ ಮಾಡ್ತೀನಿ, ಇಷ್ಟ ಆದ್ರೆ ಜಾಯಿನ್ ಆಗ್ತೀನಿ ಅಂತಿದ್ದಾರೆ. ಯಾರು ನೆಟ್ ತಿರುಗೊಂದು ಉಂಟು ಯಾರು ಬ್ರೋ. ಯಾರದು? ಹೌದು, ಮಲ್ಲೇಜ್ ಮಲ್ಲೇಜ್ ಪೋಲೆ ಸಿಸ್ಟರ್, ತೊಂದರೆ ಜಾವೆ. Thank you. ಕೃಷ್ಣಣ್ಣ hi ಬಣದಲ್ಲೇರು. Hi ಮುದ್ದು ಬಣದಲ್ಲೇರು. ಕೃಷ್ಣಣ್ಣ ಪರಿಯ ಬಣದಲ್ಲೇರು. ಪ್ರೀತಿ ಬಾಯ್ ಆಲ್ ಬಣದಲ್ಲೇರು. ಸಂಪದಣ್ಣ ಹಾಯ್ ಬಣದಲ್ಲೇರು. ಪ್ರೀತಿ ತುಶಾಂತ್ ಬ್ರೋ ಹಾಯ್ ಬಣದಲ್ಲೇರು. Hi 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 hi. ಎಲ್ಲರೂ ಸೇರಿ 100 ಲೈಕ್ ಮಾಡಿ. ಅಂಚೆ ಜನವತ್ತು ನಾತು ಜನ ಇದ್ದೆ ಎಲ್ಲರೂ ಅಂತಲ್ಲ. ಸೇರಿ ಸೇಮೆ ದಡ್ಡಿ ಮಾಡುವಾಗ ನಾನೊಬ್ಬ ಬಡವ ಇಡ್ಲಿ ಮಾಡಿದೆ. ಅತ್ತಿ ಸೇವೆ ಅಡ್ಡ ಬಂದ ಎಂಚೆ ಇಡ್ಲಿ ಐತೆ. ಕೇಶವಣ್ಣ ಹಾಯ್ ಬಣದಲ್ಲೇರು. ಹಾಯ್ ಕೇಶವಣ್ಣ ಬಣದಲ್ಲೇರು. ರಕ್ಷಿತ್ ನಾನೇ ಬಣದಲ್ಲೇರು. ಸೌಮ್ಯ ಹಾಯ್ ಬಣದಲ್ಲೇರು. ಬಲ್ಲಿ ಅಲ್ಲ ಎನ್ನ ನೆಟ್ ಸರಿಜ್ಜಿ. ಓಕೆ ಓಕೆ ಮಲ್ಲೇಜ್ ಮಲ್ಲೇಜ್ ಅವೇ. ಸೊ ನವೀನ್ ಅಣ್ಣ ಅಂಡಲ ಅವೇ ಬತ್ತಾರತ್ತ ಸಪೋರ್ಟ್ ಪಂಡೆತ ಮಾಡ್ತಾರೆ. Thank you. ಶ್ರದ್ಧಕ್ಕ ಇತ್ತೆ ಪಂಡೆತ ತೆಲ್ತೊಂದುಲ್ಲೇರು. ಲೈಕ್ ಇತ್ತೆ ಕೋರಿ ಬ್ಯಾಡ್ ಕಮೆಂಟ್ಸ್ ಬಣದಲ್ಲೇರು. ಹಾಕ್ತಾರೆ ಅಂತ ಹೇಳಿ, ಬ್ಯಾಡ್ ಬ್ರದರ್ ನೀವು ಕಮೆಂಟ್ಸ್ ನಮ್ಮ ಲೈವ್ಗೆ ಹಾಕ್ತಾರೆ ಅಂತ ಬನ್ನಿ, ಹೇಳಿ ಇಗ್ನೋರ್ ಸಬ್ಬು ಮಾಡ್ಬೇಡಿ ಅಷ್ಟೇ. ಕೇಳಿ ಆರಾಮ್ 20 ಸಬ್ ಆದ್ರೂ ಆಗುತ್ತೆ. ಹೌದಾ? Okay okay. ಹೌದೌದು ಹೌದು ಹೌದೌದು. ಅವ್ರ ಲೈವ್ ನಾನು ಇಪ್ಪತ್ತ್ ಬರ್ತೇನೆ, ಮೂರು ನೋಡ್ತೇನೆ ನಿಮ್ಮ ಸಬ್ ಲೈವ್. ಸಿಕ್ಕಿದೆ ನಮ್ಗೆ ನನಗೆ. ಬಾಕಿ ದಿವಸ ಬರ್ಲಿಕ್ಕೆ ಆಗಲ್ಲ ಸರ್, ನಮ್ದು ಹಗಲಲ್ಲಿ ಡ್ಯೂಟಿ ಇರ್ತಲ್ಲ, ಅದು ಬರ್ಲಿಕ್ಕೆ ಆಗಲ್ಲ. ಸಂಡೇ ಮಾತ್ರ ಚಾನ್ಸ್ ಇರ್ತದೆ ಒಮ್ಮೊಮ್ಮೆ. ನಾವಾದ್ರೆ ನರಕ ಆದ್ರೆ ಹೇಗಾದ್ರೂ ಹೋಗ್ತೇವೆ ನೂರಿಕೊಂಡು, ಹೌದು. ನಿಮಗೆ ಅದು ಕೂಡ ಆಗುದಿಲ್ಲ. ಹಳೆ ಮುದ್ದು ಅಕ್ಕ ಬಣದಲ್ಲೇರು. ಹಾಯ್ ಪಂಡೆ ಬಚ್ಚಿರು ಬಣದಲ್ಲೇರು. ಮನಸಾಂಡಿ ಕೇಶವನ್ನ ಪರ್ಪುನ್ ಬೈಯಾಗ ಬಣದಲ್ಲೇರು. ಏ ಆಶು ಹಾಯ್ ಪಂಡೆ ಕಾರು ದೆರ್ಪುಳಿ ಮೂರ್ತಿ ಮುದ್ದು ಬ್ರೋ, ಅಕ್ಕ. ಮೂರ್ತಿ ಬ್ರೋ, ನಮ್ಮನ ಬಚ್ಚಿರೆ ಬಾಬಣ್ಣನ ಸುದ್ದಿ ಜೊತೆ ರಡ್ಡು ಬುಜ್ಜಿ ನಾಂಡತ. ಅಲ್ಲೇ ತುಶಾಂತ್, ನಾನು ನಿಮ್ಮ ಟುಗೆದರ್ ಲೈವ್ಗೆ ಜಾಯಿನ್ ಆಗ್ತೀನಿ ಬಣ್ಣದುಲ್ಲೆ ರಕ್ಷಿತಕ್ಕ. ಬಲೆ ಬಲೆ ಒಂಜಿನ ಬಲೆ ಬಲೆ ಎನ್ನ ಲೈವ್. ರಕ್ಷಿತ ಪದ್ಯ ಪನ್ಪರ? ಅವು ಓಡಲ ಬತ್ತದು ಒಂಜಿ ರಡ್ಡ್ ಪದ್ಯ ಬಂದು ಪೋಪರ. ಬರ್ಪುನಾಂಡ ಬಲೆ, ಬಂಡ ಎಕ್ಸಿಟ್ ಅವಲ್ಲಿ ಯಾನ್. ಜಾನಕಿ ಅಮ್ಮನ ರಡ್ಡ್ ಪದ್ಯ ಪನ್ಪರ? ಯಾ ಲೈಕ್ ಕೊಡ್ತುಜಿ? ಓ ದೇವರೇ, ಮುದ್ದುಶ್ರೀ, what are you doing? ಒಂಜಿ ಲೈಕ್ ಕೊರ್ಲೆ ಮೂರ್ತಿ. ಕೇಶವಣ್ಣ ಅಂತ ಎಲ್ತೊಂದುಲ್ಲೆರ್ ಮುದ್ದಣ್ಣ ಅಂದು ಒಂದು ಮೂರ್ತಿ ಬ್ರೋ ಪನೊಂದುಲ್ಲೆರ್. ನಾಲೈನ್ ದಿವಸ ಆಂಡ್ ಸುದ್ದಿ ಇಜ್ಜಿ. ಸೂಪರ್ ಸೂಪರ್. ಜಾನಕಿ ಅಮ್ಮನ ಒಂಜಿ ಪದ್ಯ ಉಂಡು, ನೀ ಮೀಟಿದ ನೆನಪೆಲ್ಲ. ಐಕೊಂಜಿ ಫೀಮೇಲ್ ಸಿಂಗರ್ ಬೋರ್ಡ್ ಎರಡಲ್ಲ ಬರ್ಪಾಡ ಬಲೆ. ಯಾನ ಲಕ್ಕೊಡಿ ಬರೋಣ ಲಕ್ಕೊಡ. ಸಂಪತ್ತನ್ನ ಕೂ ಪನೊಂದುಲ್ಲೆರ್. ಓ ಸ್ವಾಮಿ ಸಿಸ್ಟರ್, ಇರು ಮೆಸೇಜ್ ಪಾಡ್ಲೆ. ತತ್ತಿ ತತ್ತು ನಾಂಡ ತೊಂದರೆ ಇಜ್ಜಿ, ಅವ ಡಿಲೀಟ್ ಮನ್ಪೊಡ್ಚಿ ಅವೆ. ಡಿಲೀಟ್ ಮನ್ಪೊಚ್ಚಿ. ಅವು ಎಂಕುಲು ಬೊಕ್ಕ ಅಡ್ಜಸ್ಟ್ ಮನ್ಪು, ಎಂಕ್ಲೆಗ್ ಓದುದು ಅಭ್ಯಾಸ ಆತುಂಡು. ಅಡ್ಜಸ್ಟ್ ಮನ್ಪ. ಅವು ಚಾಟ್ ರೇಟ್ ಲೆಸ್ ಆಪುಂಡು. ಒಂಜಿ ಕಮೆಂಟ್ ಪೋಂಡ ಐನ್ ಲೆಸ್ ಆಪುಂಡು ಡಿಲೀಟ್ ಆಂಡ. ಅವು ಮಲ್ಲೆಜ್ಜಿ, ನಂಕಿತ ಚಾಟ್ ರೇಟ್ ಅಗತ್ಯ ಇಜ್ಜಿ. ನಮ್ಮ ಪೊಕ್ಕಡೆ ಲೈವ್ ಮನ್ಪುನಿ ಟೈಮ್ ಪಾಸ್ ಗಾತೆ. ಏಗ್ ಆಗತ್ತೆ ಇಜ್ಜಿ, ಎಂಕ್ಲೆಗ್ ಉಂಡತೆ. ಯಾನ್ ಬರೋಡಗೆ ಈರ್ ಬರೋಡ ಬರೋಡ ಕಂದು ಏತ್ ಸತಿ ಬರೋಡ ಪನ್ಪರಿ? ಇತೊರ್ದು ಬರೋಡಗ್ ಪೋದು ಬೈದೊಲ್ಲಿರಿ. ಅಂದಿ. ರಕ್ಷಿತಾ ಅವರೇ, ನಮ್ಮ ಬರೋಡ. ಲೆಪ್ಪುಡಿ ತುಂಬಾ ಜನ ಟುಗೆದರ್ ಬರ್ತಾರೆ, ಅವರಿಗೆ ಪಿನ್ ಮಾಡ್ತೀನಿ, ನೀವು ಬಂದು ಜಾಯಿನ್ ಆಗಿ ಸಬ್ ಮಾಡಿಸ್ಕೊಳ್ಳಿ, ಆಯ್ತು. ಕೋಟ್ರೇಶ್ ಅವರೇ, ನಿಮ್ಮ ಲೈವ್ ಉಂಟಾ ಇವತ್ತುಂಟಾ? ಬಚ್ಚಿರ ಬಾಬಣ್ಣ ದೂರ ಪೋತೀರಿ. ಗೊತ್ತಿಜ್ಜಿ. ಮುದ್ದು ಈರ್. ನಲ್ಲರ ಕೋಲಂ ಪ್ಲೇಗಾರಿ. ಟುಗೆದರ್ ಬ್ರದರ್, ನಿಮ್ಮ ಲೈಫ್ ಟೈಮ್ ಯಾವಾಗ ಹೇಳಿ. ಟುಗೆದರ್ ಬ್ರದರ್, ನಿಮ್ಮ ಲೈವ್ ಟೈಮ್ ಯಾವಾಗ? ನಮ್ದಾ? ನಮ್ದು ಡೈಲಿ ರಾತ್ರಿ 9 ಗಂಟೆಗೆ ಇರ್ತದೆ ಡೈಲಿ. ಇವತ್ತು ಸ್ಪೆಷಲ್ ಅರೆ ಮಾಡಿ ಎನ್ನ ಸಂಡೆ ಅಲ್ವಾ ಅಂತ. ಎಂಕ್ ಕೇಂದಿನ ಈರೇ ಕೇಂದಿನ. ಗೊತ್ತು ಜಿ ಏರಿಗಿಂದ ಅರ್ಥ ಆಪುಜವು. ಕೊಟ್ರೇಶಣ್ಣ ಯಾರಿಗೆ ಕೇಳಿದ್ದು? ನಮಗೆ ಕೇಳಿದ್ದ ಅಲ್ಲ ನವೀನ್ ಅಣ್ಣನಿಗೆ ಕೇಳಿದ್ದ? ನಮ್ಮನ್ನು ಶಿಲ್ಪಿಗಳು ಅಂತ ಹೇಳಿ ಕರಿಬೋದು, ತೊಂದರೆ ಇಲ್ಲ ಆಯ್ತಾ. ಎಲ್ಲ ಡಿಸೈನರ್ ಅಂತ ಹೇಳಿ ಕರಿಬೋದು, ತೊಂದರೆ ಇಲ್ಲ. ಹಾ, ಇವತ್ತು ಲೈವ್ ಮಾಡಲ್ಲ, ಫುಲ್ ಕೆಲಸ ಇದೆ. ಹೌದಾ? Okay okay, no problem sir. ಹೌದಾ? Okay okay. Hi okay okay. ಅಂತಿದ್ದಾರೆ ಸಂಪತನ್ನ. ಎನ್ನ ಕಾಮೆಂಟ್ ಮಿಸ್ ಮಲ್ತಂಡ ಗುದ್ದು ಅನ್ನ ಬಣವಿಲ್ಲ ಓಂಡಿ ಮಿಸ್ ಆಂಡ. ಗುದ್ದುಲೆ ಗುದ್ದುಲೆ. ಅನ್ನು. ಗುದ್ದುಲೆ ಗುದ್ದುಲೆ ತರೆ ಬರ್ತೇನೆ. Welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನಿಕ್. ಮುದ್ರಿಸಿ ಈರು ಜೈದರೆ ಲಕ್ಕರ ತುಶಾಂತ್ ಕೇಂದ್ರ ಓದಿಯ ಐದು ಅಂತ ಹೇಳ್ತೀರಿ ಅವಲ ಓದಿಯೇ. ಎನ್ನ ಕಾಮೆಂಟ್ ಮಿಸ್ ಮಾಡ್ತಾರ ಗುದ್ದು ಅನ್ನೋದಿಲ್ಲ, ಮಿಸ್ ಮಲ್ಪಲೆ ಅನ್ನೋದಿಲ್ಲ. ಮುದ್ದು ಬರ್ಪರ ಲೈವ್ಗೆ ಟುಗೆದರ್ಗೆ? ಆರು ಬರ್ಪುಜೇರಿ ಯಾನ್ ಏಸೋ ಸತ್ತಿದೆ. ಯಾರು ಬರ್ಪುನೇಜಿ, ಆರವರ ಪಾಡ್ತಾರೆ. ಎಂಕ್ಲ ಬೋತು ಅಲ್ಲಿ ಬರ್ಲಾಟು ಬಾತೆ. ಸುನಿಲ್ ನವೀನ್ ಬರ್ತೀರ. ಅನು ಹಾಯ್. ಅಣ್ಣ. ಸುನಿಲ್ ನವೀನ್ bro, welcome to live. ಎಂಚ ಉಳ್ಳರು? ಬಾರಿ ಅಪರೂಪ ಮಾರೆ. Thank you so much live ಬತ್ತಿನಕ್ಕೆ. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲೆ. ಅನ್ನು ಅಣ್ಣ ಹಾಯ್. ಅವೇರಿ. ಅಣ್ಣ, ಅವು ಸುನಿಲ್ ನವೀನ್ ದುಬೈಡ್ ಉಳ್ಳೇರಿ. ಯಾರು ದುಬೈದಾರು? ದುಬೈದಾರಾ? ಹಾ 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 ಹಾ. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡ್ಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಇವತ್ತೊಂದು ದೊಡ್ಡ ವಿಡಿಯೋ ಹಾಕಿದ್ದೇನೆ, ಅರ್ಧ ಗಂಟೆದ್ದು. ಎಷ್ಟು ಆಗ್ತದೆ ಅಷ್ಟು ಅರ್ಧ ನೋಡಿ ಆಯ್ತಾ? ಗಂಟೆ, ಅರ್ಧ ಗಂಟೆಗೆ ದೊಡ್ಡದು. ಎಷ್ಟು ಎಷ್ಟು ಆಗ್ತದೆ ನೋಡಿ. ಜಾಸ್ತಿ ವಹಿಸ್ಬೇಡಿ, ಜಾಸ್ತಿ ಎಳೆಯಬೇಡಿ. ಅದು ಫುಲ್ ನೋಡಿದ್ರೆ ಅತ್ತೆ. ಮಜಾ ಆಗುದಲ್ಲ, ಇಲ್ಲದಿದ್ರೆ ಮಜಾ ಆಗಲ್ಲ. ಅತ್ತಿ ಒಯ್ತಲ್ ಪೋಯಲ್ಲ, ಅರ್ಧ ಗಂಟೆ ಸರಿ ಇಜ್ಜಿ. ಅಂದ. ಒಯ್ತೆ ಒಯ್ತಲ್ ಪೋಪುಡು. ಅಕುಲು ಹೋಯ್ತಂದು போயிட்டு ಅರ್ಧ ಗಂಟೆ 5 ನಿಮಿಷ ಡಾಪುಡು. ಎಸ್ ಎಂಕ್ ಪನೊಂದುಲ್ಲೆರ್ ಮಾಲ್ ಉಂಡೆ ಮಾಲಿಜ್ಜಿ ಬ್ರೋ. ಕೋರ್ದ ರೆಸಲ ಇಡ್ಲಿಲ್ಲ ಉಂಡು ಬೋಡಂಡ ಬಲೆ ಆತು ಮಲ್ಲ ವಿಡಿಯೋ ಉಂಡೆ ಅನ್ನ ಅಂದೆ. ಅರ್ಧ ಗಂಟೆ ಉಂಡು. ಅರ್ಧ ಗಂಟೆ ನಿಕಲ್ಡ ಟೈಮ್ ಉಪ್ಪುನಗನೆ ತೂಲೆ. ಒಂಜಿ ವೇಳೆ ನಿಕಲೆ ತೂಯರ ಟೈಮ್ ಇಜ್ಜಿನ ಚಾಲು ಇದು ಬುಡ್ಲೆ. ಪೋಂಡ. ನಾವು ನಮ್ಮ ಟೈಮ್ ಬೆಳಿಗ್ಗೆ 10:30ಗೆ ಸ್ಟಾರ್ಟ್ ಮಾಡಿದ್ರೆ ಮತ್ತೆ ಸಾಯಂಕಾಲ ಎಷ್ಟು ಗಂಟೆಗೆ ಎಂಡ್ ಆಗೋದೇ ಗೊತ್ತಿಲ್ಲ. ಎಂಡ್ ಮಾಡಿಗೆ ಟೈಮ್. ಅಂದಿಯೇ. ಹೌದಾ? ಇಡೀ ದಿವಸ ಲೈವಾ? ಡೈಲಿ ದೀಪೇರು ಬೊಲ್ಪು ಬರ್ಸ ಇದ್ದನಲ್ಲ, ಕೊಡೆತಡಿಂದ ಕಟ್ಟು ದೀಪೇರು ಇಂದು ಕೊಡೆತಡಿಂದ. ಎಡ್ಡೆ ಸಬ್ಸ್ಕ್ರೈಬರ್ ಉಪ್ಪೇರ ಅಲೆ ಕೊಡದ. ಸಬ್ಸ್ಕ್ರೈಬರ್ ಏತುಲ್ಲೆರ್ ಗೊತ್ತಿಜಿ, ಬಟ್ ಆರ್ ಮೋನ ಚಾನಲ್ ಆತಿಜಿ, ಯಾರ್ನ ನನ್ಲ ಆತಿಜಿ. ದಿನ ಒಂಜಿ ದಿನ ಪೋಂಡಲ ಒಂಜಿ 100 150 ಜನ ಇಪ್ಪೇರು. ಅತ್ತೆ ಅಂಚನೆ. ಇಜ್ಜಂಡ ಇದೊಂದು ಮೋನ ಆತೋಡಿ. 300 ಜನ ಲೈಕ್, 300 ಹೊರ ಹೊರ 300 ಇಪ್ಪುನು ಲೈಕ್. ಆತಿಜಿ ಬೊಕ್ಕ. ಗೊತ್ತಿಜಿ, ಗೊತ್ತು. ಅವು ರಿಕ್ವೆಸ್ಟ್ ಆರೆ ವಾಚ್ ಅವರ್ ಆಪುಂಡಿ ಪಕ್ಕ ಐವ ಗಂಟೆ ಅಜ್ಪ ಗಂಟೆ ಬ್ರಂಚ. ಎಂಕ್ಲ ಮೂರು ವಾಚಾರು ಬರ್ಪುಂಡು ಎಂಕ್ ಕೋಡೆ ತೋತುಂಡು ವಾಚಾರು ಲೈವ್ ದೀತಿ ಹಾಗೆ ಮೂಜಿಗಡ್. ಅಣ್ಣ ಯಾನ್ ರಾತ್ರಿ ಶಾಲೆ ಇದು ಕಾಂಡೆ ಬಂದು ಮಲ್ಪುವೆ. ಯಾನ್ ಮುರಣಿಂಜಿ ವಿಡಿಯೋ ಬರ್ದಿತ್ತೆ ಮದ್ಮೆದ ಊರುಡು. ಅತುವೆ. ಅವು ಅವು 50K views ಪೋತುಂಡು. ಐಕ್ ವಾಚ್ ಅವರ್ ಏತ್ ಗೊತ್ತುಂಡೆ? 2000 ಗಂಟೆ. ಅವು ರಾತ್ರಿ ಆನ್ ಮಂದಿ ದೀತಿಪ್ಪೆರೆ ಕೆಲವ್ರೆ ಅವು ಅಂಚನ. ಫುಲ್ ತುಯ್ಯೆರ್ಡ ಯಾರ್ ವಿಡಿಯೋ ಜಾಸ್ತಿ ವಾಚ್ ಅವರ್ ಬರ್ಪುಂಡು ಅಂದು. ಯಾನ್ ದಾದ ಬಿಡುತ್ತುಂಡ ಕಂಪ್ಯೂಟರ್ ಲ್ಯಾಪ್ಟಾಪ್ ಪೂರ ಆನ್ ದೀತ್ ಬರ್ಪುನಡಿ. ಅಂದ. ಅಂಚನೆ ಪೋದಿ ಅಚ್ಚೆ ವ್ಯೂಸ್ ಬರ್ಪುಂಡು ಅವ್ಲು. ವೆರಿ ಗುಡ್, ವೆರಿ ಗುಡ್. ಮುದ್ದು ಮೊಬೈಲ್ ಪುಡಾವು ಅನ್ನೋದು ಅಣ್ಣನ ವಿಡಿಯೋ ಅನ್ನೋದು, ಅಣ್ಣನ ವಿಡಿಯೋ ಅರ್ಧ ಗಂಟೆ ಅಂದು ಶೋಕುಂಡು ತೂಲೆ ಮಾತ್ರ ಮನಪೊಚ್ಚಿ ಕಾಮೆಂಟ್ ಮಾಡ್ಲೆ, ಸ್ಕಿಪ್ ಮನ್ಪೊಚ್ಚಿ, ಪೂರ ಫುಲ್ ಪಾತೆರೊಂದು ಪೋತಿನ ಉಂಡಾಯ್ತು ಎಂಕುಲು. ನಮ್ಮ ಲೈವ್ ಅಲ್ಲಿ ಜನ ಎಂಡ್ ತೂತೆ. ಮಾಡೋಕೆ ಬಿದ್ದಲ್ಲ ಬ್ರದರ್. ನಮ್ಗೆ ಎಂಡ್ ಮಾಡಬೇಕು ಅಂದ್ರೆ ಜಗಳ ಮಾಡಿ ಎಂಡ್ ಮಾಡಬೇಕು, ಅಷ್ಟು ಜನ ಇರ್ತಾರೆ. ಹೌದಾ? ಓಕೆ ಓಕೆ, ನಾನು ಬರ್ತೇನೆ ಒಂದ್ಸಲ ಆಯ್ತಾ ಜಗಳ ಮಾಡ್ಲಿಕ್ಕೆ. ಲೈಕ್ ಕೊಟ್ಟವರಿಗೆ ಒಂದೊಂದು ರೂಪದ ಚಾಕ್ಲೇಟ್ ಇದೆ, ಬೇಜಾರಾಗಬೇಡಿ, ಲೈಕ್ ಕೊಟ್ಟು ಹೋಗಿ. ಹೌದು ಹೌದು, 1 ರೂಪಾಯಿದಾ? ನನ್ನ ಹತ್ರ ಒಂಜಿ 4 ರೂಪಾಯಿ ತಗೊಂಡು ಬೋಡ. ನೀರ್ ಕೋಡೆಲ ಚಾಕ್ಲೇಟ್ ತಾರಾಯ್ದ. ತಿನ್ನುತ್ತೀರಿ ಲೈವ್? ಏತ್ ಚಾಕ್ಲೇಟ್ ತಿನ್ಪರಿ? ದಿನಾಲು ತಿನ್ಪೆ ಯಾನ್. ಒಂದು ಇದು ತಾರಾಯ್ತಿ ಎಡ್ಡೆ ಆಪುಂಡು ತಾರಾಯ್ದ. ಸ್ವಲ್ಪ ಮನ್ಪುಗಣೆ ಉಡುಪಿಡು ಉಳ್ಳೆ. ಆ ಉಡುಪಿ ಹೋತಾರ ಪಾತೆರ್ದೆ ಅನ್ನ. ಅಂದ. ಅಂದ ಪಾತೆರ್ದನ. ಚಾಕ್ಲೇಟ್ ಬೇಡ, ಗಡ್ಡ ಬೇಕು, ಗಡ್ಬಡ್ ಅನ್ನೋದಿಲ್ಲ, ಗಡ್ಡ ಬೇಕು ಅಲ್ಲ, ಹೆಂಗ್ ಗಡ್ಡ ಬೇಕು. ಗಡ್ಬಡಿ ಗಟ್ಟೆ ಗಟ್ಟೆ ಏಲ್ ಇಂದು ಇಂಡಿಯಾ ವೈಟ್. ಏತ್ ಕ್ವಶನ್ ಉಂಡು ನಿಕ್ಲ ಪೂರ ಕ್ವಶನ್ ಗೆ ನೀ ಸಂಡೇ ಆನ್ಸರ್ ನಿಕ್ಲೆಗ್. Question, the first question from ಮುದ್ದು. ಕೇಳಿ ಕೇಳಿ ನವೀನ್ ಬ್ರದರ್, ಇವಾಗ ನಮ್ಗೆ ಸಬ್ ಆಗಿ ಹೋಗುತ್ತೀವಿ, ನಿಮಗೆ Okay. ಸಬ್ ಆಗಿ ಹೋಗ್ತೇವೆ. ಓಕೆ ಟುಗೆದರ್ ಬ್ರದರ್, ಹೋಗಿ ಬರ್ತೀನಿ. Thank you so much. Okay sir, okay, thank you so Kotresh much. ಅಣ್ಣ. ನೀವು ಲೈವ್ ಗೆ ಬಂದಿದ್ದಕ್ಕೆ ಧನ್ಯವಾದಗಳು. ನಾವು ಸಹ ನಿಮ್ಗೆ ಸಪೋರ್ಟ್ ಮಾಡಿ ಬರ್ತೇವೆ ನಿಮ್ಮ ಲೈವ್ ಗೆ, ಆಯ್ತಾ? ಇನ್ಸ್ಟಾಗ್ರಾಮ್ ಹುಡುಕೇನಿ. ಓಕೆ ಓಕೆ ಸೌಮ್ಯ ರಾಧೆ ಕೋ ಬೈರಿ. ಬಂದಿದ್ದಾರೆ. ಮುದ್ದುಶ್ರೀ ಕೇಶವಣ್ಣ, ರಕ್ಷಿತಾ, 10 15 ಜನ ಜಾಯಿನ್ ಆಗಲ್ಲ ಟುಗೆದರ್ ಬಂದಿದ್ದಾರೆ. ಅಗ್ಲ 10 ಟು 15 ಜಾಯಿನ್ ಅಗ್ಲ ಟುಗೆದರ್. ಹಾ, ಬನ್ನಿ, ಬನ್ನಿ ಬನ್ನಿ ಬನ್ನಿ, ಬನ್ನಿ ಬನ್ನಿ. 15 ನಿಮಿಷ ಜಾಯಿನ್ ಆಪೇರಿಗೆ ಓಕೆನಾ? ಎಕ್ಸಿಟ್ ಅವಡ. ಬರ್ಪರ? Exit on ಆವಡ್. ಕನ್ಫರ್ಮ್ ಮಾಡ್ಪಾಡು. ಹಾ ತುಶಾಂತ್ ಇಲಿಗೆಲಗಿ. ಓಕೆ, ಹಿಡಿತದೆ. ಬೊಕ್ಕ ಬಲೆ ಲೆಪ್ಪೆ. ಮೂಲು ಕೇಂದ್ರ ಬಲ್ಲಿ. ಹಾ ಓಕೆ ಓಕೆ. ಎಂಚಿನ ಕ್ವಶನ್ ಇತ್ತು ನನ್ನ ಇನ್ಸ್ಟಾಗ್ರಾಮ್ ಕೇಳನೆ, ತೊಂದರೆ ಜಾವೆ. ಹಾ ಓಕೆ ಓಕೆ ತುಶಾಂತ್, ಓಕೆ. ದಾರಿ ಬಿಡಿ, ದಾರಿ ಬಿಡಿ, ನಮ್ಮ ರಕ್ಷಿತಕ್ಕ ಬರ್ತಾ ಇದ್ದಾರೆ ಲೈವಿಗೆ. ಅವರಿಗೆ ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ಆಯ್ತಾ? ಅವರಿಗೆ ಒಂದು 50 ಸಬ್ಸ್ಕ್ರೈಬರ್ ಬೇಕಾಗಿದ್ದಾರೆ ಅಂತೆ. Hi host. Hi hi ರಕ್ಷಕ, welcome to live. ಎಂಚೊಳ್ಳಾರೆ, ಹೇಗಿದ್ದೀರಿ? ನಾನು ತುಂಬಾ ಸೂಪರ್ ಆಗಿದ್ದೇನೆ. ವೆರಿ ಗುಡ್. ಊಟ ಆಯ್ತಾ ಅಲ್ಲ ಇನ್ನು ಆಗ್ಬೇಕಾ? ಊಟ ಆಗ್ಲಿಲ್ಲ. ಹೌದಾ? ಬೆಳಿಗ್ಗೆ ಎಂತ 2 ಸ್ಪೆಷಲ್ ಇಡ್ಲಿ ಮಾಡಿದ್ದು? ತಿಂದೆ. ಹಾ ಹಾ ಈಗ ಊಟ 2 ಇಡ್ಲಿ? ಮಾಡ್ಬೇಕು. 2 ಇಡ್ಲಿ ಎರಡೇ. ಸಾಕಾಗ್ತದೆ ಬೆಳಿಗ್ಗೆ? ಹೋಟೆಲ್ನವರು ಎರಡೇ ಕೊಟ್ಟದ್ದು. ನೀವು ಇನ್ನೊಂದು ಪ್ಲೇಟ್ ತಗೊಳ್ಬೇಕಿತ್ತು. ಒಂದು ಪ್ಲೇಟ್ ತಂದು ಎರಡೇ ಕೊಟ್ಟದ್ದು. ಹೌದಲ್ವಾ? ಓಕೆ. ಸಾಂಬಾರು ಅದು ಒಂದು ಬಕೆಟ್ ಕೊಟ್ಟಿದ್ದಾರೆ. ಸಾಂಬಾರ್ ಮತ್ತೆ ಹೌದು. ಚಟ್ನಿ ತುಂಬಾ ಕೊಡ್ತಾರೆ. ಹೌದು, ಅದು ಅವ್ರು ಎಣಿಸಿದ್ದಾರೆ ಇವರು ಸ್ನಾನ ಮಾಡ್ತಾರ ಅಂತ. ಹೌದು. ಆ ಕೊಟ್ರೇಶಿ ಬ್ರದರ್, ಹಾಯ್. ನಿಮಗೆ ನಂದು ಸಭಾ ಆಗಿದ್ದೀನಿ ಚಾನೆಲ್ ರಿಟರ್ನ್ ಮಾಡಿ. ಓಕೆ ಶೋರ್, ಓಕೆ ಓಕೆ. ಹೌದು. ಕೊಟ್ರೇಶ್ ಬ್ರೋ, ನಾವೊಂದು ಪಿನ್ ಮಾಡಿದ್ದೇವೆಲ್ಲ, ಅವರಿಗೆ ಸಹ ಸ್ವಲ್ಪ ಸಪೋರ್ಟ್ ಮಾಡಿ ಆಯ್ತಾ? ಅವ್ರದ್ದು ಅವ್ರು ಚಾನೆಲ್ ನನ್ನ ಉಂಟು. ಐಡಿ ಗೊತ್ತಿರ್ಬೇಕನ್ಸುತ್ತೆ ನಂಗೆ ಅವರು. ಹೌದಾ? Okay okay. ಹಾಯ್ ಮುದ್ದು ಸೀಸ್. ನಂಗೆ ಆಲ್ಮೋಸ್ಟ್ ಎಲ್ರು ಗೊತ್ತು ನವೀನ್ ಬ್ರದರ್. ನಾನು ತುಂಬಾ ಒಂದ್ 2 ವರ್ಷ ಆಯ್ತಲ್ಲ ಹೌದೌದು. ವೈಟಿ ಬಂದು. ಅಲ್ಲ, ಮುಂಚೆ ಈ ಹಾಗೆ ಸುರುಕು ರಕ್ಷ ಗೊತ್ತಿರ್ತಾರೆ. ರಕ್ಷ ಬರೋಂತೀನಿ ನೀರತ್ತೆ. ಹಾ ಯಾನೆ ಯಾನೆ. ರಕ್ಷ ರಕ್ಷ ಅಂದ್ರೆ ರಡ್ಡು ರಕ್ಷ ಸತಿ ಇತ್ತೀನಿ. ಚಾನೆಲ್. ಹಾ ಆ, ಎಸ್ ಎಸ್. ಆ. ಅಂದ್ ಬೊಕ ಎಂಚ ಮಿಸ್ ಆಯ್ತು ಅಂಚ ಬೊಕ. 2 ವರ್ಷ ವೈಟಿ ಆಳ್ದ. ಹಾ. ಪೂರ ಗೊತ್ತುಂಟು ವೈಟಿದ ಬಗ್ಗೆ. ಹಾ ಹಾ. ಪ್ರಕಾಶ್ ದೇವಾಪುರ ಅಂಚ. ಬರ್ತೇನೆ, ಸಂಪು ಹಾಯ್ ಪಣದಲ್ಲೇನೆ. ರಕ್ಷಾ ಸಿಸ್ ಅಂದನ್ವಿತ ಕುಡ್ಲದಾರತೆ. ಯಾನೆ ಯಾನೆ ಯಾನೆಯೇ. ಅಂದ್ ನಮನೆ ಅಂದ್ ಅಂದ್. ನಮನೆ. ಆರ್ ಕುಡ್ಲದಾರ್ ಪಣದಲ್ಲೆರ್. ಓಕೆ, ಯಾನ್ ಒಂಜಿ ಕುಡ್ಲ ನೀ ಇರು ಉಡುಪಿ. ಮೀಟಿದ ಪನ್, ನೀ ಮೀಟಿದ ಪನ್ಕನ ರಡ್ಡ್ ಜನ ಸೇರ್ದ್. ಎಂಡ ಲಿರಿಕ್ಸ್ ಇಜ್ಜಿ ನವೀನ್ ಬ್ರದರ್, ನೀ ಉಂದು ಮೀಟಿದ ಇಜ್ಜಿ ಪುರ. ಬೇತೆ ದಾಲ ಇಜ್ಜ ಮೊಬೈಲ್ ಸೈಡ್? ಓ, ಇಜ್ಜಿ, ಅಂಡ ಒಂಜೇ ಮೊಬೈಲ್ ಉಪ್ಪುನು. ಓಕೆ, ಅಪನ ಮಲ್ಲೆಜಿ, ನೋ ಪ್ರಾಬ್ಲಮ್. ಹಾ, ನಾನು ವೈಟಿಗೆ ಹೊಸಬ್ರಿ, ನಾನು 3 ತಿಂಗಳು ಆಯ್ತು ಲೈವ್ ಸ್ಟಾರ್ಟ್ ಮಾಡಿ. ಹೌದಾ? Okay okay sir, okay, no problem sir. ಒಂದು ರಕ್ಷಕ ಅಂದ್ ಯಾನೆ. ಹಾ. ಹಾಯ್ ಹಾಯ್ ಅನ್ವಿತ ಅನ್ವಿತಾ. ಸಿಸ್ ಆಶು. ಮುದ್ದು ಇರ್ದಾನೆ ರಕ್ಷಿತಾ. ಆಕ್ಚುಲಿ ಎನ್ನ ಪುದರ್ ರಕ್ಷಿತಾನೆ, ಯಾನ್ ಚಾನೆಲ್ಗ್ ಬಂದು ರಕ್ಷಾ ದೀತಿನ್ ಫಸ್ಟ್. ಹಾ, ಓಕೆ ಓಕೆ. ಅವು ಮೊನೊ ಆಂಡತಿ. ಅವು ಮೋನಾಂಡತ ಅಂದಂದ್. ಹಾ. ರಕ್ಷಸಿಸ್ ಈರ್ ಕಾಲೇಜ್ ಓಡೆಗ್ ಪೋತೀನಿ? ಏ ಓ ಕಾಲೇಜ್ಗ್? ಹಾ. ಅನ್ವಿತ ಸಿಸ್ ಯಾನ್ ಕೆನ್ರಾ. ಅವು ಅನ್ವಿತ ಸಿಂಗ್ ಸತ್ತಿ. ಸಂ ಅನ್ವಿತ ಅಂಚನವ, ಅವನು, ಅವಳಲ್ಲ, ಅವನು. ಅಂದೆ. ಹ್ಮ್. ಸಂಪತ್ತು ಸಂಪತ್ತು ಅಣ್ಣ, ಇಲ್ಲಿ 20 ಕೊಡ್ತಾರೆ ಬೇಕಾ? ಅಲೇ ತೂಲೆ. ಏ ನವೀನ್ ನೇ ಪುದರಿಂಗ್ ತೋಜುಜಿ ದಾದೆ ಅನ್ವಿತನತೆ? ಅನ್ವಿತ ಅಂಚನ್, ಅನ್ವಿತ್ ಅಂಚನ್. ಅನ್ವಿತ ಅನ್ ಅನ್ ಅನ್ವಿತಾ. ಅನ್ವಿತ್. ತನ್ವಿತ್, ಅನ್ವಿತ್ ಅಂಚನ್. ಅನ್ವಿತ್ ನಮ್ಮ ಒಂಜಿ ಅನ್ವಿತ ಸಿಸ್ ಇತ್ತೆರತ್ತೆ, ಯಾನ್ ಆರಂದಿನ್ನಿನಿಯೆ. ಹಾ. ಫಸ್ಟ್. ಕೋಡೆ ಬೈದೇರ ಇನಿ ಬೈಜೇರಿ, ಎಕಡೆ ಒಂಜಿ ಮೆಸೇಜ್ ಪಾಡ್ದ್ ಪೋತೇರಾ ಜನ್ ಗೊತ್ತುಜ್ಜಿ. ನಾನು ಅವಳಲ್ಲ, ಅವನು. ಅವನು ಅಂದಂದು. ಆಪುಂಡು ಆಕ್ಚುಲಿ ಯಾನ್ಲ ಲೈವ್ ಗ್ ಪೋನಗ ಉಂಡತೆ ಏನನ್ನ ರಕ್ಷಾ ರಕ್ಷಾ ಚಾನೆಲ್ ಉಂಡತೆ ಪೂರ ರಾಕೇಶ್ ರಾಕೇಶ್ ಪನ್ಪಿನಿ. ಆ ಅಂದ. ಬೊಕ ಹೈಯೆಸ್ಟ್ ರಕ್ಷಿತ್ ಪನ್ಪಿನಿ. ಆಕ್ಚುಲಿ ನಮ್ಮ ಫಸ್ಟ್ ಅಟೆಂಪ್ಟ್ ಓದುವತ್ತೆ ಅವು. ರಕ್ಷಿತಂದೇ ತೋಜು ನಂಕ್ ಇಜಿನಲ್ಲ ಎಂಕ್ಲ ಅಂಚೆನೆ. ಅಂದ್ ತೋಜುನ ಅಂಚನೆ. ಅಂದಂದು ನಾನು ಅಂಚ. ಏತ್ ಸತ್ಯ ಅನ್ವಿತಕ್ಕ ಅನ್ವಿತಕ್ಕ ಬಂತೆ ನಂದು ಎಂಕೆ ನೆನ್ಪುಜಿ. ಯಾನ್ ತುಶಾಂತ್ಗ್ ಒಂಚೂರು ರೆಸ್ಟ್ ಕೊರ್ಪೈನ, ಅರೆಗ್ ತರಬೇನತೆ. ಅಂದ ಅಂದ, ವೆರಿ ಗುಡ್ ವೆರಿ ಗುಡ್. ದಲ ಇತ್ತಿನ ಪಲ್ಲೆ ಇರ್ನ ಪಿಟಾರೋಡು ಪದ್ಯಪುರ ಇರ್ನ ಸ್ವಂತ. ಪಿಟಾರಡ ಫುಲ್ಲು. ಪುರ ಸೋಲೋ ಸಿಂಗಿಂಗ್. ಸೋಲೋ ಸಿಂಗಿಂಗ್ ಇತ್ತಿನ ಪಲ್ನೆ ಬಾಯಿ ಬಟ ಗೊತ್ತಿತ್ತಿನ ಫುಲ್. ಬೋಡು ಒಂಜಿ ನಾಲ್ ನಾಲ್ ಲೈನ್. ಪನ್ಕ ಪನ್ಕ. ಒಂದು ರಕ್ಷಾ ಅಕ್ಕ ಪುದರ್ ಚೇಂಜ್ ಮಲ್ತಿನ? ಇಜ್ಜಿ, ಎನ್ನ ಒರಿಜಿನಲ್ ಚಾನೆಲ್ ಉಂಡು, ಮೋನೋ ಚಾನೆಲ್, ಅವು ಸಪ್ರೇಟ್ ದೀತೆ. ನಮ್ಮ ಒರಿಜಿನಲ್ ಚಾನೆಲ್ ಪೂರ ಲೈವ್ ಕಂಡ್ರೆ ಆಪುಜವೆ ದಾಯೆ ಇತ್ತೆ ಲೈವ್ ದಾಣೆ ಬರ ಗೊತ್ತುಂಡತೆ ನಿಕ್ಲೆಗ್ ಪೂರ ಲಗ್ಗಡಿ ದೆತ್ತ್ ಪಾಡ್ವೇರ್ ಗೊತ್ತಂಡೆ. ಅಂಚ ಬೆಳೆತಿನಕ್ಲೇನ್ ತೂಯರೆ ಆಪುಜಿ, ಬರ್ಪಿನಕ್ಲೇನ್ ಬುಡ್ಪುಜೆರ್ ದುಂಬು ಬರ್ಪಿನಕ್ಲೇನ್. ಅಂಚ ಪೂರ ಆಪುಂಡು. ಅಂಚದ್ ನಮ ಪೂರ ಒಂಚೂರು ಕೇರ್ಡ್ ದೆತ್ತೊನೊಡು ಆಪುಂಡು. ಮಿಸ್ಯೂಸ್ ಮಲ್ತೊನ್ವೆರ್ ಲೈವ್ ಕಂಟೆಂಟ್ ಗೋಸ್ಕರ ಒರಿ ಒರಿಯನ ಪುದರ್ನವೆ, ಯಾನ್ ಮಸ್ತ್ ಒಬ್ಸರ್ವ್ ಮಲ್ತದೆ. ಅಂದೆ. ಐಕ್ ಈ ಇಂಚ ಡಿಸೈಡ್ ಮಂತಿನ. ರಾಕೇಶ್ ಶೆಟ್ರ್ ಬರ್ತೀರಿ. ಹಾಯ್ ರಾಕೇಶ್ ಶೆಟ್ರೆ, welcome to live. ಎಂಚ ಉಳ್ಳರು? Thank you so much live ಬರ್ತೀನಿ. ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮಲ್ಪಲೆ. ಪದ್ಯ ಪಲ್ಲೆ ಸಿಸ್. ಪದ್ಯ ಪನ್ಲೆ ಸೇಸ್. ನವೀನ್ ಅಣ್ಣ ಎನ್ನ ಸಾಂಗ್ ಕೇನೋಡು ಅಲ್ಲಿ, ಎನ್ನ ಸಾಂಗ್ ಕೇನೋಡು, ಈರೊಂಜಿ ಪಲ್ಲೆ ಫಸ್ಟ್. ಎನ್ನ ಸಾಂಗ್ ಕೇನೋಡ? ಈರ್ ಪಲ್ಲೆ ಒಂಜಿ ಐದು ಕಯ ಮನ್ಪೆ. ಅಂದೆ, ನಮ್ಮ ಇಪ್ಪಗಂಡ ನಮ್ಮ ಮೆರ್ನ ಸಾಂಗ್ ಪನ್ಕ, ನಮ್ಮ ಜಾನಕಿ ಅಮ್ಮನ ಸಾಂಗ್ ಪನ್ಕ ಫಸ್ಟ್ the ಅತೆ. ಓಕೆ ಓಕೆ ಓಕೆ. ಮಿಸ್ಯೂಸ್ ಮಲ್ತಿನಕ್ಲೆಗ್ ನಾಲು ಸುಡ್ ನಾಲ್ ಸುಡಿ ಬೈ. ಬೈ. ನಾಲ್ ಸುಡಿ ಅಂದಿಯೇ. ಆಕ್ಚುಲಿ ಯಾನ್ ಮಸ್ತ್ ಫೇಸ್ ಮಲ್ದೆ, ಆಂಡ ನಮ್ಮ ದಾದ ಬಂದು ನಮ್ಮಕ್ ಗೊತ್ತುಂಡತೆ, ಜನಕ್ಲೆ ಗೊತ್ತುಂಡತೆ ಕೆಲವು ಜನಕ. ಒಂಜಿ ಎನ್ನೊಂಜಿ ಕ್ವೆಶ್ಚನ್ ಉಂಡು ಸಿಸ್ಟರ್. ಹಾ, ಪಲ್ಲೆ. ಒಂಜಿ ವೇಳೆ ಈ ರೀತಿ ಆ ಚಾನೆಲ್ ಅನ್ನು ಬರಂದೆ ಒಂದೆಟ್ಟು ಬತ್ತದ ಪುರ ಮನ್ಪೋರದೆ. ಹಾ. ಸೊ ಇರೆಗ್ ನ್ಯೂ ಸಪೋರ್ಟರ್ ಎಂಚ ತಿಕ್ಕುವೆರು? ಖಾಲಿ ವಿಡಿಯೋ ತೂದು ಮಾತ್ರ ಅತೆ? ಆ ನ್ಯೂಸ್ ಸಪೋರ್ಟರ್ ಪಂಡ ಯಾನ್ ಆಕ್ಚುಲಿ ಒಂಜಿ ಲೆವೆಲ್ ಕಂತುದಿತ್ತ ಆ ಚಾನೆಲ್ ಗೊತ್ತಂಡೆ. ಒಂಜಿ ಓಕೆ ಓಕೆ. ಸಬ್ಸ್ಕ್ರೈಬರ್ ಆವಡ್, ಒಂದು ವ್ಯೂಸ್ ಆವಡ್, ಒಂಜಿ ಲೆವೆಲ್ ಕಂತುದಿತ್ತ. ಪಂಡ 10K ಬೊಕ್ಕ ಆತುಂಡೆ? ನಮ್ಮ 10K ಇಜ್ಜಿ, ಒಂಜಿ 4K something viewers ಉಲ್ಲೆರ್, ಸಬ್ ಉಲ್ಲೆರ್ ಐಟ್. ಅಂದೆ, okay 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 okay. So so ನಮ್ಮ ಐಟ್ ಐತ ಖಾಲಿ ವಿಡಿಯೋ ಪಾಡೊಂದು ಯೂನಿಫಾರ್ಮಿಟಿ ಉಪ್ಪರತೆ? ವಿಡಿಯೋ ಪಾಡೊಂದು ಮಾತ್ರ ಬರ್ಪೆ, ಅಪರೂಪಗೊರ ವಿಸಿಟ್. ನಮ್ಮಕ್ಕುಲು ನಮಕ್ ಸಪೋರ್ಟ್ ಮಲ್ಪೆರತೆ ಏತ್ ಅವು ಪಂಡಲ. ಅಂದ್ ಅಂದ್ ಅಂದ್. ಅಂಚ ಬೊಕ ಏರ್ ನಮ್ಮ ಬಗ್ಗೆ ದಾದ ಪಂಡಲ, ದಾದ ಗಾಸಿಪ್ ಮಲ್ತಂಡಲ, ಕಂಟೆಂಟ್ ಮಲ್ತಂಡಲ, ನಮ್ಮ ದಾದ ಪಂದ್ ನಮ್ಮ ಜನಕ್ ಗೊತ್ತುಂಡು. ಗೊತ್ತುಪ್ಪುನ ಅಂದ್ ಅಂದ್ ಅಂದ್. ಈ ವರ್ಷ ಒಂಜಿ ತಿಂಗೊಲ್ ನಾಲೈನ್ ತಿಂಗೊಲೇ ಯಾವ್ ಅಕ್ಲೆಗ್ ನಮನ್ ಸ್ಟಡಿ ಮನ್ಪೆರೆ. ಅಂದ್. ಅಂಚ ಐಕೆ ಯಾನ್ ಧೈರ್ಯೊಡುಲ್ಲೆ, ಬೊಕ್ಕ ಏರ್ ಬೋಡಣ ದಾದ ಬೋಡಣ ಪನಡಂದು. ಅಲೇ ಯಾರು ಪನೊಂದುಲ್ಲೆರ್ ಸಾಂಗ್ ಪನ್ಲೆ, ನಿಕುಲು ಬೇತೆನೆ ಪನ್ಪಾರ್ ಪನೊಂದುಲ್ಲಾರ್. ಓಕೆ, ಈರ್ ಸಾಂಗ್ ಪಾಡ್ಲೆ. ಓಕೆ. ಸಾಂಗ್ ಓಕೆ. ಪಾಡ್ಲೆ. ಆಕ್ಚುಲಿ ಅವೇ ನಮ್ಮ ಜಾನಕಿ ಅಮ್ಮಗೋಸ್ಕರ ಒಂಜಿ ಸಾಂಗ್ ಪನ್ಕ, ಅರ್ನನೆ ಸಾಂಗ್ ಪನ್ಪೆವೆ. ಆವ್. ಪಂಚಮ ವೇದ ಪ್ರೇಮದ ನಾದ ಪ್ರಣಯದ ಸರಿಗಮ ಭಾವಾನಂದ ಹೃದಯ ಸಂಗಮ ಅನುರಾಗ ಬಂಧ, ಹೃದಯ ಸಂಗಮ ಅನುರಾಗ ಬಂಧ, ರಾಗ ರಾಗಿಣಿ ಯೋಗಾನುಬಂಧ, ಪಂಚಮ ವೇದ ಪ್ರೇಮದ ನಾದ ಪ್ರಣಯದ ಸರಿಗಮ ಭಾವಾನಂದ, ಜೀವ ಜೀವದ ಸ್ವರ ಸಂಚಾರ ಅಮೃತ ಚೇತನ ರಸಧಾರಾ, ಜೀವ ಜೀವದ ಸ್ವರ ಸಂಚಾರ ಅಮೃತ ಚೇತನ ರಸಧಾರಾ, ರಾಧಾ ಮಾಧವ ವೇಣು ವಿಹಾರ, ಪ್ರೀತಿಯ ಜೀವನ ಸಾರ. ಆಂಡೆ. ಆಂಡ್ ಯಾವ್ ಬಾರಿ ಸೋಕಾಂಡಿಗೆ ಮಾತೆಲ್ಲ ಆರ್ಟ್ ಮಸ್ತ್ ಕಡಪುಡ್ದಿರ ಬೊಕ್ಕ ಲೆಕ್ಕ ಅಂತ ಪನ್ಪೆ ಏತ್ ವೈದಿನಂದು. ಓಹೋ. ಸೌಮ್ಯ ಒಂದು ದಾದ ಲೈವ್ ಸಂದರ್ಶನ ಪಣೊಂದುಲ್ಲೆರ್, ಮುದ್ದುಶ್ರೀ ತೆಲ್ತೊಂದುಲ್ಲೆರ್, ಭಯಂಕರ ಸ್ವರ ಪಣೊಂದುಲ್ಲೆ ಅನ್ವಿತನೆ. Thank you thank you. ಆಶಕ ಏರ್ ಅನ್ವಿತ ಪಣೊಂದುಲ್ಲೆರ್, ಅನ್ವಿತ ಅತ್ತಿ ಅವು ನಮ್ಮ ಮೇರಿ ಅನ್ವಿತ ಅಂಚನ ಅವು ಅವೇ ಒಂದು ನಮ್ಮ ಲೈವ್ ಮೇರು ರಕ್ಷಿತಕ್ಕ. ಮುದ್ದು ಕೈಪು ದಾದೆ ಸೂಪರ್ ಸಿಸ್ ಕೈಪು ಜೀಗುಜ್ಜೆ ಪಣೊಂದುಲ್ಲೆರ್, ಸೌಮ್ಯಶ್ರೀ ಅಣ್ಣ welcome. ಪಣೊಂದುಲ್ಲೆರ್, ರಂಜಿತ್ ಬ್ರೋ ಬತ್ತೆರ್. Hi Ranjith, Ranjith welcome to live. ಎಂಚ ಉಳ್ಳಾರ್? ಲೈಕ್ ಕೊರ್ಲೆ ಪೂರೆಲ್ಲ. ಆ ಮಾತೆರ ಲೈಕ್ ಕೊರ್ಲೆ, ಅಂಚನೆ ಪಿನ್ ಐಡಿ ಕನೆಕ್ಟ್ ಆಲ ಅವೇ. ನವೀನರೇ ಈರ್ದಾನೆ ಮೌನ ಆತಿನಿ ಬೊಕ ಆರ್ ಪದ್ಯ ಪನ ಯಾನ್ ನಡುಡು ಪಾತೆ ನಾವು ಡಿಸ್ಟರ್ಬ್ ಆಪುನ ಐಕ್. ಕೇಶನ್ ಸೌಮ್ಯ ಹಾರ್ಮೋನ್ ಸೌಂಡು 50 ರೂಪಾಯಿ ಕೊರ್ನಿ. ರಕ್ಷಿತ್ ಶೆಟ್ಟಿ ಇತ್ತೆ ನವೀನ್ ಅನ್ನೆ ಪನೊಂದುಲ್ಲೆರ್. ಓಕೆ ಓಕೆ ಇತ್ತೆ ಯಾನ್ ಪನ್ಪೆ. ಓಕೆ ಯಾನ್ನ ಮೆರ್ನನೆ ಪನ್ಪೆ ನಮ್ಮ ಜಾನಕಿ ಅವ್ರನೇ. ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ, ಇಂದೇತಕೋ ನಾನಿನ್ನಲಿ ಬೆರೆವಂತ ಮನಸಾಗಿದೆ, ಈ ಬಂಧನ ಬಹು ಜನ್ಮದ ಕಥೆಯೆಂದು ಮನ ಹೇಳಿದೆ, ಓ ಈ ಬಂಧನ ಬಹು ಜನ್ಮದ ಕಥೆಯೆಂದು ಮನ ಹೇಳಿದೆ, ಬಾಳಲ್ಲಿ ನೀ ಬರೆದೆ ಹೊಸ ಪ್ರೇಮ ಕಾದಂಬರಿ, ದರೆಗಿಂದು ಬಂದಂತ ಸೌಂದರ್ಯ ಸುರ ಸುಂದರಿ, ಶ್ರುತಿ ಸೇರಿದೆ ಬಾಳು ಹಿತವಾಗಿದೆ, ಸುರಲೋಕದ ಸುಖ ನಮದಾಗಿದೆ, ತನು ಕೂಗಿದೆ ಮನ ಹಾಡಿದೆ, ಎದೆ ಕೋಗಿಲೆ ಇದು ಹಾಡಿದೆ, ಮನಸ್ಸು ಮನಸ್ಸು ಬೆರೆಯೇ ಬಾಳೆ ಸೊಗಸು, ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. Thank you. Veeresh ಅನ್ನೇ ಬರ್ತೀರಾ? ಹಾಯ್ ವೀರೇಶ್, ವೀರ ವೈಭವ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much. Raksha Ranjit ಇರ್ಲ ಒಟ್ಟಿಗೆ ಪಲ್ಲಿಯೇ. ಅಂದ ಒಟ್ಟಿಗೆ ಪಂಡ್ರೆ ಎತ್ತು ನರ ಲಿರಿಕ್ಸ್ ಇಜ್ಜಿಗೆ ಇಜಿನ ರಡ್ಡಿ ಜನ ಪದ್ಯ ಶೋಕಾಪುಂಡು. ಹಂದ್. ಮುರಣಿ ಮೇರ್ನಾಟಿಗೆ ಬಂದಿತ್ತೇನೆ ಪ್ರೀತಿ ಸಿಸ್ಟರ್ ನಟಿಗೆ. ಹಾ. ಕಜಿಪು ಜೀಗುಜ್ಜ ಕೇಶವನ್ನ ಅನ್ನುವ ಮೀನ್ ದಾದ ಉಂಡೆ ಬಾಯಿ ಚಪ್ಪೆ ಚಪ್ಪೆ ಆಪುಣು ಅನ್ನೋದಿಲ್ಲ ಅಂದೆ ಚೂರು ಉಪ್ಪು ತಿನ್ನಿ. ರಂಜಿತ್ ಒಣ ಸಾಡಿಗೆ ಅನ್ನೊಂದಿಲ್ಲ, ರಂಜಿತ್ ಅನ್ನ ಒಣ ಸಾಂಡ್ thanks ಅವೇ. ಸ್ಪೆಷಲ್ ಕೋರಿ ಊರ್ದ ಕೋರಿ ಒಣ ಸಾತಿಜಿ ನನ್ನ ಅವಡು sorry sorry. Veera vibes welcome to live. Veera vibes ನಮ್ಮ ಲೈವ್ಗೆ ಫಸ್ಟ್ ಟೈಮ್ ಬಂದಿದ್ದೀರಾ, ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಒಟ್ಟಿಗೆ ರಕ್ಷಿತಕ್ಕ ಇದ್ದಾರೆ, ಅವರ ಐಡಿ ಪಿನ್ ಮಾಡಿದ್ದೇನೆ, ಅವರಿಗೆ ಸಹ ಸಪೋರ್ಟ್ ಮಾಡಿ, ಅವರ ಹತ್ರ ಸಹ ಮಾತಾಡಿ. ಇರ್ ಪಾತಿಲ್ಲಕ್ಕ. ಹಲೋ. ನನ್ನ ಏರೇನ್ ಮೀಟ್ ಆಪು ನನ್ನ ಒಣಂದುಲೇರು. ಸೂಪರ್ ಅಣ್ಣ, thank you. ಇರ್ನ ಮಂಡೆ ಸಂಪತ್ ಇರ್ನ ಸಾಂಗ್ ಕನಪೆ ಜಾನಕಿ. ಚಟ್ಟಂಬಡೆ ಮಲ್ಪರೆ ಇಜ್ಜಾ? ಇರ್ನ ಸಾಂಗ್ ಕೇಂದ್ ಜಾನಕಿ ಲಕ್ಕೊಂದು ಬರ್ಪೇರಿಗೆ ತೂಲೆಗೆ ಯಾರು ಪನ್ಪಿನಿ. ಮುದ್ದುಶ್ರೀ ಸಪೋರ್ಟ್ ಒಂದು ಚಾ ಅಂಡ. ಲಕ್ಕೊಂದ್ ಬತ್ತಂಡ ಎಡ್ಡೆನಲ್ಲ, 4000 ಜಾಸ್ತಿ ಸಾಂಗ್ ಪಂತೇರು. 4000 ಅತ್ತಿ, 49,000. ನಲ್ಪತ್ತೆನ್ಮನೆ, ಓ ದೇವರೇ. ಕೋಡೆ ಅಂಚೆ ತೂಯಿನ ಕಾಂಡ್ 49,000 ಅಂದ್. ಆದುಪ್ಪ ಆದುಪ್ಪು ದಾಯಪಂಡ ಕನ್ನಡ ಮಾತ್ರ ಅತ್ತು, ಕನ್ನಡ, ಪೂರ ತೆಲುಗು, ಲ್ಯಾಂಗ್ವೇಜ್, ತಮಿಳ್, ತಮಿಳ್ ತೆಲುಗು. ಪೂರ ಮಿಕ್ಸ್ ಅದು. ಹೌದಾನೆ ನವೀನ್ ಅನ್ನೆ ಒಂಜಿ ಗುಜ್ಜೆ ತಾಲುನಿ ಬೇಗ ಬನೊಂದುಲ್ಲೆರ್. ರಕ್ಷಾ ರಕ್ಷಿ ರಕ್ಷಾ ಶೆಟ್ರ್ ಖುಷಿ ಆಂಡ್, thank you. ಅನ್ವಿತನ ರಕ್ಷಾ ಇರ್ಲ ಒಟ್ಟುಗು ಹಾಯ್ ಪನ್ನೆ. ಮುನ್ನಿ. ಅಕ್ಷಿತಾ ನಾಯಿ ಖುಷಿ ಬರ್ತೀರಿ. ತುಶಾಂತ್ ಹಾಯ್ ಒಂಜಿ ಅಕ್ಷಿತಾ ನಾಯಿ ಸಾಂಗ್ ಖುಷಿ. ಪನ್ಪೆ, ತುಶಾಂತ್ ಒಂಜಿ ಸಾಂಗ್ ಪನ್ಕ ತಾರೆ ಬೇನೆ ಪಲ್ಲೆ ಪಲ್ಲೆ ಪೋಯೆರೆ. ಪಲ್ಲೆ ಪಲ್ಲೆ. ಅಣ್ಣಯ್ಯ ಅಣ್ಣಯ್ಯ ಬಾರೋ, ಅಮ್ಮನ ಮಡಿಲ ಸೇರೋ, ಜೋಗುಳ ಹಾಡುವೆ ಜೋಗುಳ ಹಾಡುವೆ, ಹಸುವಿಗೂ ಕರುವಿಗೂ ಮೂಕನಂಟಿದೆ, ಅಮ್ಮನಿಗೂ ಕಂದನಿಗೂ ಲಾಲಿನಂಟಿದೆ, ಅಣ್ಣಯ್ಯ ಅಣ್ಣಯ್ಯ ಬಾರೋ, ಅಮ್ಮನ ಮಡಿಲ ಸೇರೋ, ಜೋಗುಳ ಹಾಡುವೆ ಜೋಗುಳ ಹಾಡುವೆ. ಯಾನು 45 ಸಾಂಗ್ಸ್ ಪಂತೆ. ಆರು ಸಾಂಗ್ಸ್ ಪಂತೆ. ಇರೇನೊಂಜಿ ಅನ್ನೆ ಮಲ್ತೀನಿ ಎತ್ತೆ. ಅಂದಿ ನವೀನರೇ ಈರ್ ಬೊಟ್ಟುಲೆ ವನೊಂದುಲ್ಲೆರ್. ರಕ್ಷಕ ಎಂಚಿ ಸೂಪರ್ ಸ್ವರ ವನೊಂದುಲ್ಲೆರ್. ಏರ್ ತೂಕ ಮಾರ್ರೆ ಫೇಸ್ ತೋಜ್ಪಾಲೆಗೆ, ಫೇಸ್ ತೋಜ್ಪಾವುಜೆರ್ಗೆ ಯಾರ್ ಒಂತೆ ದಿನ ಆರಿತ್ತೆ ಒಂಜಿ ನೆಟ್ ಉಲ್ಲೆರ್, ಫೇಸ್ ತೋಜ್ಪಾವುನ ಪರಿಸ್ಥಿತಿ ಇಜ್ಜೆರ್ಗೆ. ವ್ರತಟುಲ್ಲೆ ವ್ರತಟುಲ್ಲೆ. ವೃತಟುಲ್ಲೆರ್. ಅಡಿಗೆ ಭಟ್ರು ತುಷಾಂತ್ ಬ್ರೋ ಉಲ್ಲೆ, ಕರ್ಮ ಚಾ ರೆಡಿ ಆಡ್ ವನೊಂದುಲ್ಲೆರ್. ಇದು ಯಾರು ಜಾನಕಿ ದೇವ ಮುನಿ ಮುನ್ನಿ ಊಟ ಅವರೇ ಆಯ್ತಾ welcome to Muni? Live. ಎಂಚ ಉಳ್ಳಾರ್? Thank you so much. ಯಾನ್ ಬತ್ತಿನ ಮುನಿ ಕುಕ್ಕರ್ ಊಟ ಮ್ಯಾನ್. ಆಯ್ತಾ? ವಡ ಸಾಂಡೆ ಮುನಿ. ರಂಜಿತ್ ಬ್ರೋ ಸಾಂಗ್ ಸೂಪರ್ ಬಂಡೇರು. ಆರು ತೋಜ್ಜೇರು ಬಂಡೇರು, ಆರು ತುಯ್ಯರೆ ಒಂಚೂರು ಇತ್ತೆ ದಾದನ ಆರು ನಂಜಿ ಇಂದುಂಡಿಗೆ ಒಂತೆ ದಿನ ಬೊಕ್ಕ ಪನ್ಪೆ ತೊಜ್ಪೋಯರ್ಗೆ ತೂಪೇರಿಗೆ ಬದದು. ಇಲ್ಲ. ಇವರು ಯಾರು ಲೇಡಿ ವಾಯ್ಸ್ ಚೆನ್ನಾಗಿದೆ? ಅವರು ನಮ್ಮ ಫ್ಯೂಚರ್ ಎಸ್ ಜಾನಕಿ ರಕ್ಷಿತಾ ಅವರು. ಗೀತಕ್ಕ ನಮಸ್ತೆ ಅನ್ನ ಪಡೆದ್ರೆ. ಹಾಯ್ ಗೀತಕ್ಕ, welcome to live. ನಿಂದು ಆಯ್ತಾ? ನಂದು ಊಟ ಆಗ್ಲಿಲ್ಲ ಮುನ್ನಿ, ನಾನು ನಮ್ದು ಮಂಡೆ ಇಬ್ಬರದ್ದು ಬೆಚ್ಚದಲ್ಲಿ ಆಗಿಲ್ಲ, ಇವತ್ತು 2 ಗಂಟೆಗೆ. ಊಟವೇ ಮಾಡಿಲ್ಲ ಇವತ್ತು. ಹೇಗೂ ಜಾನಕಿ ಅಮ್ಮಂದಿದಲ್ಲ, ಆದ್ಮೇಲೆ ಊಟ ಮಾಡುವ. ಹೌದೌದು, ನನಂಜಿ ನೆನಪುಲೆ ಪದ್ಯ ಓಂಡಲ ಎಂಕರ್ನ ಪದ್ಯನೆ ಗೊತ್ತುಜಿ ಪಂಡ. ಓಕೆ. ಒಲುಮೆ ಪೂಜೆಗೆಂದೇ ಕರೆಯ ಕೇಳಿ ಬಂದೆ, ರಾಗತಾನ ಪ್ರೇಮಗಾನ ಸಂಜೀವನ ಸಂಜೀವನ, ಒಲುಮೆ ಪೂಜೆಗೆಂದೇ ಕರೆಯ ಕೇಳಿ ಬಂದೆ, ರಾಗತಾನ ಪ್ರೇಮಗಾನ ಸಂಜೀವನ ಸಂಜೀವನ, ಮಮತೆ ಮೀಟಿ ಮಿಲನ ಕಂಡೆ, ನಿನ್ನ ಸ್ನೇಹ ಸೌಭಾಗ್ಯಮಿಂದೆ, ಹರೆಯ ತೂಗಿ ಸನಿಹ ಬಂದೆ, ಎಲ್ಲ ಪ್ರೀತಿ ಸಮ್ಮೋಹ ತಂದೆ, ಹರುಷ ತಂದ ಹಾದಿಯೇ ಚಂದ, ಹರುಷ ತಂದ ಹಾದಿಯೇ ಚಂದ, ಒಲವಿನ ಸರೆ ರೋಮಾಂಚ ಬಂದ, ಒಲುಮೆ ಪೂಜೆಗೆಂದೇ ಕರೆಯ ಕೇಳಿ ಬಂದೆ, ರಾಗತಾನ ಪ್ರೇಮಗಾನ. ದೇವನ. S. Super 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 super. ಇರ್ ನೀರ್ ಉಂದು ಪನ್ಲೆ ಯಾನ್. ಅನುಪಮ ಮೂವಿದ ಹಾ. ಎಸ್ ಪಿ ಬೊಕ್ಕ ಜಾನಕಿ ಅಮ್ಮ ಪಂತಿನ ಫೇಮಸ್ ಸಾಂಗ್. ಓಕೆ, ಇರ್ ನೀರ್ ಪನ್ಲೆ, ಯಾನ್ ಮೆಸೇಜ್ ಓದು ಅವೇ. ಎಸ್. ರಕ್ಷಾ ಮೇಡಮ್, ನಿಮ್ದು ಸೂಪರ್ ವಾಯ್ಸ್ ಅಂತಿದ್ದಾರೆ. ಚಾ ಪರಿಯರಿ ಅನು ಅಮೀನ್ ಕೆನೊಂದುಲ್ಲೆರ್. ತುಶಾಂತ್ ರಡ್ಡಿ ಇಡ್ಲಿ ಉಂಟಲ್ಲ ಸಾಕು ಅದು ಒನೊಂದುಲ್ಲೆರ್. ಮುನ್ನಿ ಅವರು ಈಗ ಸ್ಟಾರ್ಟ್ ಮಾಡಿ ಒನೊಂದುಲ್ಲೆರ್. ಸಮ್ ಸೌಮ್ಯರಿಗೆ ಸಾರಿ ಸಾಂಗ್ ಬೋರ್ಡ್ ಒನೊಂದುಲ್ಲೆರ್, ಸಾರಿ ಸಾಂಗ್. ತುಶಾಂತ್ ನವೀನ್ ಅನ್ನ ಪನೊಂದುಲ್ಲೆರ್. The Queens ಬತ್ತೆರ್. Hi Queens, welcome to live. ಎಂಚ ಉಳ್ಳಾರ್? Thank you so much live ಬತ್ತಿನಕ್. ನಮ್ಮ ಒಟ್ಟಿಗೆ ರಕ್ಷಿತಕ್ಕ ಉಲ್ಲೆರ್. ಅರೆನ್ ಪಿನ್ ಮಲ್ತದೆ. ಅರೆಗ್ಲ ಒಂಜಿ ನಿಕುಲು ಸಪೋರ್ಟ್ ಮಂತ್ ಸಪೋರ್ಟ್ ಮನ್ಪುಲೆ. ಚಟ್ಟಂಬಡೆ ರೆಡಿ ಒನೊಂದುಲ್ಲೆರ್. ಹಾಯ್ ಶ್ರೀ ಅಕ್ಕ ಒನೊಂದುಲ್ಲೆರ್. ಆಶು ರಂಜಿತ್ ಸಾಂಗ್ ಸೂಪರ್ ಅಕ್ಕ ಒನೊಂದುಲ್ಲೆರ್. ಕ್ವೀನ್ ಕೇಶವನ ನಮಸ್ತೆ ಪನೊಂದುಲ್ಲೆರ್. ಮುನ್ನಿ ಕೇಶವ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್. ರಕ್ಷಕ ಈರ್ ಕೈ ಬೊಕ್ಕ ದೆಪ್ಪುಲೆ, ಫಸ್ಟ್ ಅರೆನ ಮೋನೆ ತೊಜ್ಪಾಲೆ ಪನ್ಲೆ ಪನೊಂದುಲ್ಲೆರ್. ಅನು ತುಲೆ ಎಂಕುಲು ಅರೇನು ಪಾಪ ಲೆಯ್ದೈತೆ ಲೈವ್ ಆರ್ ಬೈದೇರ್, ಸಪೋರ್ಟ್ ಮಂತೊಂದುಲ್ಲೆರ್. ಇತ್ತ ಕೂಡ ಮೋನೆ ತೊಜ್ಪಾಲ ಪಂಡೆಡ ಆರ್ ಪೋಯೆರ್ನ ಚಾನ್ಸ್ ಉಂಡು. ಸೊ ಇತ್ತ ಒಂಚೂರು ಪದ್ಯ ಪನ್ನಡ ಆರ್ ಕ್ರಮೇಣ ತೂಕ ಆರ್ ಮೋನೆ ತೊಜ್ಪಾಲ ಒಂಜಿ ಪ್ರಾಕ್ಟೀಸ್ ಮಂತೆಡ ಬೊಕ್ಕ ಬರುವೆರ್, ತೊಜ್ಪಾಯೆರ್, ತೊಂದರೆ ಇಜ್ಜಿ ಅವೇ. ಈರ್ ದಾದಿ ನವೀನರೆ ಎದುರು ತಡಪೆ ಹೊತ್ತೊಂದಿನಿ. ಯಾನ್ ಅರೆಗೆ ಹಾರ್ಮೋನಿ ಬಾರಿಸಾದಿನಿ, ಅರೆಗೆ ಸೌಂಡ್ ಗೊತ್ತಾವಡ ದೈಕ್. ಹಾಯ್ ಮುನ್ನಿ ಸಿಸ್ ಪನೊಂದುಲ್ಲೆರ್. ಮೂರ್ತಿ ಹಾಯ್ ಮುನ್ನಿ ಅಕ್ಕ ಪನೊಂದುಲ್ಲೆರ್. ಮುನ್ನಿ ತೆಲ್ತೊಂದುಲ್ಲೆರ್. ಹಾಯ್ ಮುನ್ನಿ ಸಿಸ್. ಮುನ್ನಿ ಮೂರ್ತಿ ತುಶಾಂತ್ ಪನೊಂದುಲ್ಲೆರ್. ಎಂಚಿ ಸ್ವರೇ ಗೋಪಾಲಣ್ಣ ಪನೊಂದುಲ್ಲೆರ್. ರಂಜಿತ್ ಅಣ್ಣೆ thank you. ರಕ್ಷಿತಕ್ಕಗ್ ಸ್ವರಕ್ಕು ಬಾರಿ ಖುಷಿ ಆತೇರ್ ಜನಕುಲು. ಹೌದಾದ ರೇಡಿಯೋ ಪನೊಂದುಲ್ಲೆರ್. ಮುದುಶ್ರೀ ತೆಲ್ತೊಂದುಲ್ಲೆರ್. ಆಶು ಇತ್ತೆ ಕುಲ್ಲುದೇ ಇಲ್ಲೆ ಕಂಡದ್ದು ಕಾಂಡೆರ್ದು ಬೊಕ್ಕ ನಲ್ಪ ಸ್ವಲ್ಪ ಆಂಡ್ ಪನೊಂದುಲ್ಲೆರ್. ನಾಲ್ ಸ್ವಲ್ಪ ಆಂಡ್ ಅಂದೆ ಯಾನ್ ಬೊಕ್ಕ ಬರ್ಪೆ ಗೈಸ್. ಮುನ್ನಿ ಅಕ್ಕ ಉಂಡರ? ಎನ್ನ ಮೂಜಿ ಸ್ವಲ್ಪ ಆಂಡ್ ಕೇಶವಣ್ಣ ಪನೊಂದುಲ್ಲೆರ್. ಮೂರ್ತಿ ಹಾಯ್ ಪನೊಂದುಲ್ಲೆರ್. ಸೌಮ್ಯ ಎಸ್ಕೇಪ್ ಪನೊಂದುಲ್ಲೆರ್. ಮುದ್ದುಶ್ರೀ ಕೃಷ್ಣಣ್ಣ ಹಾಯ್ ಪನೊಂದುಲ್ಲೆರ್. ಮೋನೆ ಕೃಷ್ಣಣ್ಣ ದಾಯ ಹಾಯ್. ಬೋನೆ ಮೋನೆ ದಾಯ ಮಾರ್ರೆ ಸಾಂಗ್ ಕೇನೋಡತ್ತೆ ಅವು ಯಾವ ಜಾಗ ಏನೊಂದುಲ್ಲೆರ್. ಹಾಯ್ ಮುದ್ದು ಪನೊಂದುಲ್ಲೆರ್. ಮುನ್ನಿ ಏರಿಯೆ ಬಿಗ್ ಬಾಸ್ ರಕ್ಷಿತನ ಮೆಗ್ದಿ ಅತತ್ತಿ ಆರು ಬೇತೆ ರಕ್ಷಿತ ಮೇರು ಬೇತೆ ರಕ್ಷಿತ ವಾ ಸಾಂಗ್ ಪನ್ನೀರ್ ಸಂಪತ್ ಅನ್ನ ಪನೊಂದುಲ್ಲೆರ್. ಅಂದ ಅರೆಗ್ ದಾದಂದೆ ಗೊತ್ತು ಜಿತ್ತೆ. ಹಾ ಓಕೆ, ನೆಕ್ಸ್ಟ್ ಮಂಡಲ ಉಂಡೆ. ಗುಡ್ ನೈಟ್ ಗೆಲೆ. ಆರ್ ಅಂಚೆನೆ ಆರ್ನ ಮೂಜಿ ಸೊನ್ಪ ಆಂಡಿಗೆ ನನ್ನ ಗುಡ್ ನೈಟ್ ಓ ಗುಡ್ ಆಫ್ಟರ್ನೂನ್ ಒಂದರೆ ಗೊತ್ತಾಪುಜ ಅಂದ್. ಅಕಲ್ ಕುಸಲ್ ಮನ್ಪುನಿಯ ಪಕ್ಕಡಿ. ಅಣ್ಣ ಟಾಟಾ ಪನೊಂದುಲ್ಲೆರ್. ಮೂರ್ತಿ ಹಾಯ್ ರಕ್ಷಸಿಸ್ ಪನೊಂದುಲ್ಲೆರ್. ಸಂಪು ಕೊಡೆಗನ ಕೋಳಿ ನುಂಗಿತ್ತ ಪಲ್ನೆ ಪನೊಂದುಲ್ಲೆರ್. ಆರು ನೈಟ್ ಶಿಫ್ಟಿ ಅಂಚ. ರಕ್ಷಸಿ ಸ್ಟಾರ್ಟ್ ಆಗ ಮುದ್ದು ಸ್ಟಾರ್ಟ್. ಆ ತುಶಾಂತ್ ಪಟಂಗವಾಗಿ ಸಾಂಗ್ ಪಲ್ನೆ ಹಾಯ್ ಪತಂಗವಾಗಿ. ರಕ್ಷಸಿಸ್. ನಿಕುಲು ಎಂಚಿನಲ್ಲ ಕೇಳಿ ಅರೆಗ್ ಓ ಗೊತ್ತುಂಡು ಆರ್ ಪನ್ಪೇರಿ ದಯಂಡ ಅರೆಡ ಲಿರಿಕ್ಸ್ ಓಪನ್ ಇಜ್ಜಿತ್ತೆ. ಸೊ ಅರೆ ಬಾಯ್ಪಟ ಗೊತ್ತಿತ್ತಿನ ಆಕ್ಚುಲಿ ಮಾತ್ರ ರಿಕ್ವೆಸ್ಟ್ ಪನ್ಪೇರ್. ಮಲ್ಪ್ಲೆ, ಯಾನು ನೆಕ್ಸ್ಟ್ ಬನ್ನಾಗ ರೆಡಿ ಬರ್ಪೆ. ತುಶಾಂತ್ಗೆ ಆಕ್ಚುಲಿ ಪತಂಗವಾಗಿ ಸಾಂಗ್ ಮಸ್ತ್ ಇಷ್ಟ. ಅಂದೆ ಅವು ಆಕ್ಚುಲಿ ಎಂಜಿ ಗೊತ್ತುಂಡೆ ಇರಡ ಒಂಜಿ ಎಕ್ಸ್ಟ್ರಾ ಮೊಬೈಲ್ ಇತ್ತು ನೋಡು ಅದೇ ಇರೆಗ್ ಅಂದಂದು ನಾಡ್ರೆ ಆಪುಂಡು ಪಕ್ಕ ಅಂದ್. ಒಂದು ತುಳು ಸಾಂಗ್ ಗೊತ್ತುಂಡೆ ಓಂಡಲ? ಮೊಬೈಲ್ ಪೂರ ತುಳು ತುಳು ಗೊತ್ತುಜಿಯೇ. ಓಕೆ, ತುಳು ಅರೆ ಗೊತ್ತುಜಿಗೆ. ತುಶಾಂತ್ ಟಾಟಾ ಪನೊಂದುಲ್ಲೆ. ಮುದ್ದುಶ್ರೀ ಲೈಕ್ ಕೊಡದವ್ರು ಲೈಕ್ ಕೊಡಿ ಆಯ್ತಾ. ಮತ್ತೆ ಯಾರೆಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿಲ್ಲ ಪ್ಲೀಸ್ ಪಿನ್ ಐಡಿ ಕನೆಕ್ಟ್ ಆಗಿ. ಊಟ ಮಾಡದವ್ರು ಊಟ ಮಾಡಿ ಆಯ್ತಾ. ಊಟ ಮಾಡದವರು ಮಾಡಿ. ಕೋಳಿ ಹೌದು. ಮತ್ತೆ ನಾವಿರ್ ಇಡ್ಲಿ. ನಾವಿರ್ತವೆ ಇನ್ನೊಂದು ಗಂಟೆ ಸಹ. ನವೀನ್ ಈರ್ ಒಂಜಿ ಮೊಬೈಲ್ ಸ್ಪಾನ್ಸರ್ ಮಲ್ಪಲೆ ಯಾರೆಗ್ ಪನೊಂದುಲ್ಲೆರ್. ಅರಡ ಉಂಡಿ ರಡ್ಡ್ ಮೊಬೈಲ್ ಉಂಡು ತೋಜುನು ಕೋಡೆ ಎತ್ತುನು ಇನಿ ಇಜ್ಜ ಅರಡತೆ. ಇಜ್ಜಿ ಎನ್ನ ಹಾಳಾತುಂಡು ಅವೆ ಬಕ ಇಂಕ್ ಒಂಜೆಟ್ಟಿ ಯಾವ ಏರ್ ಮೇಂಟೈನ್ ಮನ್ಪುಂಡು ರಡ್ ರಡ್. ಅವ್ಲ ಅಂದ್ ಚಾರ್ಜ್ ದೀವೊಡು. ಯಾವ್ ಟಾಟಾ ಅತ್ತಿ ಅಂದು. ಬಾಟ ಕುಲ್ಲುಲೆ ಕುಕ್ಕರ್ ಮ್ಯಾಮ್ ಪನೊಂದುಲ್ಲೆರ್. ಮೂರ್ತಿ ರಕ್ಷಿತಾ ಸಿಸ್ ಡನ್ ಮೊನ್ನಿ ಪನೊಂದುಲ್ಲೆರ್. ಯಾನ್ ಒಂಜಿ ಪನೋಡ ಸಾಂಗ್ ಆ ಬಲೆ ಬಲೆ ಪಲ್ನೆ. ಅನ್ನಪಚ್ಚರ್ ಅವರು ಮೊನ್ನಿ ಬತ್ತೆರ್. ಊಟ ಆಯ್ತಾ ಅನ್ನಪಚ್ಚರ್ ಅವರೇ ಮೊನ್ನಿ? Welcome to live. ಎಂಚ ಉಲ್ಲರ್? ಊಟ ಮಾಡ್ತಾ ಇದ್ದೀನಿ. ರಾಜು ಅವರು ಬಂದ್ರು. ಹಾಯ್ ರಾಜು ಅವರೇ, welcome to live. ಇರೆಗ್ ಕಟಿಲ ತರತ ಪೀಠೋಡು ಗೊತ್ತುಜೆ ಭಜನೆ? ಇಜ್ಜಿ ಎಂಕ್ ದೇವೆರ್ನ ಸಾಂಗ್ ಪೂರ ಕಮ್ಮಿ. ಆ ಅಂದೆ ತುಳು ಸಾಂಗ್. ಆ ಓಕೆ ಓಕೆ. ಸಂಪು ಯಾನ್ ಪನ್ಪೆ ಅಕ್ಕ ಎಕ್ಕ ಸಕ ಓಕೆ ಅಂಚ. ಓಕೆ ಯಾನ್ ನೆಕ್ಸ್ಟ್ ಇಯರ್ ಪನ್ಪೆ ನೆಕ್ಸ್ಟ್ ಇಯರ್ ಮುನ್ನಿ ಬರ್ಪರ್ ಬೊಕ್ಕ ಪನ್ಪರೆ. ಪಲ್ಲೆ ಯಾರ್ ಹಾ ದಾದೆ. ಓಕೆ ಒಂಜಿ ಸಾಂಗ್ ಪನ್ಪೆ ಜಾನಕಿ ಅಮ್ಮನ ಹಾ last song. Okay okay let's mobile ಅವರೊಂದು ಸಾಂಗ್. ಹಾಳಾಪುಜಿ ಒಂದು ಸಾಂಗ್ ಕೇಳಿ ಹೋಗ್ತೆ. ಹಾ ಓಕೆ ಓಕೆ ಓಕೆ. ಹ್ಮ್. ಈರ್ ಬರ್ಪರ ಜಾನಕಿ ಮುನ್ನಿ ಅಮ್ಮ ಬರ್ಪರೆ? ನೆನಪಂತ. ಹಾ ಮುನ್ನಿ ರೆಡಿ ಇಲ್ಲರೇ? ಮಲ್ಲೆಜಿ ಈರ್ ಪಲ್ಲೆ ಈರ್ ಪಲ್ಲೆ ಈರ್ ಪಲ್ಲೆ ಒಂಜಿ ತುಳು ಸಾಂಗ್ ಆರ್ ನಾಯಿ ಬೊಕ್ಕ ಯಾನ್ ಒಂಜಿ ತುಳು ಸಾಂಗ್ ಪನ್ಪೆ ಅವೇ. ಅಂದೆ ಈರೊಂಜಿ ತುಳು ಸಾಂಗ್ ರೆಡಿ ಇದಿಲ್ಲ ನೆಕ್ಸ್ಟ್. ಓಕೆ ಎನ್ನ ಒಂದು ಲಾಸ್ಟ್ ಸಾಂಗ್ ಓಕೆನಾ? Okay ma'am, thank you so much. ನಗು ಎಂದಿದೆ ಮಂಜಿನ ಬಿಂದು, ನಗು ಎಂದಿದೆ ಮಂಜಿನ ಬಿಂದು, ನಲಿ ಎಂದಿದೆ ಗಾಳಿ ಇಂದು, ನಗು ಎಂದಿದೆ ಮಂಜಿನ ಬಿಂದು, ಓ ಲಚ್ಚು ಚಿಲಿಪಿಲಿಂದು ಬ್ರೋ ಬತ್ತೆರ್. ಹಾಯ್ ಲಚ್ಚು ಬ್ರೋ. ಹಕ್ಕಿಯು ಹೇಳಿದೀಗ, ಬಾಬಾ ಜೊತೆಯಲ್ಲಿ ಕೂಡಿ ನಮ್ಮಂತೆ ಹಾರು ಓಲ್ಡರ್ ನೀ ಲಚ್ಚು ಬ್ರೋ ಇದು. ಬೇಗ, ಬಾಬಾ ಹಾರಲು ಆಗದೆ ಸೋತಿರಲು, ಬಾಳಿಗೆ ಗೆಳೆಯನು ಬೇಕಿರಲು, ಬಯಸಿದೆ ಅರಸಿದೆ ನಾ, ಕಂಡೆ ಈಗಲೇ ನಾ ನನ್ನ ಸ್ನೇಹಿತನ, ಇದೇ ನಗುವ ಮನದ ಸ್ಪಂದ, ಸವಿ ಮಧುರ ಮಮತೆ ಬಂದ. Thank you so much. Thank you so actually much music ಪೂರ ರಕ್ಷಿತಾ ಅವರೇ. ಇತ್ತ್ಂಡ ಬಾರಿ ಪೊರ್ಲು ಬಾರಿ ಬರ್ಪುಂಡು ಖುಷಿ ಆಂಡ್ ಬಾರಿ ಇಜ್ಜಿ ಮ್ಯೂಸಿಕ್. ಮ್ಯೂಸಿಕ್ ಇಜ್ಜಂದೆನೆ ಬಾರಿ ಖುಷಿ ಆಂಡ್ ಬಾರಿ ಖುಷಿ ಆಂಡ್ ಸತ್ಯ ಸುಳ್ಳು ಪನ್ಪುನತ್. ಮ್ಯೂಸಿಕ್ ಮೈಕ್ ಪೂರ ಪೊಡಿತ್ತ್ಂಡ್. ಲಚ್ಚು ಬ್ರೋ, ಲಚ್ಚು ಬ್ರೋ ಬತ್ತೆರ್ after long thank you time. So ಕೋಗಿಲೆ ಮಚ್. ಹಾಡುತ್ತಿದೆ ಪನೊಂದುಲ್ಲೆರ್. ಪೂರೆರ್ಲ ಇಂಚನೆ ಸಪೋರ್ಟ್ ಮನ್ಪುಲೆ. ಈರ್ ಓಕೆನಾ? ರಕ್ಷಿತಕ್ಕ ಹಾ. ಒಂಜಿ ರಡ್ಡ್ ನಿಮಿಷ ಉಂತುಲೆ, ಯಾನ್ ಪೂರ ಮೆಸೇಜ್ ಓದು ಬೊಕ್ಕ ಪೋಲೆ ಅವೇ. ದಂಡ ಇರೆಗ್ ಸಪೋರ್ಟ್ ಮಂದೆರತೆ ಅವು ಪೂರ ಓದೋಡು ಎಂಕ್ ಆಯ್ತು. ಓದ್ಲೆ ಓದ್ಲೆ. ಓಕೆ, ಈರ್ ನೀರ್ ಬರ್ಲೆ. ನೀರ್ ಖಾಲಿ. ಮುದ್ದು ಟಾಟಾ ಪನೊಂದುಲ್ಲೆರ್ ಮೂರ್ತಿ ಅನ್ನೆ. ಮುನ್ನಿ ಸಂಪು ಯಾನ್ ಪನ್ಪೆ ಎಕ್ಕ ಸಕ್ಕ ಪನೊಂದುಲ್ಲೆರ್. ಮುನ್ನಿ ಊಟ ಇಲ್ಲ ಪನೊಂದುಲ್ಲೆರ್. ಅಣ್ಣಪ್ಪಾಚಾರ್ ನಾನು ಚೆನ್ನಾಗಿದ್ದೀನಿ ಸರ್ ಪನೊಂದುಲ್ಲೆರ್. ಹೌದಾ, ನಿಮ್ಮ ಟೂರ್ ಹೇಗೆ ನಡೀತಾ ಉಂಟು ಇವತ್ತು? ಮೊಬೈಲ್ ಹಾಳು ಆಪುಜಿ ಗುಜ್ಜನ ಪನೊಂದುಲ್ಲೆರ್ ಸಂಪು. ಮುನ್ನಿ ಒಂದು ಸಾಂಗ್ ಹೇಳು ಹೋಗ್ತೆ ಪನೊಂದುಲ್ಲೆರ್. ರಂಜಿತ್ ಅಣ್ಣೆ ಈರ್ ಪಲ್ಲೆ ಬ್ರೋ ಒಂಜಿ ತುಳು ಸಾಂಗ್ ಯಾನ್ ಪನ್ಪೆತೆ ಮೇರ್ನ ಆಯ್ ಬೊಕ್ಕ ಈರ್ ಮೆಸೇಜ್ ಓದಿ ಬೊಕ್ಕ ಈರ್ ಪಂಡಾಡ ಯಾನ್ ಪೋಪೆ ಮುನ್ನಿ ಅಕ್ಕ ಪನೊಂದುಲ್ಲೆರ್. ಮುನ್ನಿ ಮೂರ್ತಿ ದಾನೆ ನಂಜಿ ಪನೊಂದುಲ್ಲೆರ್. ನಾನು ಪಿನ್ ಐಡಿಗೆ ಕನೆಕ್ಟ್ ಆಗಿದ್ದೇನೆ ಪನೊಂದುಲ್ಲೆರ್ ಅಣ್ಣಪ್ಪಾಚಾರ್ ಅವರು. Thank you, thank you. ಹಾಗೆ ಅವರು ಸಹ ನಿಮಗೆ ರಿಟರ್ನ್ ಮಾಡ್ತಾರೆ ಆಯ್ತಾ. ಇನಿ ದನಿ ಮಾರ್ರೆ ಜಾನಕಿ ಅಮ್ಮನ ನೆನಪು ಆಪ್ತೀನಿ ಆರು ಸೀರಿಯಲ್ ಅತ್ತೆ ಕೊಡೆ ಅಂಚಾದ. ಬೊಕ್ಕ ನಮ್ಮ ರಕ್ಷಿತಕ್ಕ ಈ ಹಾ. ಅಣ್ಣಪ್ಪಾಚಾರ್ ಇರುತ್ತೆ, ಅಣ್ಣಪ್ಪಾಚಾರ್ ಇರೇ ಕಾಮೆಂಟ್ ಪಾಡ್ದೇರು, ಕನೆಕ್ಟ್ ಆತೇರು ಇಲ್ಲ ಪಿರ ಪೋಲೆ ಬೊಕ್ಕ ಓಕೆ ಅರ್ನ ಲೈವ್ ಓಕೆ, ಯಾನ್ ರೀಸೆಂಟ್ ಕಮೆಂಟ್ ಡೈಲಿ ಚೆಕ್ ಮಲ್ಪುವ. ಅರ್ನ ಲೈವ್ ಮಸ್ತ್ ಜನ ಬರ್ಪೇರು, ಇರೆಗ್ ಚಾನ್ಸ್ ಉಂಟು. ದಿನೋಲ 5 ಗಂಟೆ ಸ್ಟಾರ್ಟ್ ಆಪುಂಡು ಬಯ್ಯಾಡು. ರಾಜು ಅವರು ಜಾನಕಿ ಅವರದೊಂದು ಸಾಂಗ್ ಹೇಳಿ ಅಂದು ಆಯ್ತು. ಅದು ಮೂರ್ತಿ ಅವರು ಮುನ್ನಿ ಅಕ್ಕ ಅಂತಿದ್ದಾರೆ. ಕರ್ಣ ಸೂರ್ಯಪತ್ರ ಬಂದ್ರು. ಹಾಯ್ ಕರ್ನಾರ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much. ನಾವೆಲ್ಲ ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದ್ರೆ ಪ್ಲೀಸ್ ಸಪೋರ್ಟ್ ಮಾಡಿ ಮತ್ತೆ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಆಯ್ತಾ. ಸಂಪತ್ತನ್ನ ಸೌಮ್ಯಶ್ರೀ ಬಣ್ಣದಲ್ಲಿ ಲಚ್ಚು ಅನ್ನೆ ಬರ್ತೀರಿ. ಲಚ್ಚು ಅಣ್ಣ welcome to live. ಬಾರಿ ದಿನದ ಬಕ್ಕ ಲೈವ್ ಬರೋದಿಲ್ಲ, ಎಂಚ ಉಳ್ಳಾರು ಬಾರಿ ಅಪರೂಪ ಆತಾರು. ಎಂಚ ಹಾಯ್ ಲೈವ್ ಲಚ್ಚು ಬ್ರದರ್. ಎಂಚ ಲೈವ್ ವೈಟಿಡ್ ಲೈವ್ ಮನ್ಪುಂಡು ಕೇನೊಂದುಲ್ಲೆರ್. ಲಚ್ಚು ಬ್ರದರ್ಗ್ ನಮ ಕಲ್ಪವಡ ಓ ದೇವರೇ. ಮುನ್ನಿ ಮೂರ್ತಿ ಕೋಡೆ ಇಜ್ಜಾಂಡ ಕಾಣೊಂದುಲ್ಲೆರ್. ತುಶಾಂತ್ ನಲ್ತೊಂದುಲ್ಲೆರ್, ಸಂಪು ತೆಲ್ತೊಂದುಲ್ಲೆರ್. ಹೇಳ್ತೇನೆ ಹೇಳ್ತೇನೆ. ಮುನ್ನಿ ಕರ್ಣ ಪನೊಂದುಲ್ಲೆರ್, ತುಶಾಂತ್ ನಲ್ತೊಂದುಲ್ಲೆರ್, ಕರ್ಣ ಚಪ್ಪಲೆ ಓಡೊಂದುಲ್ಲೆರ್, ಮೂರ್ತಿ ಇಜ್ಜಿ ದಾಯಿಗ್ ಪನೊಂದುಲ್ಲೆರ್, ಸೌಖ್ಯ ಉಳ್ಳಾರೆ ಮುನ್ನಿ ಲಚ್ಚು ಪನೊಂದುಲ್ಲೆರ್, ಕರ್ಣ ಹಾಯ್ ಮುನ್ನಿ ಅವರೇ ಅಂತಿದ್ದಾರೆ. ತುಶಾಂತ್ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ಆಯ್ತು ನಿಮ್ಮದಾಯ್ತಾ ಅಂತಿದ್ದಾರೆ ಕರ್ಣಾರ್ ಅವರು. ತುಶಾಂತ್ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ರಾಜು ಸೂಪರ್ ಅಂತಿದ್ದಾರೆ. ಕರ್ಣ ಅದು ನನ್ನ ಅಭಿಮಾನಿ ಹಾಡು ಹೇಳೋದು ಅಂತಿದ್ದಾರೆ. ದಾಯಿಗೆ ಮುನ್ನಿ ಅಕ್ಕ ಜಾನಕಿ ಅಮ್ಮ ಲಕ್ಕದ ಹೌದು ಬತ್ತೆರ್ ಹೌದು, ಪನೊಂದುಲ್ಲೆರ್. ನಾನು ಅವರ ಅಭಿಮಾನಿ. ಹೌದು, ಎಲ್ಲರೂ ಅವ್ರದ್ದು ಅಭಿಮಾನಿಯೇ. ಆದ್ರೆ ಮುನಿ ಇವರು ಸ್ವಲ್ಪ ಸಿಸ್. ಜಾಸ್ತಿ ಅಭಿಮಾನಿ, ಯಾಕಂದ್ರೆ ಅವರಿಗೆ ತುಂಬಾ ಸಾಂಗ್ ಗೊತ್ತುಂಟು ಅವರದ್ದು. ನಾನು ಅವರ ಅಭಿಮಾನಿ ಆಗಬೇಕಿತ್ತು, ತಪ್ಪಿ ಅವರು ನನ್ನ ಅಭಿಮಾನಿ ಆಗಿದ್ದಾರೆ. ಕರ್ಣ ನಮ್ಮ ಅಭಿಮಾನಿಗೆ ಅವರಿಗೆ ನಮ್ಮ ಕಡೆಯಿಂದ ತುಂಬ ಹೃದಯ ಧನ್ಯವಾದಗಳು. ಕರ್ಣ ಇಂದು ತುಂಬಾ ವಿಪರ್ಯಾಸ ಮಾರ್ರೆ. ಹರಿಣಕ್ಕ ಬತ್ತೀರಿ. ಹಾಯ್ ಹರಿಣಕ್ಕ, welcome to live. ಎಂಚ ಉಲ್ಲರು? Thank you so much. Live ಬತ್ತೀನಿ ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಪಿನ್ ಐಡಿಗೆಲ್ಲ ಕನೆಕ್ಟ್ ಆಲೆ. ಯಾರು ನಮ್ಮನೆ ಊರ್ದ ರಕ್ಷಿತಕ್ಕ ಎಬ್ಬೆ ಮುನ್ನಿ ಅಕ್ಕ ಇರನ ಅಭಿಮಾನಿಯ ಪನೊಂದುಲ್ಲೆರ್. ರಂಜಿತ್ ಸೂಪರ್ ಅಕ್ಕ ಪನೊಂದುಲ್ಲೆರ್. ಮುನ್ನಿ ಅದು ಮುನ್ನಿ ಅವ ಕರ್ಣ ಅನ್ನೊಂದುಲ್ಲೆರ್. ಕಂಬದ ಮೇಲಿನ ಗೊಂಬೆಯೇ ಸಾಂಗ್ ಹೇಳಿ ರಕ್ಷಕ ಪನೊಂದುಲ್ಲೆರ್. ಧನಂಜಯ ಅವರು ಬಂದ್ರು. ಹಾಯ್ ಧನಂಜಯ ಅವರೇ, welcome to live. ಹೇಗಿದ್ದೀರಾ? ಸೌಖ್ಯ ಸೌಮ್ಯಗೋಸ್ಕರ ಒಂಜಿ ಸಾಂಗ್ ಬಲ್ನೆ ಎಕ್ಕ ಸಕ್ಕ ಪನೊಂದುಲ್ಲೆರ್. ಅಣ್ಣಪ್ಪಾಚಾರ ಈ ಗಾಯಕರು ನನಗೆ ಪರಿಚಯಿಸಿ ಈ ದಿನ ನಮ್ಮ ಲೈವ್ಗೆ ಕಳಿಸಿ ಸರ್. ಹೌದು, ಅವರನ್ನು ನಾನು ಹೇಳಿದ್ದೇನೆ ನಿಮಗೆ ಕಾಮೆಂಟ್ ಹಾಕಿ ನಿಮ್ಮ ಲೈವ್ಗೆ ಹೋಗ್ಲಿಕ್ಕೆ. ಸೊ ಅವರು ಬಂದು ಸಹ ನಿಮ್ಮ ಲೈವಲ್ಲಿ ಬರ್ತಾರೆ, ಹಾಡು ಹಾಡ್ತಾರೆ ಆಯ್ತಾ, ಅವರಿಗೆ ಇಷ್ಟ ಆದ್ರೆ. ಅವ ಅಂದ್ರೆ ಹವ ಮಾರೆ ನಿಮ್ದು ಅಂತಿದ್ದಾರೆ. ಲಚ್ಚು ಹಾಯ್ ಮುನ್ನಿ ಬಣದುಲ್ಲೇರು. ಮುನ್ನಿ ರಕ್ಷಾ ಮೂರ್ತಿಗೆ ಹೇಳಿ ಏನು ಅಭಿಮಾನಿ ಅಂತ. ಲಚ್ಚು ಮರ್ಲೋ ಬಣದುಲ್ಲೇರು. ಅನ್ವಿತಕ್ಕ, ಇನಿ ನೈಟ್ಲ ಲೈವ್ಗೆ ಜಾಯಿನ್ ಆಲೆ ರಕ್ಷಾ ನವೀನೆರ್ನ ಲೈವ್ಗ್ ಅಂದ್. ರಕ್ಷಕ ಬೈಯಡ್ ಪದ್ಯ ಎತ್ತನ ಬಲೆ ಅವೆ ಪತೊಂದು. ಎಸ್ ಎಸ್ ನಮ್ಮ ಯಾನ್ ಕನ್ನಡ ಪಂಡತೆ ಪಾತೆರ್ನ. ಫ್ರೀ ಇತ್ತಂಡ ಜಾಯಿನ್ ಆಪೆ. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ರಕ್ಷಸಿಸ್ ಇರೆಗ್ ರಡ್ಡ್ ಸಬ್ ಕೊರಿಯ, ಒಂಜಿ ಮಾತ್ರ, ಒಂಜಿ ಮಾತ್ರ ರಿಟರ್ನ್ ಮನ್ಪುಲೆ. ಓಕೆ ಓಕೆ. ಕರ್ಣ ಲೈಕ್ ಕೊಟ್ಟೆ ಒಬ್ಬ, ಏತ್ ಮೆಸೇಜ್ ಆಯ್ತು. ಮುನ್ನಿ ಅಕ್ಕ ಬುಲಿಪಂಡೆ ನಮಸ್ಕಾರ ಒಂತೆ ಒಯ್ಪೊಡ ಅಂದ್. ಮೇಡಮ್, ನಮ್ಮದು ಲೈವ್ 6:30ಕ್ಕೆ ಸ್ಟಾರ್ಟ್ ಆಗುತ್ತದೆ, ನೀವು ಜಾಯಿನ್ ಆಗಿ, ಟುಗೆದರ್ ಇರುತ್ತೆ. ಈ ದಿನ ವಿಶೇಷ ಅತಿಥಿ ಸೇವೆ ಮರೆಯಬೇಡಿ ಅಂತಿದ್ದಾರೆ ಅನ್ನಪ್ಪಾಚಾರ್ ಅವರು. ಮುನ್ನಿ ಅನ್ನಪ್ಪ ಬ್ರೋ, ನಿಮ್ಮ ಲೈವ್ಗೆ ಹೋಗಕ್ಕೆ ಹೇಳಿದ್ದೀನಿ ರಕ್ಷಾಗೆ. ಅರಿನ ಲೈಕ್ ಡನ್. ರಕ್ಷಸಿಸ್ ಬಡ ಒಂದುಂಡು ಇವ್ಗೆ ಬನ್ನೊಂದಿದ್ದಾರೆ. ಮುನ್ನಿ ಕರ್ಣ ಅವರು ಮಾತಾಡಿ ನಾನು ಅರ್ಥ ಆಗ್ಲಿಲ್ಲ. ಓದು ಮಾರೆ, I am your fan ಅಂತಿದ್ದಾರೆ. ಮಿಹಿ ಅರಿನಾ ಅಕ್ಕ ಪನೊಂದುಲ್ಲೆರ್. ಸಂಗೀತಕ್ಕ ಬತ್ತೆರ್. ಹಾಯ್ ಸಂಗೀತಕ್ಕ, welcome to live. ಎಂಚ ಉಳ್ಳಾರು? ಇರೆಗಂತೂ ರಕ್ಷಕನ ಗುರ್ತ ಒಪ್ಪೊಡದೆ ಬ ಕರ್ಣ ಬ್ಲೂ ಬೊಕ್ಕ ಹಾಯ್. ಬಾಯ್ ಪನೊಂದುಲ್ಲೆರ್. ಆಶು ಬಾರಿ ಅಪರೂಪ ಎನ್ನ ಅಕ್ಕ ಪನೊಂದುಲ್ಲೆರ್. ಕರ್ಣ ಬೇಡ ಪನೊಂದುಲ್ಲೆರ್. ಪವಿ ಪಲ್ಲವಿ ಬತ್ತೆರ್. ಹಾಯ್ ಪವಿ ಪಲ್ಲವಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಯ್ ಪವಿ ಸಿಸ್. ಒಬ್ಬ ಬಚ್ಚಿನಿ ಈರ್ ಬನ್ನಿ ಅಂತೆ. ಹಾಯ್ ಪವಿ ಸಿಸ್, ಒಲ್ಪೊಲ್ಲರಿಗೆ. ಸಂಗೀತ ಸಿಸ್ ಹಾಯ್, ಪವಿ ಸಿಸ್ ಹಾಯ್. ಯಾನೆ ಯಾನೆ ರಕ್ಷಾ. ಓಕೆ, ಬಾಯ್ ಅಡ್ಮಿನ್ ಅವರೇ. ಸಬ್ ಬಾಯ್ ಮಾಡಿ ಮುನ್ನಿ ಹೋಗಿ ಆಯ್ತಾ? ಅವರಿಗೆ. ಇಬ್ಬರಿಗೂ ಹಾಯ್ ಸಬ್ ಮಾಡಿ ಹೋಗಿ. ರಕ್ಷಸೀಸ್. ಎಸ್ ಎಸ್, ಹಾಯ್ ಎಲ್ಲರಿಗೆ ಸಹಿತ. ನಿಮ್ಮದು ಹೀಗೆ ಸಪೋರ್ಟ್ ಇರ್ಲಿ ನಮ್ಗೆ ಯಾವಾಗ್ಲೂ. ಹೌದು. ರಕ್ಷಾ ಸೀಸ್ ಎನ್ನ ಮೆಸೇಜ್ ತೋಜುಜಿ ತೋಜುಂಡಿತ್ತು ಒಂದು ಬೇತ ಇಡಿಯೇ. ಹಾಯ್ ಪವಿ ಸೀಸ್, ಮತ್ತೆ ಹೇಗಿದ್ದೀರಾ ಎಲ್ಲರೂ ಸಹ? ಊಟ ಆಯ್ತಾ? ನಂದು ಊಟ ಆಗ್ಲಿಲ್ಲ. ನಾನ್ ಬೇಕಾದ್ರೆ ಲೈವ್ ಅಲ್ಲಿ ಊಟ ಮಾಡ್ತೇನೆ, ಹೇಗೂ ಕಾಣುದಿಲ್ಲ ಮುಖ ಇಲ್ಲಿ. ಹೌದು, ಅವರು ಊಟ ಮಾಡ್ಬೋದು ಅಂಚ ಕುಲ್ಲೆ ಉಂಟೆ ಪೊರ್ತು ತೊಂದರೆ ಇಜ್ಜಿ. ಬೊಕ ಎಂಚ ಉಲ್ಲೆರ್? ಎಂಚ ಉಲ್ಲರ್? ಯಾನು ದಾಲ ಬೇಲೆ ಸೂಪರ್. ಉಂಡೇರಿ ಇತ್ತೆ? ನಾನು ತುಂಬಾ ಚೆನ್ನಾಗಿದ್ದೇನೆ. ನನ್ನ ನಿದ್ರೆ ಅಲ್ಪುನು ಒಣಸಾದು. ಲೈವ್ ಜೆಪ್ಪುಲೆ ಅಂತೆ. ಯಾ ಯಾ ಯಪ್ಪ ಲಕ್ಕ ದೇವರೇ. ಲಕ್ಕದ ಒಂಜಿ ಪದ್ಯ ಬಲ್ಲೆ. ಕರ್ಣ ಅವರೇ, ಎಸ್ ಕರ್ಣ ಅವ ಅವರೇ, ಅವರಿಂದ ಮುನಿ ಒಂದು ಸಿಸ್ದು ನಾನ್ ಫ್ಯಾನ್ ನಿಜ ಆಯ್ತಾ. ನಂಗೆ ತುಂಬಾ ಸಪೋರ್ಟ್ ಮಾಡಿದ್ದಾರೆ ಮುನಿ ಸಿಸ್. ಹಾಯ್ ಅನ್ನಪ್ಪಾಚಾರ್ ಕೇಶವಣ್ಣ. ಅವರೇ, ಅವರು ತುಳು ಸಾಂಗ್ ಹಾಡುದಿಲ್ಲ ಅಂತೆ, ಗೊತ್ತಿಲ್ಲ ಅಂತೆ ಅವರಿಗೆ. ಸೊ ಇದ್ಯಾರು? ಅವರು ಕನ್ನಡ ಕರ್ಣ ಹಾಡ್ತಾರೆ ತುಂಬಾ. ಅವರೇ ಹಾಯ್. ಸಂಗೀತ, ನಾವು ತುಳುನಾಡಿನವರಲ್ಲೇ, ಒಂದು ತುಳು ಕೇಳುವ. ಹೌದೌದು, ತುಳು ಗೊತ್ತಿದ್ರೆ ಸಾಂಗ್ ಪಲ್ಲೆ. ನವೀನ್ ಅವರು ಹೇಳ್ತಾರೆ. ಹಾ ಈರ್ ಪಲ್ಲೆ. ಹೌದು. ರಕ್ಷಸಿಸ್ ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದ್ ಅವು ತುಶಾಂತ್ ಪಂಡೇರಿಯ ಕಡು. ಹಾಯ್ ಸಂಗೀತ ಸಿಸ್. ನೀವೇ ಇದು ದಾಲ ತೋಜುಜಿ ಎಲ್ಲೆಲ್ಲಿ ಅಕ್ಷರ ಆತುಂಡಿಯೇ. ಒಂಜಿ ಎಂಕ್ ಕನ್ನ ಮ್ಯಾಜಿಕ್ ಮಲ್ಪೆರೆ. ಆರ್ ಪನ್ಪಿನಿ ಅಬ್ರಕ ಡಬ್ರ ಎನ್ನ ಸೀಟುಡು ಸೀಟುಡು ತೂಲೆ. ಒಂಜಿ ಬಾಲ್ ಉಂಡು ಉಂದು ಅವು ಇಜಿನಲ ಏಪಲ ಉಪ್ಪುಂಡು. ಹಾ. ಅವು ಬೇರಿ ಬೇನೆಗ್ ದೀಪಿನಿ. ಇದು ಸಾಂಗ್ ಅಂತ ಹೇಳಿದ್ರು ರಂಜಿತ್ ಅವರು. ಓಕೆ, ಒಂಜಿ ತುಳು ಲಚ್ಚು ಸಾಂಗ್ ಮಿತ್ ಪನ್ಕನಪುಂಡ. ಪೋದು ಸಾಂಗ್. ಆ ಲಚ್ಚು ಪನ್ಲೆ ಸಾಂಗ್. ಹಾಯ್ ಲಚ್ಚು ಬ್ರೋ, ನಮಗೆ ಒಂದು ಸಾಂಗ್ ಹೇಳ್ತೀರಾ? ಅಲ್ಲೇ ಸಾಂಗ್ ಪನ್ನೊಡುಗೆ ಇದೊಂದು ಸಾಂಗ್ ಪಲ್ಲೆ. Okay, thank you so much. ಎಲ್ರಿಗೆ ಸಹ ಲೈಕ್ ಕೊಡಿ, ಮತ್ತೆ ನಿಮ್ಮ ಸಪೋರ್ಟ್ ಹೀಗೆ ಇರ್ಲಿ ಆಯ್ತಾ. ತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕಣ್ಣುಡೆ ಊರುದ ಪೊನ್ನುಲು ತೆಲಿಪುನ ಮರ್ಲು ತುಯನ. ತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕಣ್ಣುಡೆ ಊರುದ ಪೊನ್ನುಲು ತೆಲಿಪುನ ಮರ್ಲು ತುಯನ. ಅರೆ ಹೋ ಗಯ ಮೈ ದಿವಾನ ಬಲ ನಲಿ ಪುಲಯ ಓ ಜವಾನ, ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನನ. ತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕಣ್ಣುಡೆ ಊರುದ ಪೊನ್ನುಲು ತಿಳಿಪುನ ಮರ್ಲು ತುಯನ. ಸಂತಸದ ಈ ಶುಭಗಳಿಗೆ ನಂಕಾದೆ ಕೊರಿಯರಿಗೆ, ಉಲ್ಲಾಸದ ಈ ಮೆರವಣಿಗೆ ಊರೊಮ್ಮೆ ಕನ ತೆರುಗೆ. ನಮ್ಮ ಊರೇ ಸಿಂಗಾರ ಆಡು, ಈ ಭೂಮಿಡು ಬಂಗಾರ ಬುಳೆಂಡು, ನನಲಾಗ ಪಾಡುದು ನಲಿಪುನ ಸಮಯ. ಆಸೆದ ಪೆಟ್ಟುಗ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕಣ್ಣುಡೆ ಊರುದ ಪೊನ್ನುಲು ತೆಲಿಪುನ ಮರ್ಲು ತುಯನ. ವಾದ್ಯೊಳೆನ ಸ್ವರ ಸಂಗೀತೊಯೇ ನಮ್ಮೂರ್ದ ಮನ್ನಡೆಗೆ, ಮದ್ದಳೆದ ಸ್ವರ ತೆಂಬರೆದ ಬೆಂಡೆದ ಓಲಗಯೇ ನಮ್ಮ ಪೂರ ಒಂಜಾಂಡ ಬದುಕು ಭೇದ ಭಾವ ದೂರಾಂಡ ಬರಿಕು ನನ ಸಾರ ಜನ್ಮನು ಕಲೆವಡು ಮೂಲೆ ಆಸೆದ ಪೆಟ್ಟುಗ ಊರುದ ಪಿಲಿಕುಳು ನುಡಿಪುದ ಪೊಲ್ಲು ಆಸೆದ ಕನ್ನಡೆ ಊರುದ ಪೊನ್ನುಲು ತಿಳಿಪುನ ಮಲ್ಲು ತುಯನ. Thank you. Super super. ಬೇತೆ ಲವ್ ಸಾಂಗ್ ಪನ್ಲೆಗೆ. ಆ ಈರೊಂಜಿ ಅರೆಗ್ ಲವ್ ಮೆಸೇಜ್ ಸಾಂಗ್ ಓದುಲೆ ಅವರ ಬೋಡು. ಪೂರ. ಲವ್ ಸಾಂಗ್ ಬಕ ಡ್ಯಾನ್ಸ್ ಮಲ್ತೊಂದುಲ್ಲೆರ್, ಇಂಚ ಡ್ಯಾನ್ಸ್ ಮಲ್ತನ ಖುಷಿ ಆಪುಂಡು ಎಂಕ್ಲೆಗ್. ಅತೆ. ಸಂಗೀತ ಸಿಸ್ ಎನ್ನ ಸಾಂಗ್ ಸಂಪುಗು ಇಷ್ಟಗೆ ಪವಿಸಿಸ್ ಪನೊಂದುಲ್ಲೆರ್. ಆ ಅರ್ನ ಸಾಂಗ್ ಎಡ್ಡೆ ಆಪುಂಡು ಯಾರು ಪಂಡ. ಎಸ್. ಉತ್ತರ ಕನ್ನಡ ಸಾಂಗ್ ಅಂತೆ. ಪಿದಿಕೊಲು ನಲ್ತ್ ಮಲ್ತುಂಡು ಅಂಚ. ಬೊಕ್ಕ ಒಂದು ತೆಲುಗು ಸಾಂಗ್ ಹೇಳಿಗೆ, ತೆಲುಗು ಸಾಂಗ್ ಗೆ ರಾಜು ಅವ್ರಿಗ್ ತೆಲುಗು ಬರ್ಪುಂಡೆ? నాకు తెలుగు లేదు బ్రో, వస్తా లేదు. నీకు తెలుగు లేదు? ఆహా, ಇರ್ನ ಪಿಲಿಕುಲು ಪೂರ ಕಲಕ್ ಜತ್ತ. Wait wait, I will sing. ಆ ಒಂಜಿ ಆರು ಈರ್ ಪನ್ಲೆ ಒಂಜಿ ಪದ್ಯ. ಮೆಸೇಜ್ ಓದರೆ ಆಪುಜಿ ಅಂದೆ. ತೆಲುಗು. ಕೆಲವು ತೆಲುಗು. ತೆಲುಗು ಬರ್ಪುಂಡು ಇರೆಗ್? ತೆಲುಗು ಟ್ರೈ ಮನ್ಪುಗ ಒಂತ್ಲೆ ಲಿರಿಕ್ಸ್ ನಾಡ್ಗ. నీ పాట తీకు ತಿಲುಕ ಇರೆ ಪಾಟ. ಗೊತ್ತಿತ್ತಿನ ಬಲ್ಲೆರ್ ಒಂಜಿ ಚೂರಂಡಲ ಪಲ್ಲೆ ಪಾಪ. ಒಕ್ಕಡೆ ಏನ್ ನಮ್ಮ ಗೊತ್ತಿಜ್ಜಿ. ಪ್ರೇಕ್ಷಕರು ಕೇನ್ನಗೊಂಡತೆ ಚೂರಂಡಲ ಪನೊಡು. ಅವೆ ಅವು ಹೆಂಗ್ ಗೊತ್ತಿಜ್ಜಿ ಹೆಂಗ್ ಪಕ್ಕಡೆ. ಅವು ತಮ್ಕಿ ರೆಂಟ್ ದನ ಸಾಂಗ್ ಮಗಿ ಕುಡಲೆ ಕರಿಯರು ಕೊರಿಯರು ಇಜ್ಜಿಜಿ ಉಂಡು ಉಂಡು. ಅವು ರೆಂಟ್ ದತ್ತ ಏನ್ ಪರ್ಚೇಸ್ ಮಂದಿನ ಒಂಜಿ ಸಫಾರಿ ಮಾಲ್ಡ್. ಸಂಗೀತಕ ಯಾನ್ ನಮ್ಮೂರ ಮಂದಾರ ಹೂವೆ ಸಾಂಗ್ ಪನ್ಪೆ ಮಂದಾರ ಸಿಸ್ಗ್. ಸಂಗೀತಕ ಬರ್ಪಾರೆ ಇರು ಲೈವ್ಗ್? ಪಲ್ನೆ ಬರ್ಪಾಟ ಪಲ್ನೆ ಒಂಜಿ ಸಂಗೀತ 5 ನಿಮಿಷ ಸಿಸ್ ಬರ್ತದೆ. ಬರ್ಪಾರೆ? ಎರಡು ಪದ್ಯ ಬಂದು ಪೋಲೆ. ಬೆಲೆ ಬೆಲೆ. ಬರ್ಪಾರ ಎನ್ನ ಸಂಗೀತಕ? ವಣಸಾತ್ ಪಿನ್ ಇರ್ ಬಲೆ ಪಾಡ್ದೆ ಮಿತ್ ಉಂದೆಕ್. ಬಲೆ ಒಂಜಿ ರಡ್ಡ್ ಪದ್ಯ ಪಲ್ಲೆ. ಆ ರಡ್ಡ್ ಪದ್ಯ ಫೇಮಸ್ ಪಲ್ಲೆ ಆಪೆರ್ ಯಾರ್ ಬಲೆ. ವಣಸ್ ಬಂದ್ ಬರಡ ಅಪಗ. ನೆಕ್ಸ್ಟ್ ಲಚ್ಚು ಬ್ರದರ್ ಬರಡು. ಪಿನ್ ಪೋಸ್ಟ್ ಉಂಡು ಲಚ್ಚು ಒಂದೊಂಜಿ ಬ್ರದರ್. ಪಲ್ಲೆ. ಬರ್ಪಾರೆ ಲೈವ್ಗ್? ಈ ಪಾದ ದಿವ್ಯ ಪಾದ ಓ ಅದು ಗೊತ್ತುಜ್ಜಿ. ಈ ಪಾದ ದಿವ್ಯ ಪಾದ ಅವು ಬರ್ಪುಜೆ ಕಲ್ಪೊಡಿ ಅವು ಶೋಕುಂಡಿಯ ಪದ್ಯ. ಅವು ಬಾರಿ ಬಂಗ ಉಂಟು. ಅವು ಸ್ವರ ಮಸ್ತ್ ಬಂಗ ಒಯ್ಪೊಡ. ಉಂಡು. ನಮ್ಮವರ I pitch ಪೋನಾಗ ನಂಗೆ ಕ್ರ್ಯಾಕ್ ಆಪುಂಡು ಅಂಚಾದು. ಪವಿಯಕ್ಕ ಸಂಗೀತ ಸಿಸ ಆಪುಂಡಿ ಯಾನ್ ಮಂದರಾದ್ ಬರ್ಪೆ. ಬರ್ಪಾರ ಏರ್ ಬರ್ಪಾರ ಬಲೆ. ರಕ್ಷಾ ಇನಿ ವಣಸ್ ಮಲ್ಪುಚಿ ಎಂಕಿನಿ ಬೇಜಾರಿಯೇ ಲಚ್ಚು ಬ್ರದರ್. ಯಾನ್ ವಣಸ್ ಮನ್ಪುಜಿ, ಯಾನ್ ರಡ್ಡ್ ಇಡ್ಲಿ ತಿಂತೆ ಕಾಂಡೆ. ಅಣ್ಣ ಮಸ್ತ್ ಜನ ಬತ್ತೇರ್ ಮಾರೆ, ಲೈಕ್ ಕೊರೊಂದಿಜ್ಜಿರ ಹೌದಾನೆ? ಹೌದು, ಎಲ್ಲರೂ ಲೈಕ್ ಕೊಡಿ. ಯಾರೆಲ್ಲ ಹೈಡ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ. ಹೌದು, ಲೈಕ್ ಕೊಡದವ್ರು ಲೈಕ್ ಕೊಡಿ. ಮತ್ತೆ ರಕ್ಷಕನವರಿಗೆ ಕನೆಕ್ಟ್ ಆಗಿ ಅವರ ಒಳ್ಳೆ ಒಳ್ಳೆ ಸಾಂಗ್ಗಳಿಗೆ ಧನ್ಯವಾದ ಅಂತ ಹೇಳಿ ಆಯ್ತಾ? ಆ ಏರೆಗ್ ಪೂರ ಸಾಂಗ್ ಮನ್ಪೆರೆ ಇಷ್ಟ ನಾನೀಗ ಉಂಟು. ಟುಗೆದರಿಗೆ ಜಾಯಿನ್ ಆಗ್ತೇನೆ, ಎಲ್ಲರದ್ದು ಸಹ ಜಾಯಿನ್ ಆಗ್ತೇನೆ ಆಯ್ತಾ? ಯಾರ್ದೆಲ್ಲ ಒಳ್ಳೆ ಚೆನ್ನಾಗಿ ನಂಗೆ ಅನಿಸ್ತದೆ ಎಲ್ಲರದ್ದು ಸಹ ಜಾಯಿನ್ ಆಗ್ತೇನೆ. Thank you, thank you, thank you, thank you. ಶಾಂತಕ್ಕ ಬರ್ತೀರಿ. ಹಾಯ್ ಶಾಂತಕ್ಕ, welcome to live. Hi Shanta sis. ಅಪಗ ಕ್ರ್ಯಾಕ್ ಕ್ರೀಮ್ ಪಾಡ್ಲೆ ಒಣದುಲ್ಲ ಓಡೆ ದೊಂಡೆ ಕ್ರ್ಯಾಕ್ ಹಾಯ್ ಕ್ರೀಮ್ ಪಾಡ್ಲೆ. ಶಾಂತ ಸಿಸ್, ಜೈದಿನೇ. ಓಕೆ, ನೆಕ್ಸ್ಟ್ ಉಂಡಿ ಎರಡ. ಏನಡ ಓ ಉಂಡಿಯೇ? ಜಯಂತಿ ಕೆ ಎಸ್ ಬಂದ್ರು. ಹಾಯ್ ಜಯಂತಿ ಕೆ ಎಸ್ ಅವರೇ, welcome to live. ಹೇಗಿದ್ದೀರಾ? Hi Durga sis. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಲವ್ ಸಪೋರ್ಟ್ ಮಾಡಿ. ಸಾಂಗ್ ಯಾವ ಊರು ನಿಮ್ದು? They Ranjit love song ಏನೊಂದುಲ್ಲೇರು. ಲವ್ ಸಾಂಗ್ ಪಂಡೆಂಜಿನಿ. ಅವು ಲವ್ ಪಂಡದ ಅದೇ. ಪ್ರೀತಿ ಮಾಡಬಾರದು ಮಾಡಿದರೆ ಅವು ಜಗ ಮಾಡಬಾರದಿಯೇ. ಅವು ಗೊತ್ತುಂಡಾ? ಗೊತ್ತು ಅವು ಲಿರಿಕ್ಸ್ ಇತ್ತು ನಾನು ಪನ್ಪೆ. ಲಿರಿಕ್ಸ್ ಇತ್ತುಂಡ ಮ್ಯೂಸಿಕ್ ಇತ್ತು ನಾನು ಎಂಚಲ ಪನ್ಪೆ ಗೊತ್ತಂಡೆ. ಅತೆ. ನಮ್ಮಡ ಲಿರಿಕ್ಸ್ ಇಜ್ಜತ್ತೆ. ಎಂಡ ನಮ್ಮ ಆಕ್ಚುಲಿ ಎಂಡ ಅವು ಆಕ್ಚುಲಿ ಇಪ್ಪುಡು ಪೂರ ಲವ್ ಸಾಂಗ್ಸ್ ಇಪ್ಪುನು ಜಾಸ್ತಿ. ಬೊಕ್ಕ ಬೇಜಾರದ ಸಾಂಗ್, ಬೇಜಾರ ಸಾಂಗ್ ಪೂರ. ನನಪುರ ಬರ್ದು ದೀವೊಡಿಯೆ ಲಿರಿಕ್ಸ್ ದಾಯಪಂಡ ಮಸ್ತ್ ಜನಕ್ಕೆ ಏನು ಇರತ್ತೆ. ಯಾನ್ ಆಕ್ಚುಲಿ ಇಂಜೆ ಬೋಡಾಪುಂಡು. ಗೊತ್ತುಂಡೆ, ಯಾನ್ ಬೂಕುಡು ಪದ್ಯ ಬರೆದಿತ್ತೆ ಎಂಕ್ ಓ ಪೂರ ಗೊತ್ತುಂಡು ಒಂದು. ಬೊಕ್ಕ ಬೋಡನಗ ನಾಡು ನಂಚ. ಸಾಗರ್ ಎಂಡಲುಂಡು bro but. Sagar bro, welcome to live. ಎಂಚ ಉಳ್ಳಾರು? Thank you so much. ಶಾಂತಕ್ಕ hi, ಪವಿಸಿಸ್ ಪನೊಂದುಲ್ಲೆರ್. ಜಯಂತಿ ಮ್ಯಾಂಗ್ಳೂರು ಕಡೆಯವರು ಅಂತ. ಹೌದಾ, ಮ್ಯಾಂಗ್ಳೂರು ಕಡೆಯವರ? ನಾವು ಸಹ ಮಂಗಳೂರು ಕಡೆಯವರೇ. ನಮ್ಮ ಚಾನೆಲ್ಗೆ ಒಂದು ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆ ನಮ್ಮ ಪಿನ್ ಐಡಿಯಲ್ಲಿ ರಕ್ಷಿತಕ್ಕ ಇದ್ದಾರೆ, ಅವರಿಗೆ ಸಹ ಸಪೋರ್ಟ್ ಮಾಡಿ ಆಯ್ತಾ? Thank you. ನಮ್ದು ಹಾಯ್ ಬ್ಯಾಂಗ್ಳೂರ್, ಹೌದು. Sagar, welcome Sagar to hi my ಪಂಪೆ. ಲೈವ್. ಸಾರಿ, my live ಒಂದೊಂದು ಅಲ್ಲ, ನವೀನ್ ಒಂದೊಂದು ಬ್ರದರ್. ಮೆಸೇಜ್ ಮಿಸ್ ಆಗ್ತಾ ಉಂಟು, ಬೇಜಾರು ಮಾಡಬೇಡಿ ಯಾರ, ಆಯ್ತಾ? ನೀವು ನೀವು ಓದ್ಕೊಳ್ತೀರಲ್ಲ. ಹೌದು. ಇದು ಸಾಂಗ್ ಆಡುವಾಗೆಲ್ಲ ಮೆಸೇಜ್ ಹೋಗ್ತದೆ ಒಮ್ಮೆ ಭಾರಿ ಫಾಸ್ಟ್ ಆಗಿ. ಆ ಓ ಉಂಡಿ ಬತ್ತನ ಓಂಡಲ. ಇಲ್ಲವಾ. ಅಲ್ಲಿ ಫೀಲಿಂಗ್ ಸಾಂಗ್ ಪನೋಡಿಗೆ ಬ್ರೇಕಪ್ ಆಂಡ್ಗೆ ಅಂದ. ಒಂಜಿ ನಿಮಿಷ, ಯಾನ್ ಪನ್ಪೆ ಒಂಜಿ. ಫೀಲಿಂಗ್. ನಾನೊಂದು ತೀರಾ ನೀನೊಂದು ತೀರಾ, ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ಹೂವು ಚೆಲುವಾಗಿ ಹರಳಿ ದುಂಬಿಸೆಲೆಯೋದು ಸಹಜ, ಹೆಣ್ಣು ಸೊಗಸಾಗಿ ಬೆಳೆದು ಗಂಡು ಬಯಸೋದು ಸಹಜ. ಹೀಗೇಕೆ ನಿನಗೆ ಏಕಾಂಗಿ ಬದುಕು, ಹೀಗೇಕೆ ನಿನಗೆ ಏಕಾಂಗಿ ಬದುಕು, ಸಂಗಾತಿರದೆ ಬಾಳೆಲ್ಲ ಬರಿದು. ನಾನೊಂದು ತೀರಾ ನೀನೊಂದು ತೀರಾ, ಮನಸ್ಸು ಮನಸ್ಸು ದೂರ, ಪ್ರೀತಿ ಹೃದಯ ಭಾರ. ಅವು ಹೆಂಗ್ ಗೊತ್ತು ಜೆ ಬಿಸಿಲಿ ಕುದ್ರೆ ಇದೇ ಗೊತ್ತು ಯಾಕಾಗೆ. ಲೋಕವೇ ಹೇಳಿದ ಮತಿದು, ವೇದದ ಸಾರವೇ ಕೇಳಿದು, ನಾಳಿನ ಚಿಂತೆಯಲ್ಲಿ ಬಾಳಬಾರದು, ಬಾಳಿನ ಮೂಲವಲ್ಲೇ ಕೇಳಬಾರದು, ಪ್ರೀತಿ ಮಾಡಬಾರದು, ಮಾಡಿದರೆ ಜಗಕ್ಕೆ ತರಬಾರದು, ಪ್ರೀತಿ ಮಾಡಬಾರದು, ಮಾಡಿದರೆ ಜಗಕ್ಕೆ ತರಬಾರದು. ವೆರಿ ಗುಡ್, ವೆರಿ ಗುಡ್. ಬೊಕ ಈ ಅರೇನು ಪಾಪ ಬುಳಿಪಾವರ ಅಂದಾಪು ನಿಂಗೆ. ನೂರೊಂದು ಇರ್ಲಿಕ್ ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ, ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ, ಒಲವೆಂಬಲತೆಯು ತಂದಂತ ಹೂವು, ಮುಡಿಯೇರೆ ನಲಿವು ಮುಡಿಜಾರೆ ನೋವು, ಕೈಗೂಡಿದಾಗ ಕಂಡಂತ ಕನಸು, ಅದೃಷ್ಟದಾಟ ತಂದಂತ ಸೊಗಸು, ಪ್ರೀತಿ ನಗುತ್ತಿರಲಿ ಬಾಳು ಬೆಳಗಿರಲಿ, ಪ್ರೀತಿ ನಗುತ್ತಿರಲಿ ಬಾಳು ಬೆಳಗಿರಲಿ, ನೀವೆಂದು ಇರಬೇಕು ಸಂತೋಷದಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ ಆನಂದದಿಂದ. ಪಲ್ಲೆ ಪಲ್ಲೆ ಸರ್, ಪಲ್ಲೆ ಮೇಡಮ್. ಯಾನ್ ಮಸ್ತ್ ಅಗಲ್ಪ ಕಮೆಂಟ್ ದಾದ ಮಿಸ್ ಆವೊಂದುಂಡು. ಓದಡವರ ಪೂರಾ. ಅದೇ ಹಾ, ಸಾಗರ್ ಬ್ರದರ್ ಹಾಯ್ ಅವೇ. ಅವು ಅಲ್ಪ ಉಂತದನ್ನು ಗೊತ್ತು, ಯಾನ್ ಅವರ ಓದೋಡ. ಅಂದ್ ಓದ್ಲೆ ಓದ್ಲೆ. ಓಕೆ, ರಚನಾ ಶೆಟ್ರ್ ಮಂಡೆ ಕಡಪುರಿಯರು ಐದು ಬೊಕ್ಕ ಮೆಸೇಜ್ ಎಂಕುಲು ಓದೋಡಕ್ಕೆ ಏನೊಂದು ಸಂಗೀತಕ್ಕ, ಸಾರಿ ಸಾರಿ. ಓಹೋ, ಲಚ್ಚು ಅಣ್ಣೆ ಒಂದೊಂದು ಸಾಗರ್ ಅಂಚಿನೆ ರಾಜು ಮುಂಗಾರು ಮಳೆ ಫಿಲಂ ಸಾಂಗ್ ಹೇಳಿ ಅಂತಿದ್ದಾರೆ. ನೋಡುವ, ನಾವು ಮೇಡಮ್ಗೆ ಕೇಳುವ, ಅವ್ರಿಗೆ ಗೊತ್ತಿದ್ರೆ ರೆಡಿ ಮಾಡ್ಲಿ, ಆಯ್ತಾ? ಈರೊಂದು ಪದ್ಯ ರೆಡಿ ಮನ್ಪ್ಲೆ ಓಂಡಲ್ಲ ಅವೇ. ಬಡಾಪ್ ಜೊತೆ ಒಂದು ಏರೆಗೆ ಬ್ರೇಕಪ್ ಬಡಾಪುಜಿ. ಆಯಿನಿ ಬಣದುಲ್ಲೆ ಲಚ್ಚು ಅಂದೆ. ಈರೆ ದುಬೈಡ್ ಈರೆನ ವೈಫ್ ಊರುಡು ದೂರ ದೂರ ಬಣದುಲ್ಲೇರು ಲಚ್ಚು ಅನ್ನೆ. ಈರು ಓಡುಲ್ಲಾರ ಲಚ್ಚು ಬ್ರೋ ಉರುಡುಲ್ಲಾರತ್ತೆ. ಪವಿ ಗೊತ್ತು ಆಂಡ್ ಸಾಗರ್ ಬಣದುಲ್ಲೇರು. ರಾಜು ಸೂಪರ್ ಸ್ಟಾರ್ ಬಣದುಲ್ಲೇರು. ಜಯಂತಿ ಸೂಪರ್ ವೈಸ್ ಬಣದುಲ್ಲೇರು. Jayantu thank you Jayanti sister. ಸಂಗೀತಕ್ಕ ಲಚ್ಚು ಬ್ರೋ ಬಣದುಲ್ಲೇರು. ಪವಿ ತೆಲ್ತೊಂದುಲ್ಲೇರು. ಸಾಗರ್, ಯಾನಿತ್ತೆ ದುಬೈ ಲಾಸ್ಟ್ ವೀಕ್ ಉಗಂಡ ಪೋದು ಬತ್ತೆ. ಓ ಅಂದೆ, ವೆರಿ ಗುಡ್. ಬಿಸಿಲು ಕುದುರೆಯೊಂದು ಸಾಂಗ್ ಪಲ್ನೆ, ಅವು ಗೊತ್ತುಜ್ಜಿ ಬ್ರೋ. ಪವಿ ಸಿಸ್ಟರ್ ವನಸಾಂಡೆ. ಆಶು ಆಲ್ ಬಾಯ್ ಪನೊಂದುಲ್ಲೆರ್. Thank you ಕೇಶವಣ್ಣ, ಬಾಯ್ ಬಾಯ್. ದಾದಾ ಅಂಡ್ ಪವಿ ಅಕ್ಕ ಸಾಂಗ್ ಅರೆನ ಫೀಲಿಂಗ್ ಪನೊಂದುಲ್ಲೆರ್. ಲಚ್ಚು ಪವಿ ವ್ಲಾಗ್ಸ್ ಸಂಗೀತ ಸಿಸ್ ಪನೊಂದುಲ್ಲೆರ್. ರಾಜು ಚಪ್ಪಾಳೆ ಚಪ್ಪಾಳೆ ಪನೊಂದುಲ್ಲೆರ್. ಶಾಂತಕ್ಕ ಅಂದೆ ಪವಿ ಸಿಸ್ ಪನೊಂದುಲ್ಲೆರ್. ಶಾಂತಕ್ಕ ಸಪೋರ್ಟ್ ಮಂತೊಂದುಲ್ಲೆರ್. ಸಂಗೀತಕ್ಕ ಸೂಪರ್ ಬ್ರೋ, ಈರ್ ಓಡೆಗ್ ಪೂರ ಪೋಪರ್ ಮಾರೆ ಪನೊಂದುಲ್ಲೆರ್. ಸಾಗರ್ ಲಚ್ಚು ಅಣ್ಣೆ ಒಲ್ಪ ಉಲ್ಲರ್ ಶಾರ್ಜಾಡ್ ಪನೊಂದುಲ್ಲೆರ್. ಶಾಂತಕ್ಕ ಉಂಡರ ನಕಲು ನಿಕುಲು ಇಜ್ಜಿ ಎನ್ನಾತುಜಿ. ರಾಜು ಸೂಪರ್ ಮೇಡಮ್ ಪನೊಂದುಲ್ಲೆರ್. ಪವಿ ಸಾಂಗ್ ಕೇಂದ್ರ ಬುಲಿಪುವೆ ಅನ್ ಪನೊಂದುಲ್ಲೆರ್. ಇರೆಗ್ಲ ಜಯಂತಿ ಅಕ್ಕ ಸರ್ ನಿಮ್ಮ ವಾಯ್ಸ್ ಸೂಪರ್ ಪನೊಂದುಲ್ಲೆರ್. Thank you ಜಯಂತಿ ಅಕ್ಕ. ಸಾಗರ್ ಸಂಗೀತಕ್ಕ ಯಾನ್ ಅಲೆಮಾರಿ ಪನೊಂದುಲ್ಲೆರ್. ಶಾಂತಕ್ಕ ಆಯ್ ರಾಜು ಬ್ರೋ. ತುಷಾಂತಕ್ಕ ಓ ರೋಮಿಯೋ ಪನೊಂದುಲ್ಲೆರ್. ಶಾಂತ ಸಿಸ್ ವನಸ್ ಆಂಡೆ ಸಂಡೇ ಸ್ಪೆಷಲ್ ದಾದೆ? ಪವಿ ಶಾಂತ ಸಿಸ್ ಅರೆನ ಮಗಳಿಗೆ ದಾದಾ ಆತಿನಿ ಪನೊಂದುಲ್ಲೆರ್. ಬೊಕ್ಕ ಸಾಗರ್ ಉಂದು ಕೋಗಿಲೆ ಕಂಠ ಏರ್ನ ಪನೊಂದುಲ್ಲೆರ್. ಉಂದು ನಮ್ಮ ರಕ್ಷಿತಕ್ಕನ. ಪವಾಜ ಮಲ್ಲಿ ಸಾಂಗ್ ಪಲ್ನೆ ಬ್ರೋ ಪನೊಂದುಲ್ಲೆರ್. ಪವಾಜ ಮಲ್ಯ ಅವು ಗೊತ್ತುಜ್ಜಿ. ರಕ್ಷಣಿ ಸಾಗರ್ ಪನೊಂದುಲ್ಲೆರ್. ಪವಿ ಪಲ್ಲವಿ ರಕ್ಷನ್ ಓಲ್ಲೆ ರಕ್ಷನ್ ಬೈಜಿ. ರಾಜು ಚಪ್ಪಾಳೆ ಚಪ್ಪಾಳೆ ಪನೊಂದುಲ್ಲೆರ್. ಒಟ್ಟಿಗೆ ರೋಮಿಯೋ ಪನ್ಲೆ ರಕ್ಷಿ ಅಕ್ಕ. ಮುನ್ನಿ ಸೂಪರ್ ಇವು ವಾವ್ ಅನ್ನ ಸೂಪರ್ ಹೇ ಓ ಪನೊಂದುಲ್ಲೆರ್. ಮುನ್ನಿ ಮುನ್ನಾ ಮುಲ್ಲ ಬಂದಿರು. ಮುನ್ನಾ ಮುಲ್ಲ, welcome to live. ಇಂಚ ಉಳ್ಳರು? Thank you so much. Live ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಹೊಸಬರಾದ್ರೆ ನಮ್ಮ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ಪಿನ್ ಐಡಿಯಲ್ಲಿ ರಕ್ಷಿತಕ್ಕ ಇದ್ದಾರೆ, ನಮ್ಮ ಸಾಂಗ್ ಆಡ್ತಾ ಇದ್ದಾರಲ್ಲ, ಅವರಿಗೆ ಸಹ ಸಪೋರ್ಟ್ ಮಾಡಿ, ಆಯ್ತಾ? ಪವಿಯಕ್ಕ ಕೆಲವರಿಗೆ ಏನನ್ನು ತೂಂಡ ಆಪುಜಿ ಪನೊಂದುಲ್ಲೆರ್. ಶಾಂತಕ್ಕ ಒರ್ತಿ ಅಂಗವಕ್ಕಲ ಸಿಸ್ ಮಲ್ಲ ಅಲ್ ತೀರ್ದಲ ಸಿಸ್ ಅಂದೆ. ಓಕೆ ಓಕೆ, ಯಾನ್ ಆಗಲ್ಲ ದಾದ ಗಂಟೆ ತಿಂತೆ ಗೊತ್ತುಜ್ಜಿ. ಶಾಂತಕ್ಕ ತೆಲ್ತೊಂದುಲ್ಲೆರ್. ಸುಶಾಂತ್ ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವೇ ಧಾರೆಯ ಒಲಿದು ಒಲಿದು ಬಾರೆ ಗೊತ್ತುಜ್ಜಿ. ಚಪ್ಪಾಳೆ ಬರಲಿ ಮನೊಂದುಲ್ಲೆರ್. ಪಾಪ ಸಿಸ್ ಪನೊಂದುಲ್ಲೆರ್. ಸಂಗೀತಕ್ಕ ರಕ್ಷಸಿ ಸೀರೆನ ವಾಯ್ಸ್ ಮಸ್ತ್ ಸೋಕು. ಈರು ಪದ್ಯ ಪನ್ನಗ ಎಂಕ್ ಆಪುಂಡು ಈರು ತುವೇರ ಪೊರ್ಲು ಉಲ್ಲರ್ ಪಡದು. ಈರ್ನ ಫೇಸ್ ಏಪ ರಿವೀಲ್ ಮಲ್ಪುವರ ಪನೊಂದುಲ್ಲೆರ್. ಅಂದ ಸಿಸ್ ಪನೊಂದುಲ್ಲೆರ್. ಅಂದ್ ಸಾಗರ್ ಪನೊಂದುಲ್ಲೆರ್. ಅಣ್ಣು ಅಮೀನ್ ಚಾ ಉಂಡಾಕಿ ಆಯಿ ಸರ್ ಏರು ಎಂತ ಗೊತ್ತಾತುಜಿ ಕೋಗಿಲೆ ಗಂಟ ಪನೊಂದುಲ್ಲೆರ್. ಅವು ನಮ್ಮ ರಕ್ಷಕ್ಕ ಯಾರು ಬರ್ಪೇರಿ ಪಂಡಲ ಫೇಸ್ ಲೈವ್ ಅವೇ. ಸಂಪು ಅಣ್ಣ ಎಂಕ್ ಕಿರೀಟ ಬೋರ್ಡ್ ಪನೊಂದುಲ್ಲೆರ್. ಪವಿ ರಾಜು ರಾಜು ಕುಲಾರ್ ಬೋ ಕೊರ್ಲೆ ಪನೊಂದುಲ್ಲೆರ್. ರಾಜುಗು ಕೊಲ್ಲಾರ್ ಕಲ್ಲರ್ ಕೊರ್ಲೆ ಪನೊಂದುಲ್ಲೆರ್. ಆ ಓಕೆ ಕೊರ್ಕಾವೆ. ಸಾಗರ್ ಬಡ ಅಂಡ ಪಲ್ನೆ ಯಾನ್ ಆರ್ಡರ್ ಮಲ್ಪೆ ಪನೊಂದುಲ್ಲೆರ್. ತುಶಾಂತ್ ಎನ್ನಲ ಉಂಡು ಕಿರೀಟ ಪನೊಂದುಲ್ಲೆರ್. ಶಾಂತಕ್ಕ ರಕ್ಷಸಿಸ್ ಉಂಡರಗೆ ಏನೊಂದುಲ್ಲೆರ್. ಇಜ್ಜಾರು ಉಂತುಜೇರು ಕಾಂಡೆ ಪಾಪ ರಡ್ಡಿ ಇಡ್ಲಿ ತಿಂದು ಪದ್ಯ ಪನೊಂದುಲ್ಲೆರುತ್ತೆ. ಲೈಕ್ ಕೊಡಿ. ಅನ್ನು ಅಮೀನ್ ಕೇಶ ಇತ್ತಾರೇನೆ ಪೆರಿ ಯಾನ್ ಬತ್ತದ ತಿಗದು ಗುರಿಯ ಮೂಲೊಂದು ಅಲಮೇರಿ ಪಿಕ್ಚರ್ ಅತ್ತೆ ಪನೊಂದುಲ್ಲೆರ್. ಸಂಗೀತ ಕಾಯ್ ಅನುಮೀನ್ ಪನೊಂದುಲ್ಲೆರ್. ಸಪೋರ್ಟ್ ಮಾಡ್ತಾರೆ, ನಿಮ್ಮ ಟೆನ್ಷನ್ ಬೇಡ ಶಾಂತ ಪನೊಂದುಲ್ಲೆರ್. ಅನ್ನು ಅಮೀನ್ ಹಾಯ್ ಸಂಗೀತಕ್ಕ ಪನೊಂದುಲ್ಲೆರ್. ರಕ್ಷಕ ನಾನು ಉಂಡೆ ಪನೊಂದುಲ್ಲೆರ್. ನನ್ನೆಲ್ಲ ಅನ್ನು ಅಮೀನ್ಗೆ ಸೊನ್ಪರ್ದ್ ಪಿದೈ ಬೈಜೇರ್ ಮಾರೆ ಪನೊಂದುಲ್ಲೆರ್. ಸಂಗೀತಕ್ಕ ಸಾಗರ್ ಮಂಗೆದಿ ಒಲ್ಪ ಉಳ್ಳದಿ ರಕ್ಷಾ ಪನೊಂದುಲ್ಲೆರ್. ಅನು ಅಮೀನ್ ಸಂಗೀತ ಮ್ಯಾಮ್ ದಾಲ ಉಂಡ ಪರಿಹಾರ ಏನೊಂದುಲ್ಲೆರ್. ರಂಜಿತ್ ಕೊಡಗಾನ ಕೋಳಿ ನುಂಗಿತ ಸಾಂಗ್ ಪಲ್ಲೆ ಪನೊಂದುಲ್ಲೆರ್. ಆ ತೂಕ ಅವೇ ಫೇಸ್ ದಾಯಿಗ್ ಮರೆ ಫೇಸ್ ಬುಡ್ಲೆ ಅಂದ್ ಜೆಪ್ಪರೆಜ್ಜಿ ರಕ್ಷಸಿಸ್ ಪನೊಂದುಲ್ಲೆರ್. ಪವಿ ಪಲ್ಯ ಸಾಗರ್ ಎನ್ನ ಮೆಂಬರ್ಶಿಪ್ ದೆಪ್ಪಲೆ ಪನೊಂದುಲ್ಲೆರ್. ಓಕೆ, ಎಂಕುಲ ಟ್ರೈ ಮನ್ಪು ಅವೇರ್ನ ಮೆಂಬರ್ಶಿಪ್ ದೆಪ್ಪರೆ. ಓ ಇಡ್ಲಿ ತಿನ್ಲೆ ಯಾನ್ಲ ರಕ್ಷಾ ಪನೊಂದುಲ್ಲೆರ್. ಸೌಮ್ಯ ಸುಶಾಂತನ ಕಿರೀಟ ಎಂಕ್ ಬೋಡು ಪನೊಂದುಲ್ಲೆರ್. ಸಂಗೀತಕ್ಕ ಅನು ಅಮೀನ್ ಪರಿಯರೆ ಮಲ್ಲಿಗೆ ಉಂಡು ಮಜ್ಜಿಗೆ ಉಂಡು ಸ್ವಲ್ಪ ಅಡಿಗೆ ಪರಿಯೋಡು ಪನೊಂದುಲ್ಲೆರ್. ಹಬ್ಬ ಓಕೆ ಹೊರ ಮುಗಿನಾವೆ ಪೂರ. ಬೇಜಾರ್ ಸಾಂಗ್. ಈರ್ ಇರೆಗ್ ಅವು ಗೊತ್ತುಂಡ ಕೊಡಗಾನ ಕೋಳಿ ನುಂಗಿತ? ಅವು ಪೂರ ಗೊತ್ತುಜಿ. ಅವು ಪೂರ ಇರೆ ಪನೊಡು ಕೊಡಗನ ಕೋಳಿ ನುಂಗಿತ ತುಳು ಸಾಂಗ್. ಆ ಓಕೆ, ಈರ್ ಅವು ಪನ್ನೆ ಈರ್ ಪೂರ ಪನ್ನೆ ಎಂಕ್ ಇರೆಗ್ ಗೊತ್ತಿತ್ತಿನ ಪನ್ನೆ, ಯಾನ್ ಬೊಕ್ಕ ಕೊಡಗಾನ ಪನ್ಪೆ, ಓಕೆ. ಯಾನ್ ಎಕಡೆ ಒಂಜಾರು ಬೇಜಾರ್ದಾರ್ ಇತ್ತೆರತ್ತೆ, ಅರೆಗೋಸ್ಕರ ಒಂಜಿ ಸಾಂಗ್ ಪನ್ಪೆ ಅವೆ. ಎಡ್ಡೆ, ವೆರಿ ಗುಡ್. ಆ ಬೇಜಾರ್ದಕ್ಲೆಗ್ ಬೇಜಾರ್ ಸೂಪರ್. ಬೊಕ್ಕ ಒಂಜಿ ನೆಕ್ಸ್ಟ್ ಲವ್ ಸಾಂಗ್ ಬೋಡಂಡ ನೆಕ್ಸ್ಟ್. ವೆರಿ ಗುಡ್. ಏತ್ ಉಂಡು ಆತ್ ರೆಡಿ ದಿಲ್ಲ, ತೊಂದರೆ ಇಜ್ಜಿ. ಒಂಜೊಂಜಿ ಒಂಜೊಂಜಿ ಪನೊಂದು ಪೋಯಿನಮ್ಮ. ಓಡಿ ಬಂದೆನು ನಿನ್ನ ನೋಡಲು, ಕಾದು ನಿಂತೆ ನಾನು ಏನೋ ಕೇಳಲು. ನೀನೇ ಮೌನಿಯಾದರೆ ಏನು ಮಾಡಲಿ, ಎಲ್ಲಿ ಹೋಗಲಿ? ಹೂ ತಂದೆನು ನಿನಗೆ ನೀಡಲು, ನಿನ್ನ ಕಂಗಳಲ್ಲಿ ನನ್ನ ನೋಡಲು. ನೀನೇ ಮಾಯವಾದರೆ ಏನು ಮಾಡಲಿ, ಎಲ್ಲಿ ಹೋಗಲಿ? ನೂರೊಂದು ಬಾರಿ ಹರಿದು ನಾ ಬರೆದ. ಎದೆಯ ಕರೆಯೊಂದ ಮಾಡಿ ಬಿಡಲೇ ಎದೆಯಿಂದ ಈಗಲೇ ಪದವಿಲ್ಲದೆ ಸ್ವರವಿಲ್ಲದೆ ನಿನ್ನನ್ನು ಕೂಗಲೇ. ಎಸ್, ಒಂದು ಆಕ್ಚುಲಿ ಸ್ಲೋಟ್ ಪನೊಡಿತ್ತುಂಡು. ಆಹಾ. ಫೀಲಿಂಗ್ ದತೆ. ಅಂದ ಅಂದ. ಓಕೆ, ಅನ್ನೋರ ಮೆಸೇಜ್ ಓದು ಕೂಡ ರಾವೆ. ಬಾರಿ ಎಸ್. ಶೋಕಾಂಡ್, ಬಾರಿ ಶೋಕಾಂಡ್. ಚಪ್ಪಲೆ, ಎಲ್ಲರೂ ಚಪ್ಪಲೆ ತಟ್ಟಿ ಅವರಿಗೆ. ಪರ್ಪಿನ ಸಾಂಗ್ ಇಜ್ಜಾಗೆ. ಏರೆಗಾವ್ ಪರ್ಪಿನ ಸಾಂಗ್? ಅನ್ನು ಅಣ್ಣ ದಾದಾಪುರ ಕೇನ್ವೇರ ಹೆಂಗ್ ಗೊತ್ತಾಪುಜಿ. ಸಾಗರ್ ಬ್ರೋ ಸಪೋರ್ಟ್ ಮಾಡ್ತಾರೆ, ನೀನ್ ಟೆನ್ಷನ್ ಬೇಡ ಶಾಂತ ಪಣೋದಿಲ್ಲ. ಆಯ್ ಸಂಗೀತ ಮ್ಯಾಮ್, ರಕ್ಷೆ ಉಂಡು ನನ್ನಲ್ಲ. ಅನ್ನೋ ಮೀನು ಸೊನ್ಪೋರ್ದು ಪಿದೆ ಬೈಜೀರ ಓದಿ. ಓಕೆ, ಕೊಡಗನ ಕೋಳಿಯಿಂದ ಅವು ಪನ್ಕೈತೆ. ನೆಕ್ಸ್ಟ್ ಕೊಡಗನ ಕೋಳಿ ನುಂಗಿತಾವೆ. ಜೆಪ್ಪೆರ ಇಜ್ಜಿ ರಕ್ಷಸಿ ಸೌಲ ಓದಿಯೆ. ಸಾಗರ್ ಅನ್ನ ಮೆಂಬರ್ಶಿಪ್ ಅವಲ ಓದಿಯೆ. ಓ ಮುನ್ನಿ ಇಡ್ಲಿ ತಿಂದರ ತುಶಾಂತ್ ಅನ್ನ ಕಿರೀಟ ಅವಲ ಓದಿಯೆ. ಸೊ ಮಲ್ಲಿಗೆ ಇರು ಸಂಗೀತಕ್ಕ ಮ್ಯಾಮ್ ಪನೊಂದುಲ್ಲೆರ್. ಮಜ್ಜಿಗೆಯಾ? ಓಕೆ, ಯಾನ್ ಕೊರ್ಪುಜಿ ಪನೊಂದುಲ್ಲೆರ್. ಎಂಕಲ ಬೋರ್ಡ್ ಕಿರೀಟ. ನವೀನ್ ಬ್ರೋ ರೀ ಅಪ್ಲೈ ಮಲ್ತಾರ ಅಂದ್ ಸಿಸ್ಟರ್, ರೀ ಅಪ್ಲೈ ಮಲ್ತದೆ. ವಿದಿನ್ ಒನ್ ಮಂತ್ ಅಕ್ಕನ ರಿಪ್ಲೈ ಬರ್ಪುನೊಂದು ಬರೀತೆ. ರೈಟ್ ಮುರಣಿ ಆಜಿ ತಾರೀಕು ಮಂತೆ ಈರ್ ಕೇಂಡರತೆ ಆಯ್ತಾ ಮನದಾನಿ ಬತ್ತಿತ್ತು ಅಂದ್ ಅವೇನ್ ಯಾನ್ ಪನ್ಪೆ ಪನೊಂದುಲ್ಲೆರ್. ಅಜೇರ್ ನಾನು ಹೊಡಿ ಹೊಡಿ ಪನೊಂದುಲ್ಲೆರ್. ಪರ್ಪಿನ ಸಾಂಗ್ ಇಜ್ಜಿ. ಮಜ್ಜಿಗೆ ಜೀವಡು ಎಡ್ಡೆ ಅನುಮೈನ್. ರಕ್ಷಸಿಸ್ ಜ್ಯೂಸ್ ಕೊರ್ಲೆ ಪನೊಂದುಲ್ಲೆರ್. ಸಂಗೀತಕ್ಕ ಓಕೆ. ರಕ್ಷೆ ನಿನ್ನ ವಾಯ್ಸ್ ಜನಕ್ಕೆ ಲಕ್ಕ ಉಂಡು ಪೋಯರೆ ಉದ್ದ ಆಯಿನಿ ಪನೊಂದುಲ್ಲೆರ್. ಕೋಡಗಾನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಅಂದಂದ ಪನ್ಕ ಪನ್ಕ ಅಂತಲೇ. ಅನುವ ಮೀನು ಮಾಲ್ ಪಿಯೆಂಗೆ ಮಾಲ್ ಪಿಯೆಂಗೆ ಅಂತೋ ಮಾಲ್ ಪಿಯೆಂಗೆ. ನಿಮ್ಮ ರಾಜು ಅವರಿಗೆ ನಾವು ಬ್ಲೂ ಕೊಡ್ಲಿಕ್ಕೆ ಮರ್ತಿದ್ವಿ, ಕೊಟ್ಟೇವೆ ಆಯ್ತಾ. ಶಾಂತಸಿಸ್ ದಾದೆ ಕಜಿಪು. ಅಜಯ್ ಮೊಂತೆರೋ ಲೈಕ್ ಕೊಟ್ಟು ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಪನೊಂದುಲ್ಲೆರ್. ಅನ್ನು ಅಮೀನ್ ಯಾನ್ ಮಾಲ್ ಪರಿಯರೆ ಮುಂಬೈಗೆ ಪೋಂಡು ಉಳ್ಳೆ ಸಂಗೀತ ಮೀಮ್. ಸಾಗರ್ ಜ್ಯೂಸ್ ಪರ್ಪಲೆ ಏರೆಗ್ಲ ಟೆನ್ಷನ್ ಬುಡ್ಚಿ ಪನೊಂದುಲ್ಲೆರ್. ಸಂತಕ್ಕ ಸವಿಸಿಸ್ ಉಂಡರೆ ಕೇನೊಂದುಲ್ಲೆರ್. ಅಜಯ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಪನೊಂದುಲ್ಲೆರ್. ಶಾಂತಕ್ಕ ಸೂಪರ್ ಪನೊಂದುಲ್ಲೆರ್. ಬೊಕ್ಕ ಅವು ಅವು ಅನ್ನು ಅಮೀನ್ ಪೋದು ಬಲೆ ಪನೊಂದುಲ್ಲೆರ್. ಪವಿ ಲಾಕ್ಸ್ ತೆಲ್ತೊಂದುಲ್ಲೆರ್, ನಲ್ತೊಂದುಲ್ಲೆರ್. Sagar Lachchu brother next week Thailand ಪೋಂದು ಉಲ್ಲೆ ಬಲೆ ಅವೇ ಪನೊಂದುಲ್ಲೆರ್. ಓ ಅಂದೆ ಬಾರಿ ಸೋಕು ಉಂಡಿ ಸಾಂಗ್ ಪನೊಂದುಲ್ಲೆರ್. ಸಂಗೀತಕ್ಕ ಅನು ಅಮೀನ್ ಸಂಗೀತ ಮ್ಯಾಮ್ ಪನೊಂದುಲ್ಲೆರ್. ಸಂಗೀತಕ್ಕ ಓಕೆ ಬ್ರೋ ಪನೊಂದುಲ್ಲೆರ್. ಅಜಯ್ ಎಲ್ಲರಿಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೌದೌದು, ಅಜಯ್ ಮೊಂತೆರೋ ಅಂತ ಅವರದ್ದು ಚಾನೆಲ್ ಉಂಟು, ಅವರಿಗೆ ಸಹ ಸಪೋರ್ಟ್ ಮಾಡಿ ಆಯ್ತಾ. ಪವಿ ಮೆಂಬರ್ಶಿಪ್ ಗೆತ್ತೊಂಡ ಅಂಡ ಈರ್ ಲೈವ್ ಮಲ್ಪೊಡತ್ತೆ ಪನೊಂದುಲ್ಲೆರ್. ರಚನೆ ಶೆಟ್ರು ಕೋರಿದ ಮಂಡ್ಯಗಾಡ ಪುರ್ದೇರು ಅವು ಕಡೆ ಕಜಿ ಮಲ್ತದೆ ಮಂಡ್ಯದ ಹಾಕದೆ. ಜೀವನ ಟಾನಿಕ್ ಬಾಟಿಲ್ ಕುಡಿಯುವ ಮುಂಚೆ ಅಲ್ಲಾಡ್ಸ್ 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 ಅಲ್ಲಾಡ್ಸು ಅಂದು ಮೆಲ್ಲ ಮೆಲ್ಲ ಪೋಲೆ ಅನ್ನುವ ಮೀನು ಪನೊಂದುಲ್ಲೆ. ಅನ್ನೋ ಮೀನು ಮಾಲ ಪಿಯೆಂಗೆ ಪನೊಂದುಲ್ಲೆರ್. ಸಾಗರ್ ಲೈವ್ ಮಲ್ಪೊಡಿಯೆ ಪನೊಂದುಲ್ಲೆರ್. ಸಾಗರ್ ಪವಿಯಕ್ಕ ಈರ್ ಎಂಚ ಉಳ್ಳರು ಮಾಲ ಪಿಯೆಂಗೆ ಪನೊಂದುಲ್ಲೆರ್ ಅನ್ನುವ ಮೀನು. ಓಕೆ, ಸೊ ಅಡೆಮುಟ್ಟ ಓದಿ ಮಾಲ ಪಿಯೆಂಗೆ. ನೆಕ್ಸ್ಟ್ ಒಂಜಿ ಪದ್ಯ ಪನ್ಕ ಐದು ಬೊಕ್ಕ ಬೊಕ್ಕ ಆರು ಅಕ್ಕ ಪನ್ಪೇರು ಕೂಡ. ಕೊಡಗನ ಕೋಳಿ ನುಂಗಿತ್ತ ನೋಡುವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡಲು ಬಂದ ಪಾತರ ಜ್ವಲ ಮದ್ದನೆ ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡುವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಒಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ, ಒಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ, ಮೆಲ್ಲಲು ಬಂದ ಮುದುಕಿಯನ್ನೇ ನಲ್ಲು ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. Thank you. Okay, ಹೊರ ಮೆಸೇಜ್ ಓದುವೆ ಬೊಕ್ಕ ಇರ್ ಪದ್ಯ ಬಲ್ಲೆ. ಸೂಪರ್. Thank you. Okay, ಮಾಲ್ ಲೈಕ್ ಪಿಂಗಿ. ಕೊಡಿ ಎಲ್ರು. ಆ ದಿವ್ಯ ತಿಕ್ಕಿಯರು ಪವಿ ಅಕ್ಕ ಪನೊಂದುಲ್ಲೆರ್. ಪವಿ ಯಾನ್ ಒಂತೆ ಓಕೆ ಉಲ್ಲೆ ಪನೊಂದುಲ್ಲೆರ್. ಸಂಗೀತಕ್ಕ ಓಕೆ, ಬಾಯ್ ಆಲ್, ಬಾಯ್ ರಕ್ಷಸಿಸ್, ಬಾಯ್ ಶಾಂತಸಿಸ್, ಬಾಯ್ ಸಾಗರ್ ಬ್ರೋ, ಬಾಯ್ ಅನ್ನೋಮೀನ್ ಬ್ರೋ, ಬಾಯ್ ಪವಿ ಸಲ್ಲವಿ, ಬಾಯ್ ಲಚ್ಚು ಬ್ರೋ, ಎಲ್ಲರಿಗೂ ಬಾಯ್ ಅಂತಿದ್ದಾರೆ. Thank you so much ಸಂಗೀತಕ್ಕ, ಮತ್ತು ಸಪೋರ್ಟ್ ಮಾಡ್ತೀನಿ, ಧನ್ಯವಾದಗಳು ನಿಮಗೆ. ಅನ್ನು ಅಮೀನ್ ಸಂಗೀತ ಮ್ಯಾಮ್ ಪನೊಂದುಲ್ಲೆರ್. ಸಾಗರ್ ಗುಡ್ ನೈಟ್. ದಿವ್ಯ ಗೌಡ ಪ್ರೇಮ ಆತನ್ ಪನೊಂದುಲ್ಲೆರ್. ಪವಿ ಅಂದೆ ಸಾಗರ್ ಅಪಂಡ ಇರೆಗ್ ಗಮ್ಮತ್ತುಂಡು ಪನೊಂದುಲ್ಲೆರ್. ಆ ಓಕೆ ಅಕ್ಕ, ನನ ಇರ್ ಪಲ್ಲೆ. ಬಾಸ್ ನಾಯ್ಕ್ ಬತ್ತೀರು, ಹಾಯ್ ಓ ಬಾಸ್ ನಾಯ್ಕ್. ಸಾಂಗ್ ಬೋಡು. Welcome to live. ಓಲ ಇರೆಗ್ ಬರ್ಪಿನೆ ಪಲ್ಲೆ. ಓಕೆ, ನಮ್ಮ ಒಂಜಿ ಪುನೀತ್ ಸರ್ನ ಪನ್ಕ ಸಾಂಗ್ ಇತ್ತೆ. ಓಕೆ. ಎಲ್ಲಿಂದ ಆರಂಭವೋ, ಎಲ್ಲಿಂದ ಆನಂದವೋ, ಅನುರಾಗವೋ ಅನುಬಂಧವೋ, ಈ ಪ್ರೀತಿಗೆ ಸೋತೆನಾ. I love you, I love you. ಬಾಯೆಂದಿತೋ ಈ ಯೌವನ, ಮಾತಾಡಲು ರೋಮಾಂಚನ, ರೋಮಾಂಚನ, ಮಾತಾಡಲು ಮೈಯೆಲ್ಲವೂ ಆಲಾಪನ. ಈ ಕಲರವ, ಈ ಅನುಭವ ಹೇಗಾಯ್ತೋ ಏನೋ ಕಾಣೆನಾ. I love you. ಮದುಮೆಗ್ ಪೋರೆ ಉಂಡು ಅತೆ ಅಕ್ಲೆನ. ರವಿ ರವಿ ಹಾಯ್. ಗೊತ್ತುಂಡ ಇರೆಗ್ ಓವಿಯೇ ಸಾಗರ್? ಅರಳುತ್ತಿರು ಜೀವದ ಗೆಳೆಯ, ಸ್ನೇಹದ ಸಿಂಚನದಲ್ಲಿ ಬಾಡದಿರು ಸ್ನೇಹದ ಹೂವೇ, ಪ್ರೇಮದ ಬಂಧನದಲ್ಲಿ ಮನಸ್ಸಲ್ಲಿ ಇರಲಿ ಭಾವನೆ, ಮಿಡಿಯುತ್ತಿರಲಿ ಮೌನ ವೀಣೆ, ಹೀಗೆ ಸುಮ್ಮನೆ ಅರಳುತ್ತಿರು ಜೀವದ ಗೆಳೆಯ. ಅಡೆ. Yes. Thank you, thank you. Super voice, super song. ಅವರ ಮೆಸೇಜ್ ಓದುಗ ಓಲ್ ಉಂತದೆ ತುಪೇನು. ಸೂಪರ್ ಸಿಸ್ಟರ್ ಪಣೊಂದುಲ್ಲೆರ್, ಸೂಪರ್ ಸರ್ ಪಣೊಂದುಲ್ಲೆರ್. ಬೋಸ್ ನಾಯ್ಕ್ ಬೋಸ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much. ನಮ್ಮ ಲೈವ್ ಅಲ್ಲಿ ರಕ್ಷಿತಾ ಅವರು ಜಾಯ್ನ್ ಆಗಿದ್ದಾರೆ, ಒಳ್ಳೆ ಸಾಂಗ್ ಆಡ್ತಾ ಇದ್ದಾರೆ. ಸೊ ಅವರ ಚಾನೆಲ್ ಅನ್ನು ನಾನು ಪಿನ್ ಮಾಡಿದ್ದೇನೆ ನಿಮಗೆ ಒಂದು. Don't, if you don't mind, please subscribe our channel also. Thank you so much. ಎಂಚಿನ ಪ್ರೇಮ ಗೊತ್ತುಜಿ ಪಣೊಂದುಲ್ಲೆ. ಪವಿ ಪಲ್ಲೆ ಬಾಯ್. ಸಂಗೀತ ಸಿಸ್ ಪಣೊಂದುಲ್ಲೆರ್. ಇಂಕ್ ದಾಯಿ ಗಮ್ಮತ್ ಪಣೊಂದುಲ್ಲೆರ್. ತುಶಾಂತ್, ನಾನು ಕೊಡಗನ ಸಾಂಗ್ ಹಾಡುತ್ತೇನೆ ಸಂಜೆ ಲೈವ್ ನಲ್ಲಿ. ಹಾ, ಓಕೆ ಓಕೆ, ಸಂಜೆ ಬನ್ನಿ ಆಯ್ತಾ. ಇತ್ತೆ ಮೇರ್ ಪೋಯ್ಬೇಕು ಬಲ್ಲೆ, ಟೈಮ್ ಇತ್ತಂಡ ತೂಕ. ರವಿ ರವಿ ಬತ್ತೀರ. Hi Ravi Ravi, welcome to live. ಎಂಚೊಲ್ಲಾರೆ? Thank you so much. Tushanth brother ಪಣೊಂದುಲ್ಲೆರ್. ಮದಿಮೆಗ್ ಪೋಯರೆ ಉಂಡಿ ಅಕ್ಲೆನ ಅಂದೆ. ಸಾಗರ್ ಬರ್ತಿ ಪಣೊಂದುಲ್ಲೆರ್. ರವಿ ರವಿ ಹಾಯ್ ಪಣೊಂದುಲ್ಲೆರ್. ಸಾಗರ್ ಗೊತ್ತುಂಡ ಇರೆಗ್ ಪಣೊಂದುಲ್ಲೆರ್. ಸಾಗರ್ ಎಂಗೇಜ್ಮೆಂಟ್ ಆತನಿಗೆ ಇಂದು ಮೊಕುಲು ಏರನ ವಿಷಯ ಪಾತೆರೊಂದುಲ್ಲೆರ್. ಅಲ್ಲೇ ಒಂಜಿ ಪಂಜ ಒಂಜಿ ಲೈವ್ ಅಂದೆ ಯಾನ್ ಜನ ಅವಡು ಎಡ್ಡೆ ಇಪ್ಪುಡು ಗೌಡ ಅಂಡ ದಾನೆ ಅಲ್ಲಿಗೆ ಏರ್ಲ ಆಪುಂಡು ಪಣೊಂದುಲ್ಲೆರ್ ಅಂದೆ. ಓಕೆ, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಒಪ್ಪ. ಸಾಕಂಡೆ. ಓ, ಪಕ್ಕ ಪಕ್ಕ ಓದು ನಂಚೆನೆ ಫಸ್ಟ್. ಅವು ಆತ ಮೆಸೇಜ್ ನಮ್ಮ ಒಂಚೂರು ಅವು ಸಿಸ್ಟಮ್ ಉಂಡೆ ಸ್ಲೋ ದೀಪಿನ ಮೆಸೇಜಿನ, ಮೆಸೇಜ್ ಸ್ಲೋ ಬರ್ಪಿಲಕ್ಕ. ಅವು ಯಾನ್ ತೂತಿಜಿ ನನ್ನ ತೂಡೋರು. ಬೊಕ ಪಂಡ ಎಲ್ಲೆಲ್ಲಿ ತೋಜುನತೆ ಮೆಸೇಜಸ್? ಆ ಅಕುಲಿ ಓಲ ಬೇಗ ಬೇಗ ಪಾಡಿ ಅಡ್ಡಲ್ಲ, ನಂಗೆ ಅವು ಮೆಲಾನೆ ಬರ್ಪುಂಡು ಮೆಸೇಜ್ ಅಂಚ. ಬೊಕ ಎಂಚೊಲ್ಲರ್ ಪವಿ ಸಿಸ್, ಸಾಗರ್ ಪುರ ಎಂಚೊಲ್ಲರ್? ಪಾತೆರ್ಲೆ, ಈರ್ ಪಾತೆರ್ಲೆ. ಆ ಅರಳುವ ಹೂಗಳೇ ಆಲಿಸಿರಿ ಸಾಂಗ್ ಎಡ್ಡೆ ಉಂಡು ಅವು ಸಾಂಗ್, ಬಟ್ ಲಿರಿಕ್ಸ್ ಇಜ್ಜಿ, ಲಿರಿಕ್ಸೇ ಅಂಕಲ್ಡ ಎಂಡ ಇಜ್ಜಿ. ರಕ್ಷದಾದದೆ ಲೈವ್ ಮಲ್ಪುಜ they ಉಂದುವೇ ಲೈವ್. ಆಕ್ಚುಲಿ ಒಂದು ರಕ್ಷಿತಾ ಕುಡೊಂಜಿ ಮುಕ್ಕಾಯರ್ನ ಅವು ಬೇತೆ, ಅವು ಬೇತೆ. ಪಾರ್ಟ್ 1 ಒಂದು, ಪಾರ್ಟ್ 2 ಅವೆ. ನೆಕ್ಲ ಇಂಚನೆ ಸಪೋರ್ಟ್ ಮನ್ಪುಲೆ. ಉಪ್ಪಡೆ ಎಡ್ಡೆ ಆವಡ. ಅವು ಏರೆಕಡ್ ಉಂದೆತ ಪರ್ಪಿನ ಸಾಂಗ್ ಕೇನಿನಿ ಉಲ್ಲೆರ? ಆರು ಪೋಯೆರ್ ಬರುವೆರ್ ತೂಕ, ಈರ್ ಪನ್ನೆ ಇತ್ತುಂಡ. ಉಪ್ಪಡ್ ಎಡ್ಡೆ ಆವಡ್ ಸಾಗರ್ ಅಂದ್. ಪೂರೆರ್ಲ ಎಡ್ಡೆ ಆವೊಡು. ರಕ್ಷದಾದದೆ ಲೈವ್ ಮನ್ಪುಜಾರ್? ಲೈವ್ ಉಂದುವೇ ಎನ್ನ ನಾವೇ ಉಂದುವೇ ಲೈವ್ ನನ, ಇಂಚನೆ ಲೈವ್ ನನ ಯಾನ್. ರಕ್ಷಣಾ ವಿಡಿಯೋ ಸಾಂಗ್ ಪುರ ಅಂದ್. ಆಕ್ಚುಲಿ ಎನ್ನ ಆಸ್ ಆಲ್ ವಿಡಿಯೋಡು ಎನ್ನ ಫ್ರೆಂಡ್ ಸಾಂಗ್ ಪನ್ನಿ. ಆರ್ ಸಾಂಗ್ ಪನ್ಪೆರ್, ಯಾನ್ ಎಡಿಟಿಂಗ್ ಮನ್ಪ. ಅಂಚ ಎಂಕ್ ಈಸಿ ಆಪುಂಡು, ಯಾನ್ ಫ್ರೀ ಆಪೈತೆ. ಸೊ ಎನ್ ಲೈವ್ ಪುರ ಯಾನ್ ತೂಪೆ ನಂದು ಅಂಚ ಡಿಸೈಡ್ ಮಲ್ದೆ. ಓಕೆ, ಪವಿ ಸಿಸ್ಟರ್ ಜಾಯ್ನ್ ಆಪರ ಲೈವ್ಗ್? ಜಾಯ್ನ್ ಆಪರೆ ಏರೆಂಡಲ. ಪವಿ ಪಲ್ಲವಿ ಜಾಯ್ನ್ ಆಪಡ ಪಲ್ನೆ. ಒಂಜಿ ರಡ್ಡ್ ಸಂಡೆದ ಮಾತುಕತೆ ಮಂತ ಪೋಲಿ. ಅಂದ್. ಆ ಇರ್ನ ಓ ಪರ್ಪಿನ ಪದ್ಯ. ಪರ್ಪಿನ ಬೊರ್ಚಿ, ನನೊರ ಪನ್ಕ, ಪರ್ಪಿನ ಪೆಂಡಿಂಗ್ ದೀಕ. ಆ ಇನಿ ಬೊರ್ಚಿ, ಇನಿ ಒಂತೆ ನಮ್ಮ ಪುರ ಬೇಜಾರುಡುಲ್ಲತೆ. ಅಂದ್ ಅಂದ್, ಓಕೆ ಓಕೆ. ಇನಿ ಒಂಚೂರು ಬೇಜಾರು. ಅವ್ಲು ಕುಡೊಂಜಿ ಸಾಂಗ್ ಉಂಡಿಯೇ, ಆಕಾಶ ದೀಪ ನೀನೆ ಅವು ನಾಡುವೆ ತಿಕ್ಕೊಂದಿಚ್ಚ ಅವು ಎಡ್ಡೆ ಉಂಡು. ಆಕಾಶ ದೀಪವು ಅವು ನೀನೆ ಪನೋಡಾತೆ ನಮ. ನಿನ್ನ ಕಂಡ ಅವು ಗೊತ್ತುಜ್ಜಿ ಎಂಕ್, ಇರೆ ಗೊತ್ತಿದ್ರ ಬಲ್ಲೆ. ಎಂಕ್ ಆಕ್ಚುಲಿ ಗೊತ್ತುಂಡಿ ಅರ್ನ ಯಾನ್ ಪದ್ಯನೇ ಇನಿ ಜಾಸ್ತಿ ಪೋಸ್ಟ್ ಗೊತ್ತುಜ್ಜಿ ಓಲ ಇಜ್ಜಿ. ಪೋಸ್ಟ್ ಮಲ್ದೆ ಬಟ್ ಎಂಕ್ ಪವಿ ಪಲ್ಲವಿ ಲಿರಿಕ್ಸ್ ಇಜ್ಜಿ, ನೆಕ್ಸ್ಟ್ ಇಜ್ಜಂದೆ ಓಲ ಬರ್ಪೆ. ಆಪುಜಿ. ಓ. ಲಿರಿಕ್ಸ್ ಇಜ್ಜಂದೆ ಓಲ ಪಂಡ್ರೆ ಆಪುಜಿ ನಮಕ್. ಅಂದಂದ, ಅವೆ ಲಿರಿಕ್ಸ್ ಮೇನ್ ಬೋರ್ಡ್ ಅಂದ್. ಎಂಕಿತ್ತ ಮಾಲ್ ದಿನೋಲ ಪಿ ಪದ್ಯ ಇಂದ್. ಪಂಡ ಪಂಡದ ಗಡಿ ಗಡಿ ಪನ್ಲ ಕಾಪುಣ ಅವೇನಿ. ಹಾ. ಶೋ ನಾವು ನೆಕ್ಸ್ಟ್ ಟೈಮ್ ಗೆ ದೀಪೆ. ಮಲ್ಲಜ್ಜಿ ಮಲ್ಲಜ್ಜಿ ಮಲ್ಲಜ್ಜಿ. ಪಂಡ ಎಂಡ ಉಂಡತೆ ಆಕ್ಚುಲಿ 1 2 3 4 ಇತ್ತ ಫೋರ್ತ್ ಬುಕ್ ಡೈರಿ ಬರೆಯೊಂದುಲ್ಲೆ ಯಾನ್ ಸಾಂಗ್ ದಾನೆ ಗೊತ್ತುಂಡೆ. ಹಾ, ಈರ್ ಫುಲ್ ನಾಲ್ನೇ ಬರೆದಿದ್ದಿ ಬುಕ್ ಪಾರೆ. ಅಂದ್. ಅವೇ ಡೈರಿ. ಪಂಡ ವರವರ ನಮ್ಮ ಸಾಂಗ್ ಪನ್ನಾಗಲ್ಲ ಲಿರಿಕ್ಸ್ ಸ್ವಲ್ಪ ಹೆಚ್ಚು ಕಮ್ಮಿ ಆನಾಗ ನಮ್ಮ ಸಾಂಗ್ ಫುಲ್ ಹಾಳಾಪುಂಡು ಗೊತ್ತುಂಡೆ. ಹಾಳಾಪುನ ಅಂದ ಮ್ಯೂಸಿಕ್ ಅಂದ್. ವಿತ್ ಮ್ಯೂಸಿಕ್ ಅಂದ್ ಪನ್ನಾಗ. ಅಂದ ಅಂದ ಅಂದ್. ಈರ್ ಈ ಮಹಾರಾಣಿ ಆಲ್ ಈರ್ ಯುವರಾಣಿ. ಸಿಂಗಿಂಗ್ ಕಲ್ತಾರದಲ್ಲ ಅತ್ತಿಂಚೆನೆ ಹ್ಯಾಬಿಟಾ? ಇಜ್ಜಿ, ಇಂಚಾನೆ habit. Habit, very good. Hobby. Okay okay okay. Actually ನಮ್ಕೊಂಜಿ ಪೀಸ್ ತಿಕ್ಕೊಂಡು, ನಮ್ಮ ಟೈಮ್ ಒಂಜಿ ಸೈಡ್ ಮಸ್ತ್ ಬ್ಯುಸಿ ಶೆಡ್ಯೂಲ್ ಉಪ್ಪುವತೆ. ಅಂದ್ ಸೊ ಅಂದ್. ನಮಕ್ ಮ್ಯೂಸಿಕ್ ಒಂಜಿ ಎಡ್ಡೆ ಹೆಲ್ದಿ ಒಂಜಿ ಆಕ್ಟಿವಿಟಿ. ಹಾ ಹಾ. ಇತ್ತೆ ಈರ್ ತೂಯರ್ ಮೇರೆಗ್ಲಾ ನಮ್ಮ ಜಾನಕಿ ಮಗ್ಲೆ 88 ಇಯರ್ ಪಂಡ ಅವು ಮಲ್ಲನೆ. ಅಂದಂದಿ. ಪಂಡ ಅಕ್ಲೆನ್ ಪೂರ ಪ್ರೊಟೆಕ್ಷನ್ ಕೊರ್ಪುಂಡು ಸಿಂಗಿಂಗ್ ಗೊತ್ತಂಡೆ. ಕರೆಕ್ಟ್. ನಮ್ಮ ಏತ್ ಸಿಂಗಿಂಗ್ ಡುಪ್ಪುವ ಆತ್ ನಮಕ್ ಹೆಲ್ತ್ ಪೂರ ಎಡ್ಡೆ ಆಪುಂಡು. ಹಾ, ಅಂದ್. ಹ್ಮ್. ಮಾಮದಣ್ಣ ಲೈವ್ ಇವತ್ತು ಸಾಗರ್. ಯಪ್ಪ 10 ನಿಮಿಷ ದುಂಬುಗೆ. ಹಾ, ಅಂದ ಓಕೆ. ಯಾನ್ ಸಾಂಗ್ ಪನ್ಪೆ ಪನ್ನಿ ಬರ್ಪರೆ ಸಾಗರ್, ಇರ್ನ ಒಂಜಿ ವಾಯ್ಸ್ ತೂಕ ನಮ ಮಿತ್ತ್ ಬತ್ತದ ಒಂಜಿ ಹಾ ಸಾಗರ್ ಪಾತೆರ್ಲೆ. ಬಲೆ ಅವರ ಲೈವ್, ಬಲೆ ಅವರ ಪಾತೆರ್ಲೆ ಬಲೆ. ಹಿರಿಯಲ್ಲ ಅಂದ್ ಅವರ ತೂಕ ಎಂಚ ಉಳ್ಳಾರಂದ್. ಎಂಚ ವಾಯ್ಸ್ ಪೂರ ಉಂಡು ತೂಕ. ಅಂದ್, ಬಲೆ ಬರ್ಬಾರಾ? ಏರ್ ಲೈವ್ ಬರ್ಪಾರು ಲೈವ್ ಬಲೆ. ಲಿಂಕ್ ನಮ್ಮ ಪಿನ್ ಐಡಿ ಉಂಡು, ಸಾರಿ ಲಿಂಕ್ ನಮ್ಮ ನಮ್ಮ ಒಂದೆಟ್ ಉಂಡು. ತುಷ್ ತುಷಾಂತ್ ಪೋಸ್ಟ್ ಜಿತ್ತೇರಂದ್. ಇಜ್ಜ ಪಾರ ಬರ್ಪೇರು ಲೆತ್ತನ ಬರ್ಪೇರು. ಒಂದ್ ಸಾಂಗ್ ಉಂಡೆ ಗಿರಿ ನವಿಲು. ಅವು ಇರೆ ಗೊತ್ತುಂಡೆ ಎಂಕ್, ಯಾನ್ ತೂಕ ಪೂರ ಗೊತ್ತುಜ್ಜ ಅಂದ್. ಗಿರಿ ನವಿಲೋ ಎಲ್ಲೋ ಹೈ ಪಿಚ್ ಅತೆ ಮಾತ್ರ. ಅಂದೆ, ಅವೇ ಅವೇ ಪ್ರಾಬ್ಲಮ್ ಆಪಿ ನಂಗೆ. ನಾವು ಹ್ಯಾಬಿಟ್ ಇತ್ತು, ಅಭ್ಯಾಸ ಇತ್ತು, ಆಪುಂಡು. ಮಳೆ ಮಿಂಚು ಕಂಡು ಬಲು ಮೋಹಗೊಂಡು ಕುಣಿದಾಡಿ ಕೂಗದೆ ಪ್ರೇಮ ಎನ್ನುವ ಮಾತಲ್ಲಿ ಎಂತ ಮೋಡಿಯೋ, ಪ್ರೀತಿಸಿರುವ ನಾವಿಂದು ಎಂತ ಜೋಡಿಯೋ. ಅವು ಬರ್ಪುಜಿ ಎಂಕ್ ಆಯ್ತಾ, ಪನ ಚರಣ ಬರ್ಪುಜಿ ಖಾಲಿ. ನಿನ್ನ ಕಣ್ಣ ನೋಟ ನೋಡಿದೆ ನೀನೇ ಜೀವ ಎಂದು ಹೇಳಿದೆ. ನಿನ್ನ ಕಣ್ಣ ನೋಟ ನೋಡಿದೆ ನೀನೇ ಜೀವ ಎಂದು ಹೇಳಿದೆ. ನಿನ್ನ ಸ್ನೇಹ ಎಂದು ನೋಡಿದೆ ಸೋತು ನಳ್ಳ ನಿನ್ನ ಕೂಡಿದೆ. ಒಲವಿನ ಗಂಧ ಕೊಡಲಾನಂದ ಹೃದಯ ಹಾಡಿದೆ ಪ್ರೇಮ ಎನ್ನುವ. ರಕ್ಷಾ ಈರ್ ಪೋಲೆಗೆ ಓಡೆ ಪೋಪಿನಿ ಅಯನ ಲೈವ್ಗ್ ಏರ್ ಇಜ್ಜೆ. ಆಕ್ಚುಲಿ ಯಾನ್ ಫಸ್ಟ್ ಲೈವ್ ನವೀನ್ ಬ್ರದರ್ ನ ಬೈದಿನಿ, ಅಂಚ ಒಂದು ಸೆಕೆಂಡ್ ಲೈವ್ ಲ ಅರ್ನನೆ ತಿಕ್ಕಂಡೆ ಎಂಕ್. ಅಂದ್. ಅಂದ್. ಬಯ್ಯಡ್ ಥರ್ಡ್ ಲೈವ್ ಲ ತಿಕ್ಕುಂಡು ಬೋಡಂಡ. ಈರ್ ಪದ್ಯ ರೆಡಿ ಮಂತಿತ್ತ ಅಡ್ಡಾಡು ಅಂತೆ. ಅಂಚ ಒಂತೆ ಜಾಗ್ರತೆಡ್ ಪೋಪಿನಿ ನಮ್ಮ, ಅಂಚ ಪೂರೆನೆಲ ಪೋಯೆರೆ ಆಪುಜಿ. ಇತ್ತೆ ಪೂರ ಉಂಡತೆ ಮಸ್ತ್ ಡೇಂಜರ್ ಅವೆಲ್ಲ. ಇವ್ ಯಾನೆ ಅನುಭವಿಸಿದೆ, ಎನನೆ ಬುಡ್ಪುಜೆರಿ ಯಾನ್ ದಾಲ ಮಲ್ತುದುಜಿ, ಎನನೇ ಲಾಕ್ ಮಂತ್ ಪಾಡುವೆರ್ ಗೊತ್ತುಂಡೆ. ಅಂದ್ ಅಂದ್ ಅಂದ್. ಕೋಡೆ ಕೋಡೆನೆ ಅಂಚನೆ ಎಂಕ್ ಒಂಜಿ ಮಸ್ತ್ ಬೇಜಾರಾಂಡ್. ಈತ್ ನಮ್ಮ ದಾಲ ಮಲ್ಪಂದೆ ನಮಕ್ ಬೊರ್ಚಾಂದ ಪೂರ ಪನ್ನಗ ಉಂಡತೆ ಬೇಜಾರಾಪುಂಡು. ಅವು ಬೊಕ್ಕ ನಮ್ಮ ಒಂಜಿ ದಾಯೆಗ್ ಬರ್ಪಿನಿ ನಮ್ಮ ಅವು ಬೊಕ್ಕ ಒಂಜಿ ದಾದನ ನಮಕೊಂಜಿ ಪಂಡೆಡ್ ನಮ್ಮ ಅಲ್ಪಾಡ್ದು ಪಿದೆ ಬತ್ತನ ಗಾಲೇಜಿ. ಪಿದೈ ಬೈದ ನಮ್ಮ ನೋಟಿಫಿಕೇಶನ್ ಆಫ್ ಮಲ್ದಾಂಡ ಏತ್ ಧೈರ್ಯಡ್ ಪನ್ಪೆರ್ ನನೊರಿಯನ ಬಗ್ಗೆ ಅವ್ಲ ನಮಕ್ ಅಕ್ಲೆಗ್ಲ ಚಾನೆಲ್ ಉಂಡು ಐತ ಬಗ್ಗೆಲ ನಮ್ಮ ಅಕ್ಲೆ ಖುಷಿ ನಮ್ಮ ಅಕ್ಕಲ ಚಾನೆಲ್ ದ ಬಗ್ಗೆ ಪಂಡ ದಾಯೆಗ್ ಪಂಡ ಅಕ್ಲೆಗ್ ಒಂಜಿ ಅಡ್ವರ್ಟೈಸ್ ತಿಕ್ಕುಣತೆ ಅಕುಲು ಐಟೆ ದುಂಬು ಓಪಿನತೆ ನಮಕ್ ಪುರ ಅವು ಪುರ ಕೇಂಡ್ರೆ ಇಷ್ಟ ಅಪ್ಪುಜಿ ಇದಾ ಮುಟ್ಟ ಒಂಜಿ ಬ್ಯಾಡ್ ಒಂಜಿ ಇಂದು ಇಜ್ಜಾವೆ ಎಂಕೆ ಲಚ್ಚು ಶಾಕ್ ಆತುಂಡು ಲಚ್ಚು ವ್ಲಾಗ್ಸ್ ಸಾಗರ್ ಓಲ್ಲರ್ ಕೇನದುಲ್ಲೆರ್ ಈರ್ ಲಚ್ಚು ಲೆಫ್ಟ್ ಆಲೆ ಪಂಡ ದಾದ ಅಂತ ರಕ್ಷಾ ಪಂಡ ಏರ್ ಒಂಜಿ ರಕ್ಷಾ ಪಂಡ ಡೈಲಿ ಲೈವ್ ಮನ್ಪುವೆರತೆ ಯಾರವೆ ಯಾನ್ 1 ಇಯರ್ ಸಪೋರ್ಟ್ ಕೊಡ್ತೆ ಯಾನ್ ಫಸ್ಟ್ ಪೋತಿನ್ಲಡೆಗೆ ಆಂಡ ಕೋಡೆ ಎನ್ನ ಬಗ್ಗೆ ಮಸ್ತ್ ನೆಗೆಟಿವ್ ಪಂಡೆರ್ ಎಂಕಾಂಡ್ ಎನ್ನನ್ ಕಂಟೆಂಟ್ ಯೂಸ್ ಮಲ್ತೆರುಂದಾಂಡ್ ದಾಲ ಇತ್ತು ಜಲ್ಪ ಯಾನೋಲ ಬ್ಯಾಡ್ ಕಮೆಂಟ್ ಪಾಡ್ದಿಜಿ ಅಕುಲ್ ಅಕಲ ಜನನೇ ಎಂಕ್ ಬ್ಯಾಡ್ ಕಮೆಂಟ್ ಪಾಡ್ದಿನಿ ಗೊತ್ತಾಂಡೆ ಯಾನ್ ಓಲ್ಲ ಬ್ಯಾಡ್ ಲ್ಯಾಂಗ್ವೇಜ್ ಯೂಸ್ ಮಲ್ಪುಜಿ. ಬಕ ನಮಕ್ ಏರ್ನಲ ವೈಯಕ್ತಿಕ ವಿಚಾರ ನಮಕ್ ಬೊರ್ಚಿ ಆಂಡ ಅಕುಲು ಎನ್ನುನು ಅಂಚ ಅಕುಲೆ ಎನ್ನಿನವು ಎಂಕುಲ ಬಗ್ಗೆ ಪಾತೆರ್ವೆರ್ ಯಾನ್ ಇದ್ದ ಮುಟ ಏರ್ನಲ ಪರ್ಸನಲ್ ವಿಷಯ ಪೋತುಜಿ ಎನ್ನಲ ಪರ್ಸನಲ್ ಪಂತುಜಿ ಐಕ್ ಎಕ್ಸಾಂಪಲ್ ಎನ್ನ ಫೋಟೋನೇ ಇಜ್ಜಿ ಗೊತ್ತಾಂಡ ಎನ್ನ ಎನ್ನ ಅಗತ್ಯ ಇಜ್ಜಿ ನಮಕ್ ದಾದೆ ಬೋಡು ವಾಯ್ಸ್ ರಡ್ಡ್ ಎಡ್ಡೆ ಪಾತೆರ ಅವು ಬುಡ್ಡ ನಮಕ್ ಲೈವ್ ಡ್ ದಾದೆ ಬೋಡು ಪಲ್ಲೆ ಅವು ಅವು ಒಂಜಿ ಒಂಜಿ ಎಡ್ಡೆ ಎನ್ವೈರ್ನ್ಮೆಂಟ್ ಆತೆ. ಲೈಕ್ ಕೊರಿ ಎಡ್ಡೆ ಒಂಜಿ ಲೈಕ್ ಕೊರ್ಪೆರ್ ಇಜ್ಜಿಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತ್ ಪೋಪೆರ್ ಆತೆ ಅಂದ್ ಬೊಕ್ಕ ದಾದ ಉಂಡು. ನಿಜ ಪನ್ಪೆ ಯಾನ್ ಕೋಡೆ ರಾತ್ರೆ ಜೈದಿಜವೆ ಎಂಕ್ ಆತ್ ಬೆಚ್ಚಾದಿತ್ತುಂಡು ಬಟ್ ಅವೇ ಲೀವ್ it ನಮ ಅಕುಲು ಪನ್ಪೆರ್ ಪಂದ್ ನಮ ಆ ಅಕಲಕನೆ ಕೆಸರು ಕಲ್ದಕ್ಕೆರ ಅಂದ ಅವೇ ನಮ್ಮ ಮಂಡೆಡ್ ದಿವಂಡ್ರೆ ಬಲ್ಲಿದೆ ನಂಕ ದುಂಬು ಪೋಡದೆ. ನನ ಪೋಪುಜಾತೆ ನಮ ಪಂಡ ಡೈಲಿ ಪೋಂದಿತ್ತಂದ್ ಪೋಯಿ ನಕುಲು ನಮನೆ ಯೂಸ್ ಮಲ್ಪುವೆರ್ ಪಂಡ ವಾ ಲೆವೆಲ್ ದ ಪೊರ್ಚಿ ಪನ್ಲೆ ಅಂದ್ ಲೈವ್ ಅಕಲ. ಅಲ್ಲೇ ಮೆಕುಲ್ ಪೂರ ಕೇನೊಂದುಲ್ಲೆರ್ ಏರಿ ಏರಿಂದ್. ಏರುಂದು ಗೊತ್ತಾಪುಂಡು ನಿಕ್ಲೆಗ್ ಒಂಜಿ ಜನ ಉಂಡತೆ ಲೈವ್ ಕಂಟೆಂಟ್ ಏರೆಲ್ಲ ಮಿಸ್ಯೂಸ್ ಮನ್ಪೆರ್ ಅಕುಲೆಂದ್ ಎನ್ನುಲೆ ಅತೆ ದಾಯೆ ಪಂಡ ಅಕುಲು ಎನ್ನ ಪುದರ್ ಲೈವ್ ಡ್ ದೆತ್ತೆರ್ ಪಂದ್ ಯಾನ್ ಅಕಲ್ನ ಪುದರ್ ದೆಪ್ಪೆರೆ ಆಪುಜಿ ಅವೊಂಜಿ ನಮ್ಮ ಪುದರ್ನ್ ಒಂಜಿ ತೇಜೋವಧೆ ಪನ್ಪೆರತೆ ಅಂಚ ಪೂರ ಮಲ್ಪೆರೆ ಆಪುಜಿ ಅತೆ ನಮಕ್ ಗೊತ್ತುಂಡು ಲೈವ್ ದ ವ್ಯಾಲ್ಯೂ ಅಂಚ ಬಟ್ ಎಂಕ್ ಬೇಜಾರಾತುಂಡು ಮಸ್ತ್ ಕೋಡೆ ಮಾತ್ರ ಬಟ್ ಯಾನ್ ಲೀವ್ ಅವೆನ್ ಬುಡ್ತೆ ಪೂರ ಬಿರೆಲ್ಲ ಒಂಜೆ ಲಕ್ಕ ಅಪ್ಪುಜತೆ ನಮಕ್ ಉಪ್ಪುಜ ಏರ್ ಸಪೋರ್ಟ್ ಉಲ್ಲೆರ್ ಅಕಲ್ ಅಂಚಿ ನಮ ಉಪ್ಪೊಡಾತೆ. ಅಂದ್ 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 ಅಂದ್. ಬಟ್ ಮಸ್ತ್ ಬ್ಯಾಡ್ ಕೇಂಡವೆ ನಿಕುಲು ಪೂರ ಹೈಡ್ ಉಪ್ಪುವರ್ ಎಂಕ್ಲೆಗ್ ಏರ್ನ ಲೈವ್ ಡ್ ಹೈಡ್ ಉಪ್ಪುನ ಅಕಲ್ನ ಪಾತೆರ ಕೇನುನ ಅಗತ್ಯ ಇಜ್ಜಿ ನಮ ದಾಲ ಇತ್ತ್ಂಡಲ ಡೈರೆಕ್ಟ್ ಎಂಟ್ರಿ. ಅಂದೆ ದಾಲ ಇತ್ತ್ಂಡಲ ನಮಡ ಸ್ಟ್ರೈಟೇ ಕೇನೋಡ I am straight forward girl ಅವೆ. Lachchu vlog music last last 40 days Dubai life ಪನೊಂದುಲ್ಲೆರ್ ದಾದೆ ಈರ್ ಓಲು ಉಲ್ಲರ್ ಇತ್ತೆ ಉಲ್ಲರತೆ ದುಬೈಡ್ ಉಲ್ಲರತೆ. ಚಲೋ ಲಚ್ಚು ಬ್ರೋ ಈರ್ ಬಲೆ ಒಲ್ಪ ಉಲ್ಲೆರ್ ಲಚ್ಚು ಅಣ್ಣೆ. ಲೈವ್ ಬಲೆ ಲೈವ್ ಬಲೆ ಅವರ ಬರ್ಪರೆ ಮಿತ್ತ್ ಬಲೆ ಮಿತ್ತ್ ಬಲೆ. ಏರ್ ಬರ್ಪರ್? ಬರ್ಪುನಕುಲು ಬರೊಲಿ. ಬರ್ಪುನಕುಲು ಇಂಟ್ರೆಸ್ಟ್ ಇತ್ತಿನ ಬಲ್ಲೆ ಲೈವ್ ಗೋರ ಜಾಯಿನ್ ಅಲ್ಲ 5 ನಿಮಿಷ ಅಂದ್. ಪಾತೆರ್ದ್ ಪೋಲೆ. ನೋಟಿಸ್ ಪೀರಿಯಡ್ ಉಳ್ಳೆ ಓ ನಮ ರಿಸೈನ್ ಮಲ್ತಾರೆ ಇರೆ. ಒಲ್ಪ ಉಲ್ಲೆರ್. ಲಚ್ಚು ಅಣ್ಣ ಜೈ ಪನೊಂದುಲ್ಲ ಬಲೆ ಬಲೆ ಲಚ್ಚು ಅಣ್ಣ ಬಲೆ ಚಲೋ ಒರ ಲಚ್ಚು ಅಣ್ಣೆ ಬರಡ್. ರೇಖಕ್ಕ ಬತ್ತೆರ್ ಎಸ್ ಹಾಯ್ ರೇಖಕ್ಕ welcome to live ಎಂಚ ಉಲ್ಲರ್? Welcome. ಆಯ್ತು ಅಣ್ಣ ಹಾಯ್. ಕೋಗಿಲೆ ಉಪ್ಪುಲೆ ಆಂಡ್ ಎನ್ನ ಅಣ್ಣ ನಿಕುಲ್ ಬಲೆ. ಲಾಸ್ಟ್ ಪದ್ಯದಲ್ಲ ಯಾನ್ ಇಜ್ಜಿ ಒಂಜಿ ಬರ್ಪೆ ಮಾರ್ರೆ ಐತಿ ಇವರ ಲಾಸ್ಟ್ ಇನಿ ಸುಮಾರ್ ಆಂಡ್ ಅಂದತೆ ನೆಕ್ಸ್ಟ್ ಯಾ ಯಾನ್ ನೆಕ್ಸ್ಟ್ ರೆಡಿ ಮನ್ಪೆ. ಓಕೆ ಓಕೆ ಬಯ್ಯಗ್ ಬಯ್ಯಗ್ ಎಂಕ್ ರೆಡಿ ಆಲೆ. ಬಯ್ಯಗ್ ತೂವೊಡು. ಒರ್ಂಬ ಗಂಟೆಗ್. ಎನ್ವೈರ್ನ್ಮೆಂಟ್ ಎನ್ವೈರ್ನ್ಮೆಂಟ್ ತೂದ್ ಬರ್ಪನ್. ಓಕೆ ಓಕೆ ರಕ್ಷಕ ವನಸಾಂಡೆ ದಾದೆ ಸ್ಪೆಷಲ್ ಅಲೆ ಲಚ್ಚು ಬೇರ್ ಲಕ್ಕುಜ್ಜೆರಿಗೆ ನಾನಲ್ಲ ಓ ದೇವರೇ ಗಂಟೆ ಒಂಜರೆ ಎನ್ನ ಆಂಡ್. ವಣಸಾತುಜಿ ಎಂಕ್ ಪವರ್ ಪೋಂಡು ಬಾಯ್ Raksha Naveen Sagar bye bye Pavi okay sis. Okay bye Pavi sister bye bye. ಒಂಜಿ ದಾಲ ಒಂಜಿ ನಾರ್ಮಲ್ ನೀಲ ಮೇಘ ಗೊತ್ತುಂಡು ನೀಲ ಮೇಘ ಗಾಳಿ ಬೀಸಿ ಏನಾಗಲಿ ಮುಂದೆ ಸಾಗು. ವೀರೋರಿಯೇ ಪನೊಲಿ. ಯಾನ್ ಏತ್ ಪದ್ಯ ಬರೆದೀತೆ ಗೊತ್ತುಂಡೆ ಟೋಟಲ್ ಬರೆದ್ ಮಂಡ ಖಾಲಿ ಆಯ್ತ ಪುದರ್ ಬರೆದೀತೀನಿ. 72 ಪದ್ಯ ಬರೆದೀತೆ ಇಂಚ ಖಾಲಿ ಪುದರ್ ಕನ್ನಡ ಬೊಕ್ಕ ಒಂಜಿ 45 ಭಜನೆ. ಅಲೆ ಪೋವರ. ಬೊಕ್ಕ ಒಂಜಿ 10 ತುಳು ಪದ್ಯ. ಎಂಕ್ ಸೊ ತುಳು ಐಟೆ ಪದ್ಯ ಬರ್ಪುಜಿ. ಸೊ ಐಟೆ ಕೇನಗ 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 ಯಾನ್ ಪನ್ಪಿನಿ ಓ ಅಂದೆ ಎಂಕ್ ಕ್ಲೋಸ್ ಆಂಡಿ ಕಂಪನಿ ಓ ಅಂದೆ ಅವು ಒಂದು ಅತಿ ಶೋರೂಮ್ ಅತ ಅಂದೆತ್ತ ಗಾಡಿದ ಶೋರೂಮ್ ಅತೆ ಅವು ಕ್ಲೋಸ್ ಆಂಡ. ಸಾಗರ್ ಯಾನ್ನನ ಆತ ಪೋಪುಜಿ ತೀರ್ ಬೇತೆ ಯಾನ್ನನ ಓಕೆ ನಿಕ್ಲೆಗ್ ಓಕೆ ಓಕೆ. ಯಾನ್ ನನ ನಿಕ್ಲೆ ಪೂರ ಲೈವ್ ಡ್ ತಿಕ್ಕುವೆ. ನನ ಎನ್ನನೆ ಕಾರ್ಬಾರ್. ಅಂದಿ ಇರು ಇರು, ಒಂಜಿ 5:30 ಗಂಟೆಗೆ ಬೇರ್ನ, 6:30 ಗಂಟೆಗೆ ಅರ್ನ ಮೇರ್ನ ಅಣ್ಣಪ್ಪಾಚಾರ್ನ ಲೈವ್ ಉಂಡು. ಐಟ್ಲ ಪೋದು ಒಂಜಿ ರಡ್ಡ್ ಮೂಜಿ ಪದ್ಯ ಪಲ್ನೆ. ಐಟ್ ಇರ್ಗ್ ಎಡ್ಡೆ ಸಪೋರ್ಟ್ ತಿಕ್ಕುಂಡು, ಮಸ್ತ್ ಜನ ಬರ್ಪೇರು ಕನ್ನಡದ, ಉತ್ತರ ಕನ್ನಡದ ಪೂರ. ಪೋತೆ ಮರಿ, ಯಾನ್ ಪೋಪುಜಿ. ಹೌದಾನೆ, ಐಟ್ ದಾಲಜಿ ಆರ್ ಅತ್ತಿ ಎಡ್ಡೆ ಅರೆಗೆ ಪಾತೆರ್ಬೆರ್. ಸಾಗರ್ಗೆ ಸಾಗರ್ಗೆ ಒಲ ಒರ ಪೋದೆ ಮಾರೈತಿ ಪನೊಂದುಲ್ಲೆರ್. ಆರ್ ಬರ್ಪೇರ, ಇರ್ ಬರ್ಪಂಡ ಪಾಪೇರ ಅರಿಜಿನ ಪಾಪ ಆರ್ಲಜ್ಜಿ ಏರ್ಲಜ್ಜಿ ನಲಕ. ಅಂದ್ ಬಾಯ್, ನನ್ನ ಮನಸ್ಸುನ್ಪಿನಿ ಎಂಕ್. ಓಕೆ ಓಕೆ, ಬಾಯ್, thanks. ಬೊಕ್ಕ ಬಯ್ಯ ಲೆತ್ತೊಂದುಂಡು. ತಿಕ್ಕುಗ, ಫ್ರೀ ಇತ್ತಡ. Thank ಬಯ್ಯ you so ಬಲೆ. ಮಚ್. ಮಸ್ತ್ ಲೈಕ್ ಖುಷಿ ಕೊರ್ಲೆ ಆಂಡ್. ಪೂರೆಲ ಇಂಚನೆ ಪಡ ಸಪೋರ್ಟ್. ನಮ್ಮ ಸೈಡ್ ದೇತ್ ಸಪೋರ್ಟ್ ಆಪುನ ಆತ್ ಮನ್ಪು ಎಂಕುಲು. ಬೊಕ್ಕ ಬತ್ತಿನಕಲ್ಡ ನಾಲ್ನಾಲ್ ಸತಿ ಕಾರ್ ಬತ್ತದ ಪನ್ಪ, ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮನ್ಪುಲೆಂದ್. ಮಂತೆಡ್ಡ ಮಂತೇರು, ಮಂತ್ ಜೆಡ್ಡ ಅಕ್ಲೆಗ್ ಬಿಡ್ತೀನಿ. ನಮ್ಮ ದಾದ ಅನ್ಪಲ್ಲ ಆಫೀಸ್ ಕೆಲವರು ನಂಗೆ ಮಂತ್ ಪೋಪುಜೇರಿ ಅಂಚ ಆಪುಂಡು. Thank you. ಚಲೋ, ಏರ್ ಜಾಯ್ನ್ ಆಪರ್ ಜಾಯ್ನ್ ಆಲೆ. ನನೊಂಜಿ ಅರ್ಧ ಗಂಟೆ ಗಾಲಿ ಏರ್ಲ ಜಿನ್ನ ಬೊಕ್ಕ ಬರ್ಪೆ. ಹಾ, ಬಲೆ ಬಲೆ. ರಾಜು ಮಂಜುಳ, ರಾಜು ಮಂಜುಳರವರೇ, welcome to live. ಹೇಗಿದ್ದೀರಾ? ನಮ್ದು ಊಟ ಆಯ್ತು, ಆಗಿಲ್ಲ ಸಿಸ್ಟರ್, ಇನ್ನೂ ಆಗ್ಬೇಕು. ನೀಲಮೇಘ ಶ್ಯಾಮ ನಿತ್ಯಾನಂದ ನಾಮ. ಇರ್ನೆಲ್ಲ ಮೋನೆಜ್ಜ. ಮಾಡ್ತೋಜ್ಜ. ದಾದ ತೋಜ್ಜಿ. Welcome to live. ಅವ್ನು ನೀಲಿ ಸಾಗರ್ ಉಂಡತ್ತ. ಬ್ರೋ. ಅವ್ನು ನೀಲಿ ಉಂಡತ್ತ. ನಮ್ಮ ಲೈವ್ ಅಲ್ಲಿ ಸಾಗರ್ ಬ್ರೋ ಇದ್ದಾರೆ. ಫಸ್ಟ್ ಟೈಮ್ ನಮ್ಮ ಲೈವ್ ಗೆ ಜಾಯ್ನ್ ಆಗಿದ್ದಾರೆ. ಎಲ್ಲರೂ ತಪ್ಪಲೆ ತಟ್ಟಿ. ಒಂದು ರಾಮಣ್ಣ. ಒಂದು ಏರ್ ಏನಂದಿದ್ದಾರೆ, ಒಂದು ಮೇರಿ ನಮ್ಮ ಸಾಗರ್ ಬ್ರೋ. ಒಂಜಿ ಮೆಸೇಜ್ ಯೂಟ್ಯೂಬ್ ಕೊರ್ಲೆ ಕೊರ್ಲೆ ಲಚ್ಚು ಬ್ರೋ. ಪವನ್ ಕುಮಾರ್, hi Pavan Kumar, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ರಕ್ಷಿತ ಚಪ್ಪಾಳೆ ಅಂತಿದ್ದಾರೆ. ಸಂಡೇ ಬಿಸಿ ಅಂತ ಹೇಳಿದ್ದೀರಿ. ಅದು ನಾನು ಒಂದೊಂದ್ಸಲ ಹಾಗೆ ಆಗ್ತದೆ. ಒಂದು ವೇಳೆ ನಾನು ಅಣ್ಣನ ಮನೆಗೆ ಹೋದ್ರೆ ಬಿಸಿ, ಇಲ್ಲ ಅಂದ್ರೆ ರೂಮಲ್ಲೇ ಇರ್ತೇನೆ ಹಾಗೆ. ರಾಜು ಮಂಜುಳ, ಮೊನ್ನೆ ನಾನು ಹಾಡು ಹಾಡಿದ್ದೆ, ನೀವು ಇದ್ದೀರಿ. ಹೌದಾ? ಎಲ್ಲಿ? ಅನ್ನಪಾಚಾರ ಲೈವ್ ಅಲ್ಲಿಯಾ? ಓಕೆ ಓಕೆ. ಪ್ರಮೋಟಿಂಗ್ ವಿಡಿಯೋ ಮಲ್ಪೂರ್ನ ಮಲ್ಪುನಾಗ ಮೆನ್ಷನ್ ಮಲ್ಪುನತೆ. This video ಒಂಜಿ ಒಂಜಿ ಮೆಸೇಜ್ ಯೂಟ್ಯೂಬ್. ಓಕೆ, ಪ್ರಮೋಟಿಂಗ್ ವಿಡಿಯೋ ಮಲ್ಪುನಾಗ ಮೆನ್ಷನ್ ಮಲ್ಪುಲೆ. ದಾದ ಮಲ್ಪೊಡು? This is for not promotion purpose ಅಂದ. ಅಂದ್ರೆ ಎಂಕ್ಲು ಯಾನ್ ಪಂಡ ಅವು ಕುಕ್ಕುದೇನ್ ಮಾತ್ರ ಪಾಡ್ದಿ ನಾವು. ಪ್ರಮೋಷನ್ ಅತ್ತ ಅವು, ಆಯಿ ಬೊಕ್ಕ ಪಾಡ್ನತೆ. ಕುಕ್ಕು ಬೋಡಂಡೆ ಬಲ್ಲೆ, ಮಸ್ತ್ ಕುಕ್ಕು ಉಂಡು. ಓಲಿ? ಸತ್ವ. ಅಂದ, ಇರ್ನ ಒಂದೇಟು ಮರಟ ಆತನ. ಅವು ಅವು ಪೋಂಡಿ ಪೂರ ಎಂಕುಲು ಕೊಯ್ತಿಜ, ಅಂಚನೆ ಪೋಂಡ ಅವು ತೆತ್ತು ಪೂರ ಪೋಂಡು. ಒಂಜಿ ದುಂಬೆ ಪಂತೋರಿ, ಯಾನ್ ಬತ್ತು ಕೊಂತುವೆ ತೊಟ್ಟೆಡ್. ಇತ್ತೆ ಅಂತ ಉಂಡು. ಒಂತೆ ಪಂಡ ಜಾಸ್ತಿ ಇಜ್ಜಿ, ಒಂಜಿ 10 15 ತಿಕ್ಕು ಆತೆ. ಅಂದೆ, ಎಸ್ ಪ್ರಮೋಷನ್ ಪಂದ್ ಪಣುದುಲ್ಲೆರಿ. ಎಸ್ ಪ್ರಮೋಷನ್ ಬಂದು ಎಂಚ ಬರೆಪಿನಿ? ಅಂಚ ಬರೆಯರ ಆಪುಜತೆ. ಆಯ್ ಮುನ್ನಿ ಮುನ್ನಿ. ಯಾನ್ ಇರ್ಬೇಕು ವಾಟ್ಸ್ಆಪ್ ಮೆಸೇಜ್ ಮಲ್ಪುವೆ. ಲಚ್ಚು ಬ್ರೋ, ಇರೆಗ್ ವಾಟ್ಸ್ಆಪ್ ಮೆಸೇಜ್ ಮಲ್ಪುವೆ. ಎಂಕ ಅರೆಗ ಓಕೆ. ಅರೆಗ್ ಅರೆಗ್ ಅತ್ತ. ಹಾಯ್ ಒಂಜಿ ಮುನ್ನಿ. ದಾದನ ಕೇನಿಯರೆ. ನೀಲಮೇಘ ಶ್ಯಾಮ ನಿತ್ಯಾನಂದ ರಕ್ಷಾ. ರಾಜು ಮಂಜುಳಾ ಮೊನ್ನೆ ಅವರನ್ನು ಜಾಯಿನ್ ಸುದ್ದಿಲ್ಲ ಮಾರ್ರೆ, ಮಾಡಿಸ್ಕೊಳ್ಳಿ. ಎಂತ ಅವರು ಮಾರ್ರೆ ಲೇಡೀಸ್ ವಾಯ್ಸ್ ಅಲ್ಲಿ ಹಾಡ್ತಾರೆ, ಹೌದಲ್ಲ? ಅವ್ರು ಸ್ವಲ್ಪ ಇವರು ಹೋದ್ಮೇಲೆ ಅವರನ್ನು ಕರೆಯುವ. ಅರೆನ ಮರತ್ ಕುಕ್ಕು ಅತ್ತೆ ಗೋಲಿ ಬಜೆ ತೋಜಿರ್. ಇಜ್ಜಿ ಇಜ್ಜಿ, ಕೆಲವು ಕೊಡು ಉಪ್ಪುಂಡೆ ಮುರಣಿ. ಎಂಕಲ್ನ ಟೀಮ್ ಪೋದಿತ್ತು ನಂಜುಗೋಡಿಗೆ, ಅಲ್ಪಾರ್ದಲ್ಲ ಕಂದೇರಿಗೆ. ಮಸ್ತ್ ಅವ್ಳು, ಮಸ್ತ್ ಕುಕ್ಕಿತ್ತು. ನಾವು ನಮ್ಮ ಒಂದೆಟ್ಟು ಓಲ್ ಗೊತ್ತುಂಡೆ, ಜುಮೇರಾ ಹೈಟ್ಸ್. ಕೆಲವು ಕೊಡು ಆಪುಂಡು ಕುಕ್ಕು. ಸತ್ವ ಸೈಡ್ ವಿಲ್ಲಾಡ್ದ ಉಲಾಡ್ ಪುರ ಆಪುಂಡು ಕೆಲವು. ನಾನು ಉಗಾಂಡದಲ್ಲಿದ್ದೇನೆ ಮುನ್ನಿ. ನಿನ್ನೆ ಒಬ್ಬರ ಲೈವ್ಗೆ ನಂಗೆ ಬರೆಯುತ್ತಾ. ಮುನ್ನಿಯ, ನಾನು ಹೋಗಿ ಬಂದೆ ಮಾರಾಯ್ತಿ. ಮುನ್ನಿ sister. Next week Thailand. ಎಂಜಿನ ಟೂರ್ ಇರ್ನ? ಅತ್ತಿ. ಬಿಸ್ನೆಸ್? ಎಜ್ಜಪ್ಪ ಬಿಸ್ನೆಸ್, ರಾಮ ಅಲ್ಪ ಬಿಸ್ನೆಸ್ ಮಾಡ್ತೀನಿ. ಒಂಜಿ ಬೇತ ಒಂಜಿ ಇತ್ತಂದ್ರೆ ಉಗಾಂಡ, ಥೈಲ್ಯಾಂಡ್ ಬಕ್ಕ ಅವಳ ಬಕ್ಕ ಊರು ಬರ್ಪೆ. ಹಾ, ಅಚ್ಚ ಅಚ್ಚ ಅಚ್ಚ. ಎಸ್ ಜೆ ಫ್ಯಾಮಿಲಿ. ಯಾರಿಗ? ಓ, ಈ ಸ್ಪೀಕರ್ ಡಬಲ್ ವಾಯ್ಸ್ ಆಪುಂಡು. ಸ್ಪೀಕರ? ಸ್ಪೀಕರ್ ಬಂದು ಅನ್ಪ್ಲೆ. ಇಜ್ಜಿ, ಸ್ಪೀಕರ್ ಇಜ್ಜಿ. ಅಲ್ಲೇ ಪಿರಕೇನು. ಇಜ್ಜಪ್ಪ, ಸ್ಪೀಕರ್ ಇಜ್ಜಿ, ಡೈರೆಕ್ಟ್ ಒಂದು. ಹೌದು, ಮಂಡೆ ಪೆಟ್ಟು ಆಗಿದೆ ಅದಕ್ಕೆ. ಇತ್ತೆ ಇತ್ತೆ ಕೇಳುಂಡ ಸಮ? ಆ, ಇತ್ತೆಲ್ಲ ಕೇಂಡು ಅತ್ತು ಇರ್ನತ್ ಎನ್ನ ಪಾತೇರನೆ ಕೇಂಡು. ಒಂದು ಯಾರು ಸ್ಪೀಕರ್ ಇದ್ದಿದ್ದು. ಆ, ಹೌದಾ ರಕ್ಷಿತಾ? ಆ, ರಕ್ಷಾ. ಸಂಡೇ ಸ್ಪೆಷಲ್ ಕೋರಿದರೆ ಇಡ್ಲಿ. ನಮ್ಮ ಊಟ ಸಿಗ್ತದೆ ಅಲ್ಲಿ, ಆದ್ರೆ ಎಂತ, ಊರು ಒಳ್ಳೆದಿಲ್ಲ ಉಗಾಂಡ. ನಮ್ಮ ದುಬೈ ತರ ಇಲ್ಲ. ಆಫ್ರಿಕನ್ ಕಪ್ಪು ಅವರಲ್ಲ, ಕಪ್ಪಿನವರು. ಕಪ್ಪಿನವ್ರದ್ದು ಊಟ ಸಹ ಕಪ್ಪ. ಕಪ್ಪಲ್ಲ, ಊಟ ಒಳ್ಳೆ ಉಂಟು, ತೊಂದರೆ ಇಲ್ಲ. ಮತ್ತೆ ನೆಕ್ಸ್ಟ್ ಮಂತ್ ಥೈಲ್ಯಾಂಡ್, ಬಿಳಿ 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 ಜನರ ಜೊತೆ. ಹೌದಾ? ಆ ವಿಡಿಯೋ ಮಾಡಿದೆ, ವಿಡಿಯೋ ಫೋಟೋ ಎಲ್ಲ ತೆಗೆದಿದೆ ಉಂಟು. ಇರು ಟ್ರಾವೆಲ್ಸ್ ಒಟ್ಟಿಗೆ. ಇಂಚೆ ಬೇರೆ ಬೇರೆ ಕೆಲಸ ತಂದೆ. ಅಚ್ಚ ಅಚ್ಚ, ಓಕೆ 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 ಓಕೆ. ಅವಳ ಪಕ್ಕ ಥೈಲ್ಯಾಂಡ್, ಅವಳ ಪಕ್ಕ ಊರಿಗೆ ಪೊಪ್ಪೆ. ಹಾ. ಪಕ್ಕ ಭತ್ತದ ಪಕ್ಕ ಕುಡಂಜಿ ಬೆತ್ತ ಉಂಡು ತುಕ. ಹಾ, ಓಕೆ ಓಕೆ, ನಮ್ಮ Indian government fine about 10 lakh promotion not accept S mark. ಅದೇ. ನಮಕ್ fish fry, fish. Indian government fine S mark. Rakshita white ಹಾಕಿ ಟ್ರಾವೆಲ್. ನೆಕ್ಸ್ಟ್ ತುಶಾಂತ್ ರೆಡಿ ಆಗಿ together. ಇದಕ್ಕೆ ಹಾಕ್ತೇನೆ, ಆಯ್ತಾ? ಇದಕ್ಕೆ ಹಾಕ್ತೇನೆ. ಹಾ. ಇದಕ್ಕೆ ಹಾಕ್ತೇನೆ. ಯಾನು ಇತ್ತಿನ ಇಂಡಸ್ಟ್ರಿಯಲ್ ಇಂಡಸ್ಟ್ರಿಯಲ್ ಏರಿಯಾಡ್. ಹಾ. ಅಲ್ಪ ದಾರ ಇಜ್ಜಿ, ತೂವರ ದಾರ ಇಜ್ಜಿ. ಓ, ಓಲಾ ಔಲಾ. ಅಲ್ಪ. ಹಾ ಹಾ. ಇನ್ಕ್ಲೂಡ್ ಇನ್ಕ್ಲೂಡ್ ಪೇಯ್ಡ್ ಪ್ರಮೋಷನ್. ಅವ ಎಂಕ್ ಇತ್ತೆ ಸರಿ ಅರ್ಥ ಆಗುದು ಜನ ವಾಟ್ಸ್ಆಪ್ ಕಾಂಟ್ಯಾಕ್ಟ್ ಮಾಡ್ತಾರೆ. ಎಂತಕ್ಕೆ, ನನ್ನ ನನ್ನ ವಯಸ್ಸು ಸರಿ ಸರಿ ಇಲ್ವಾ ರಕ್ಷಾ? ನಾನು ಬೇಡವಾ, ಹೋಗುದಾ? ಅತ್ತೆ, ನಮ್ಮ ವಾಯ್ಸ್ ಸರಿ ಉಂಟು ಅಲ್ಲ? ಇನ್ನ ಮೊಬೈಲ್ ರಡ್ಡೆ ವಾಯ್ಸ್. ಅವು ಎಂಚ ಬರ್ಪಿನಿ ರಕ್ಷಣಾ ಸಮಾಚಾರ ಅಂತನಾ? ಹಾ, ಪಂಡ ಈರ್ ಸ್ಪೀಕರ್ ಇಜಿಂಡ ದಾದನ ಒಂಜಿ ದೀತಾರ್. ಸ್ಪೀಕರ್ ಇಜಿಂಡ ದಾದನ ಒಂಜಿ. ನಾನೇ ಸ್ಪೀಕರ್ ಮೊಬೈಲ್ ಡೇ ಒಂದು ಇಂಚಿನ ಸ್ಪೀಕರ್. ಹಾ, ಆಕ್ಚುಲಿ ಈರ್ ದಾದನ ಒಂಜಿ ಮನ್ಪೊಡಿ, ಇಯರ್ ಫೋನ್ ಮೀನ್ ತಾಗವಡಿ. ಇಯರ್ ಫೋನ್ ಮೀನ್ ತಾಗವಡಿ. ಹಾ, ಇಯರ್ಫೋನ್ ತಗೋಡ, ಓಕೆ. ಹಾ. ವೇಟಾ. ಅವ್ ಇರೆಗೆ ಯಾನ್ ಪಾತೆನ ಕೇಂಡತೆ, ಅವು ಕೂಡ ಸ್ಪೀಕರ್ ನಂಗೆ ಕೇಂಡ. ಅವು ಕೂಡ ಸ್ಪೀಕರ್ ನಂಗೆ ಕೇಂಡು. ಎತ್ತಕ್ಕೆ ಉಂಡಾ? ಹಾ, ಇತ್ತೆಗೆಂಜಿ, ಓಕೆ, ಸರಿ. ಹಾ. ಸರಿಯಾ? ಕೇಂಡಿ. ಓಕೆ. ಕೇಂಡಿ. ಓಕೆ ಓಕೆ. ಅರಣ್ಯ ಸೆಕೆಂಡ್ ಮೊಬೈಲ್ ಆನ್ ಉಂಟು ಬ್ರೋ. ಇಜ್ಜಿ ಇಜ್ಜಿ ಲಕ್ಷಣ ಇಜ್ಜಿ, ಒಂದೇ ಮೊಬೈಲ್. ಹಲೋ. ಹಲೋ. ಅಲ್ಲ, ಇತ್ತೆಲ ಕೇಂಡಿ. ಇತ್ತೆಲ ಕೇಂಡಿ. ಕೇಳುಂಡಾ? ಯಾನ್ ಇತ್ತೆ ಒಂದು ಒಂದು ನಿಮಿಷ, ವೇಟ್, ಒಂದು ನಿಮಿಷ. ಹೊರ ಪಿದೆ ಪೋದ್ ಬಲೆಗೆ, ಹೊರ ಎಕ್ಸಿಟ್ ಆದ ಬಲೆ. ಆಕ್ಚುಲಿ ಏನೇ ಗೊತ್ತುಂಡೆ, ಇರ್ನ ಮೊಬೈಲ್ಡ್ ಎನ್ನ ಲೈವ್ ಬರೋದುಂಡತೆ, ಅವ್ರು ರೀಕ್ ಏನೊಂದುಂಡೆ ಎಂಕ್ಲೆಗ್ ಪಿರ ಅಂಚ. ಈರ್ ಲೈವ್ ಉಲ್ಲರತೆ ಅಂಚ ಅದು. ಶಾಂತಕ್ಕ ಉಂಡರನ್ನ ಇಜ್ಜಿ ನನ ಆವಡು. ಈ ಅರ್ಧ ಗಂಟೆ ಬೊಕ್ಕ ಎಂಡ್ ಮಂತ್ ಬೊಕ್ಕ ಉನ್ಪಿನ ಅಂಚ. ಆ, ಇತ್ತೆ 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 ಕೇಳುಂಡಾ? ಹಲೋ ಹಲೋ. ಇತ್ತೆ ಹಾ. ಕೇಳುಂಡಾ? ಇಜ್ಜಿ, ಇತ್ತೆ ಸರಿ ಅಡಿ, ಇತ್ತೆ ಸರಿ ಅಡಿ, ಇತ್ತೆ ಸರಿ. ಓಕೆ ಓಕೆ ಓಕೆ. ಹಾ. ಬೊಕ್ಕ ರಾಜು ಮಂಜುಳ ನಾನು ಬಂದ್ರೆ ನಾಲ್ಕು ಸಾಲು ಆಡ್ತೇನೆ ಅಂತಿದ್ದಾರೆ. ಹೌದೌದು, ಅವರು ಹೋದ್ಮೇಲೆ ನೀವು ಬನ್ನಿ ಆಯ್ತಾ? ಒಂದು 5 ನಿಮಿಷ ಅವರು ಮಾತಾಡ್ಲಿ, ಮತ್ತೆ ನೀವು ಬನ್ನಿ ಆಯ್ತಾ? ಶಾಂತ ಬರ್ತಾರೆ, ಶಾಂತ. ಶಾಂತಕ್ಕ ಬರ್ತೀರಿ. ಶಾಂತಕ್ಕ, ನಮ್ಮೊಟ್ಟಿಗೆ ಸಾಗರ್ ಬ್ರೋ ಒಳ್ಳೆ live. Sagar bro from Dubai. ನಮಕ ಅರಗ್ಲ ಆಪುಜ್ಜಿ. ಅಂದ ಕಿಟಿಪಿಟಿಯಾ? ಕಿಟಿ ಬಿಟ್ಟಿ. ಓಕೆ ಓಕೆ, ಅವು ಸರಿ ಆಪುಣೆ. ದಾದೆ ಕಜಿ ಮಲ್ತಾರನ್ನ? ಎಂಕಿನಿ ಕಜಿಪು ಕೋರಿದ ರೆಸಬೊಕ್ಕ ಇಡ್ಲಿ. ಇಂಚಿ ಬಲ್ಲೆ ಮಂದಿ ಮಲ್ಪ, ಮಂದಿ ಮಲ್ಪ, ಮಂದಿ ಉಂಡು, ಮಂದಿ ಉಂಡು. ಯಾನ್ ಕೋಡೆ ತಿಂತೆ ಮಂದಿ, ಇದು ಮಂದಿ ಅತ್ತ, ಬಿರಿಯಾನಿ ತಿಂತೆ. ಎನ್ನ 15 ದಿನ ಕೊರ ಬಿರಿಯಾನಿ ಅಂಚ. ಮಂದಿ ಉಂಡಿನಿ. ಹಾ. ಆರ್ಡರ್ ಮಲ್ತೆ. ಅಂದೆ. ಬರ್ಕೊಂಡಿತ್ತೆ. ಹಾ ಹಾ ಹಾ, ಈರ್ ಔಟ್ಸೈಡ್. ಜನ ಪೋತುಂಡು ಪಿದೆ, ಯಾರು ಕೂಡ ಜನ ಪಿದೆ ಪೋತುಂಡು. ಆ ಜನ ಬತ್ತಿ ಬೊಕ್ಕ ಒಣಸ್ ಮಲ್ಪು ಆರ್ಡರ್ ಮಲ್ತಿತ್ತು. ಅಚ್ಚ ಅಚ್ಚ, ಓಕೆ ಓಕೆ. ಎನ್ನ ಎನಿಮಿ ಅವು. ಒಬ್ಬ ಏ. ಎನ್ನ ಎನಿಮಿ ಅವು, ಲೈವ್ ಎನಿಮಿ ಖಾಲಿ ಅದೇ. ಅಂದಿ ನಮಕ್ ಆಸೆ ಉಂಟು, ಅಗ್ಲಿಗೆ ಆಸೆ ಇಜ್ಜಿ ಒಟ್ರಾಸಿ. ಯಾನ್ ದಿನೋಲ ಮಂಡಿನೆ ತಿನ್ನೊಂದಿಪ್ಪುವೆ ಮನದಿಲ್ಲ ಅಂದ ಈರ್ ಮಂಡೆ ದಿನೋತಿ ಜಾಸ್ತಿ. ದಿನ ಮಂದಿ. ಐಟ್ ನೆಯ್ ಜಾಸ್ತಿ ಇಪ್ಪುನು ಬೊಕ್ಕ ತೋರಾ ಬಾರಿ. ಯಾನ್ ವೆಯ್ಟ್ ಜಾಸ್ತಿ ಅತ್ತೆ, ಅಲ್ಪ ಪೋದು ತಿನ್ನಿ ಪಂಡ ಪಂಡ ಒಂದು ಪಾರ್ಟಿ, ದಿನಾಲ ಪಾರ್ಟಿ ಅಲ್ಪ ಉಂಡತ್ತೆ, ಫ್ರೀ ಅದೇ ಆಫ್ರಿಕಾ. ಬೊಕ್ಕ ಇರ್ನ ಅಂದೆಟ್ ಕ್ಲಬ್ ಇರ್ನ ಕಾಂಪೌಂಡ್ ಉಂದು ಇಜ್ಜಿ ಬ್ರದರ್, ಜಿಮ್ ಇಜ್ಜಾ? ಜಿಮ್ ಕಂಪೌಂಡ್ ಇಜ್ಜಿ. ಹಾ ಹಾ ಇದೆಯಾ? ಇದೇ ಉಂಡು ಎಲ್ಲ. ಒಂಜಿ ಜಾಯ್ನ್ ಆವಡು ಒಂಜಿ ನೆಕ್ಸ್ಟ್ ವೀಕ್ ಅತ್ತ ಒಂಜಿ ರಡ್ಡ್ ವಾರದ ಮಟ್ಟಕ್ಕೆ ಜಾಯ್ನ್ ಆವಡು. ಹಾ ಹಾ ಏರೆಗ್ಲ ಸೂಪರ್ ಚಾಟ್ ಬರ್ಕೊಂಡು ಬಂದು ಕೊರೊಂದಿತ್ತೆರ್. ಆರ್ನ ಸೂಪರ್ ಚಾಟ್ ಎಂಚ ಬರ್ಪುಂಡಿತ್ತೇನೆ ಯಾನ್ ಮಲ್ತುವೆ. ಎನ್ನ ಸೂಪರ್ ಎಂಕ್ ಸೂಪರ್ ಚಾಟ್ ಆಪುಜಿತ್ತೆ ಮನ ನನ ಒಂತೆ ಸಮಯ ಪೋಡವು ರೀ ರೀ ರೀಅಪ್ಲೈ ಮಲ್ತದೆ ಸರಿ ಅಂಡ ಬೊಕ್ಕ ಪಾಡೋಲಿ. ಹೌದು, ದುಂಬುಲ ಪಾಡ್ತಾ ಇದ್ದಿದ್ದಕ್ಕೆ ಅವು. ಇರ್ ಪಾಡ್ತಾರೆ ಪಾಡ್ತಾರೆ, ಮಸ್ತ್ ಸತಿ ಪಾಡ್ತಾರೆ. ಅವು ಪೂರ ಅವ್ಳು ಸ್ಟಾಕ್ ಉಂಡಿತ್ತೆ, ಅವು ಗೊತ್ತುಜಿ ನನ್ನ ಕೌಂಟ್ ಆಪುಣ ಅಂತ ಪೋಪುಣ ಅಂದ್. ಕೌಂಟ್ ಆಪುಂಡು ಪೋ ಎಂಚ ಪೋಪಿನಿ? ಪೋಪುಜಿ ಅವೆ ಕೌಂಟ್ ಆಪುಣ ರೀ ಆಂಡ ಕೌಂಟ್ ಆಪುಂಡು. ನಾನು ಆಡ್ಲಿಕ್ಕೆ ಬರಲ್ಲ ಬಣಂದುಲ್ಲೆ ರಾಜು ಮಂಜುಳಾ ಅವರು. ಆ ಬರ್ಲಿ ಬನ್ನಿ, ಒಂದು 5 ನಿಮಿಷ ಆರೊಂಜಿ ಬರ್ತದೆ ಪದ್ಯ ಬನ್ನಡೆ ರಡ್ಡೆ. ಪಂಡ ಒಂದು ನಿಮಿಷ ಬೊಕ್ಕ ಬರ್ಪೇನು. ಬೇಜಾರಿ. ಲೆಫ್ಟ್ ಇಜ್ಜೆ, ಲೆಫ್ಟ್ ಅಪ್ ಎಂಚ? ಅವು ಸೈಡ್ ಒಂಜಿ ಕ್ರಾಸ್ ಬಟನ್ ಉಂಟು, ಅವೇನು ಕ್ರಾಸ್ ಕೊರಿ ಅಡ್ಡಾನ್. ಐಜಿನ ಏನ್ ರಿಮೂವ್ ಮನ್ಪ ತೊಂದರೆ ಇಜ್ಜಿ. ಓಕೆ ಓಕೆ, ಒಂದು. ಬನ್ನಿ ಬನ್ನಿ ಬನ್ನಿ. ಮೌನೇಶ್ ಬರ್ತೀರಾ? ಹಾಯ್ ಮೌನೇಶ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ರಾಜು ಮಂಜುಳರವರೇ ಬನ್ನಿ. ಉದಯನ ಬೊಡ್ಬೇಕು ಏನು ಉಣ್ಣುವನೊಂದುಲ್ಲೇರಿ ಬೊಬ್ಬಾರ್ನತ್ತೆ ಬೊಬ್ಬ ಎಣ್ಣೆಗೆ ಎಣ್ಣೆ ಅವು ಎನ್ನಂತ ಸೌಂಡ್ ಜೋಸ್ ಜೋರು ಕೇಳ ಅಂದದೆ. ಬನ್ನಿ ಬನ್ನಿ, ನಮ್ಮ ಮಂಜುಳರವರೇ ಬನ್ನಿ. ನಮ್ಮ ಪಿನ್ ಇದರಲ್ಲಿ ನಮ್ಮ ಅಲ್ಲಿ ಇದುಂಟು. ಹಾಂ, ಓಕೆ ಓಕೆ. ಕೆಬಿಕ ಹಾಕೊಂಡು ಪವಿಸಿಸ್ ಪನ್ನೊಂದುಲ್ಲೆರ್. ನಮಸ್ತೆ. ಹಲೋ. ನಮಸ್ತೆ ನಮಸ್ತೆ. ಕೇಳಿಸ್ತಾ ಇದೆಯಾ? ಹೌದು ಸರ್, ಕೇಳಿಸ್ತಾ ಇದೆ, ಕೇಳಿಸ್ತಾ ಇದೆ. ಹಾಡೋದಾ? ಹಾ, ಹಾಡಿ ಹಾಡಿ ಸರ್. ನೀವು ಮುಖ ತೋರಿಸಲ್ವಾ? ಇಲ್ಲ. Okay sir, okay, no problem. Okay okay. Neelamegha Shyama Nithyanandadhama, Neelamegha Shyama Nithyanandadhama, ರುಕ್ಮಿಣಿಗಾಗೆ ಎಂದು ರುಕ್ಮಿಣಿಗಾಗೆ ಅವನ ಮಧುರ ಮುರಳಿಯು ಆ ಸತಿಗಾಗಿ ಕುಲಸ ಜಾನಕಿ ಆ ಜಾನಕಿ ಅಂತ ಏನಂದ್ರೆ ಸಾಗರ್ ಅವರು ಅಮ್ಮ ಒಳ್ಳೆ ಲೈವ್ ಯಾನ್ ಪೋಪುಜಿ ಶಾಂತ ಸಿಸ್ಪನ ಅಂದೆ. ಓಕೆ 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 ಶಾಂತಕ್ಕ ಅಂದೆ ಪವಿ ಸಿಸ್ಪನ. ಹಾಯ್ ಧನು. ಆಡಿ ಆಡಿ ಸರ್, ಆಡಿ ಆಡಿ. ಬಾನಲ್ಲು ನೀನು ಭುವಿಯಲ್ಲಿ ಬಾನಲ್ಲು ನೀನು. ನೀವು ಅದು ಸೌಂಡ್ ತೆಗೆಯುವುದಾ? ಹಾಗೆ ಜಾನಕಿ ಅವರದ್ದು ಸೌಂಡ್ ತೆಗೆಯುವುದಾ? ಹಾ. ಓಕೆ. ನೀನೇ, ನನ್ನಲ್ಲು ನೀನೆ, ಬಾನಲ್ಲು ನೀನೆ ಭುವಿಯಲ್ಲಿ. ಅದು ಅಂದ್ರೆ ನಿಮ್ಮ ಸ್ವರದಲ್ಲಿ ಆಡಿ ಅಲ್ಲ, ಅದು ಒಳ್ಳೇದಾಗ್ಬೋದಲ್ಲ? ಅಮ್ಮಗೋಸ್ಕರ ಅರ್ಪಣೆ ಮಾಡ್ತಾ ಇರೋದು ಇದು, ಅದಕ್ಕೆ. ಓ ಹೌದಾ? ಇವತ್ತು ಟುಡೇ ಓನ್ಲಿ, ಇವತ್ತು ಮಾತ್ರ. ಹಾ ಓಕೆ. ಅದಕ್ಕೂ. ಓಕೆ ಸರ್, ಓಕೆ ಓಕೆ, ಚೆನ್ನಾಗಿ ಬಂತು, ಚೆನ್ನಾಗಿ ಬಂತು. ಹೌದಾ? ತಂಗ ತಂಗ್ ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದ, ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ, ಓ ಇನಿಯ, ಓ ಇನಿಯ. ನನ್ನನ್ನು ಸೇರಲು. ಪವಿ ಪಣಿ ಲೈಕ್ ಕೊಡಿ. ಸೇರಲು. ಸೂಪರ್ ಪವಿ. ಎಲ್ಲೋ ನೀನು ಕೊಡುವ. ಫ್ಯಾಂಟಾಸ್ಟಿಕ್. ಹಾ, ಹೇಳಿ ಹೇಳಿ ಹೇಳಿ, ನಾವು ಕೇಳ್ತಾ ಇದ್ದೇವೆ. ಓಕೆ ಓಕೆ ನಾನು ಮ್ಯೂಸಿಕ್ ಒಮ್ಮೆ ಹಾಕ್ಲಾ? ಹಾ? ಬಡೀಲ ಮ್ಯೂಸಿಕ್ ಸ್ವಲ್ಪ ಸ್ವಲ್ಪ. ಹಾ ಹಾ, ಮಾಡಿ ಮಾಡಿ, ಓಕೆ. ಹಾ. ಒಮ್ಮೆ ನಿನ್ನನ್ನು ಕಣ್ತುಂಬ ನೋಡುವ ಎಲ್ಲಿರುವೆ? ಒಮ್ಮೆ ನಿನ್ನ ಕಣ್ತುಂಬ ನೋಡುವ ಎಲ್ಲೋ ಬಾನಲ್ಲ ಕಾಣೆ. ಒಮ್ಮೆ ನಿನ್ನನ್ನು ಕಣ್ತುಂಬ. ಒಂದರಸಿ ಸೈಡ್ ಇಡು ಬಲೆ. ಏತ್ ಗಂಟೆಗೆ ಬೈದೆ ನನ್ನ ಅಲ್ಲಿ. ನಾನು 11:30ಕ್ಕೆ ಬೈದೆ ದುಬೈದ. ಆಡಿ ಆಡಿ, ನೀವು ಆಡಿ ಸರ್. ಆ, ಬರ್ತಾ ಉಂಟು. ಹಲೋ. ಬರ್ತಾ ಉಂಟು. Okay okay okay. ಬಾಗಿಲಿಗೆ ಹೊಸಿಲಾಗಿ, ತೋರಣದ ಹಸಿರಾಗಿ, ಪೂಜಿಸುವ ಹಾಗೆ, ಇಂಪಾದ ಹಾಡಾಗಿ, ಮಂಗಳ. ಬಾಳೆಲ್ಲ ಜೊತೆಯಾಗಿ ಬರುವೆ. ನೀನೆಲ್ಲ ನಾನಲ್ಲಿ ಈ ನಾನು ನಮ್ಮ ಏತ್ ಗಂಟೆಗೆ ಬೈದರು. Thank you. ಸರಿ. Thank you, thank you. Okay. Sagar ಕುಳಿತ ಕಾರ್ ಸಾಗರ್ ಒಂದೊಂದು ಇವರ ಒಂದೊಂದು ಮೆಸೇಜ್ ಹಾಕ್ತಾರೆ, ನನಗೆ ನಗಾಟಿಗೆ ಬರ್ತಾ ಉಂಟು ಮಾರ್ರೆ. ಶಾಂತಕ್ಕ, ಎಂತ ಕೋಪವ ನಿನ್ಗೆ ಅಂತಿದ್ದಾರೆ. ಬೇರೆ ಏನಾದ್ರು ನಿಮ್ಮ ಸ್ವರದಲ್ಲಿ ಒಂದೆರಡು ಹಾಡು ಯಾವ್ದಾದ್ರು? ಪವಿ ಪಲ್ಲವಿ ಈರೆ ಎಂಚಿನೆ ನಾನು ತೆಲಿಪವರು ಪೊಕ್ಕಡೆ. ಎನ್ನ ಫಿಲಿಪೀನ್ ಎಡ್ಡೆ ಪನ್ಪಲ ಪಣೊಂದುಲ್ಲೆರ್. ಶಾಂತಕ್ಕ, ಅವು ಬೇತೆ ಸಿಸ್ ಪಣೊಂದುಲ್ಲೆರ್. Back I am came ಪಣೊಂದುಲ್ಲೆರ್. ಇರುಷಿ, welcome to live, how are you? Thank you so much. Raj ಬ್ರೋಗಿ ಪಣೊಂದುಲ್ಲೆರ್. Hello. ಹಾ ಸರ್, ಹಾ ಸರ್, ಹೇಳಿ. ಸರ್, ಎಕ್ಸಿಟ್ ಮಾಡಿ. ನವೀನ್ ಬ್ರೋ ಅಂತಿದ್ದಾರೆ, ಆ. ಎಕ್ಸಿಟ್ ಮಾಡ್ಬಿಡಿ ಸರ್. ಆಯ್ತಾ? ಹಾ, ಆಯ್ತು ಆಯ್ತು. Okay sir, okay okay. Pavi been bro ಪಣೊಂದುಲ್ಲೆರ್. ಅಂದ್ ಈರೆನನ್ ಪೊಕ್ಕಡೆ ತೆಲಿಪವರು ಮಾರ್ರೆ ಎಂಕ್ ಅಂಚ. ಶಾಂತಕ್ಕ, ಪರ್ಬಿ ಚರ್ಬಿ ಜಾಸ್ತಿ ಪವಿ ಪಾತೆರುಜಿ ಬರೋದಿಲ್ಲ. ಹಾ, ಬನ್ನಿ ಬನ್ನಿ, ಯಾರು ಬರ್ತಾರೆ ಬನ್ನಿ. Fine, and you? I am fine, sister, thank you so much supporting. So ನಾವು 15 ನಿಮಿಷ ಉಂಟು, ನಾನು ಆತೆ ಬೊಕ್ಕ ಬಂದು ಅನ್ಪುಗ ಯಾವು. Thank you so much. ಯಾರನ್ನ ಬರ್ಪಡ ಬಲೆ. ಸಾಗರ್, ಅಂಚ ಪನಿಯರ ಬಲ್ಲಿ ಬಣ್ಣದಲ್ಲಿ ಅಂದ ನಿಕೋಲ್. ಪನಿಯರ ಬಲ್ಲಿಂದ ಅರ್ನೆ ಎದುರುಡೆ ಬಂಡಾಡ ಏನನ್ನು ತೆಲಿಪುನೇರು ದುಂತಾರ ಆಪುಜಿ. ಎಂಕ್ ತೆಲಿಕೆ ಜಾಸ್ತಿ ಏಪಲ ಶಾಲೆಡ್ಲ ಪೆಟ್ಟಿ ಇಂತೆ ಅಂತ ಹೇಳ್ತದ್ದು. ಸಾಗರ್, ಅಂಚ ಪನಿಯರ ಬಲ್ಲಿಗೆ. What is the mean of ಬಲ್ಲಿ? ಬಲ್ಲಿ means no, don't. ಅವ ಆರು ಆ್ಯಕ್ಚುಲಿ ಎಂಜ ಗೊತ್ತುಂಡೆ, ಅರ್ನ ಸ್ವರ ಬೇತೆ. ಆರು ಜಾನಕಿ ಅಮ್ಮನ ಸ್ವರೊಟ್ಟು ಪಂಡಿನಿ ಗೊತ್ತಾಂಡೆ, ಅರೆಗೆ ಟ್ರಿಬ್ಯೂಟ್ ಮಂತಿನ ಅಂಚ. ರಾತ್ರಿ ಸಾಂಗ್ ಮಂಡೆ ಪೂರ ಬರಿಪೇರು ಇಜ್ಜೆ. ಪವಿಯಕ್ಕ, ಎಂಕ್ ಮಸ್ತ್ ಮೋಕೆ ಉಂಡು ಅರೆ ಡಾಂಡ್ ಆರು ಏನನು ಇಗ್ನೋರ್ ಮಲ್ಪೇರು ಪಣೊಂದುಲ್ಲೆರ್. ಸಫಾನ್ ಬತ್ತೀರ, hi bro, like done. ಎಂಚ ಉಳ್ಳಾರು? ಹಾಯ್ ಸಫಾನ್ ಬ್ರೋ, ಎಂಚ ಉಳ್ಳಾರು? Thank you so much live ಬತ್ತಿನ. ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪುಲೆ. ವನಸಾಂಡೆ ದಾದೆ ಸ್ಪೆಷಲ್? ಬೊಕ್ಕ ಎಂಚ ಉಂಡು? ಅಲ್ಪ ಸೌಂಡ್ ಉಂಡದಲ್ಲ ಇನಿ? ಮುಲ್ಪ ಚೂರು ಸೌಂಡ್ ಬೈದನಿಗೆ ಹೆಂಗೆ ಗೊತ್ತಿಜ್ಜಿ ನ್ಯೂಸ್ ಹಿಡಿತೀನಿ. ಬಲ್ಲಿ ಮೀನ್ of female dog. Oh really? Okay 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 okay. In Sri Lanka. Okay okay okay. We called ಬೊಗ್ಗಿ. ಕತಾರ್ 4 ದಿನ ರಜೆ ಆಯ್ತ ನಾನು ಆರು ಮೇರ್ ಸೀರಿಯರ್ ತಾರ ನಮ್ಮೇರ ಪ್ರಧಾನಿ ನಮ್ಮೇರ್ ಸೀರಿಯರ್ಗೆ. ಬಲ್ಲಿ ಮೀನು ಫಿಮೇಲ್ ಡಾಗ್. ಮುಂಬೈಯ ರಾಣಿ ಮುರಾಣಿ ಮುರುಕುದುಂಡು ಮುಂಬೈ. ಪವಿ ಪಲ್ಲವಿ ಇತ್ತೆ ಜಾನಕಿ ಅಮ್ಮ ಮಿತ್ತ ಪೋದು ಅಂಚನೆ ಸಾಂಗ್. ಈರೆ ನನ್ನ ದಾರಿ ತೆಲ್ಪವರಂದು ಗೊತ್ತಾಪುಜಿ. S a male dog is ಬಲ್ಲ. ಆ okay, we say ಬೊಗ್ರ and female ಬೊಗ್ಗಿ. ಬೊಗ್ಗಿಯಾ ಸಫ್ವಾನ್ ಕೋಡೆ ರಾತ್ರಿ ಮ್ಯಾಚ್ ತೂಯರ ಇಜ್ಜಿ. ರಾತ್ರಿ ಮ್ಯಾಚ್ ತೂಪುನ ಬುಡ್ಲೆ ಮುಲ್ಪ ಬೊಬ್ಬೆ ಬಾಡ್ನೆಟ್ ನಿದ್ರೆ ಬರ್ಪುಜಿ ಮಾರೆ. ಅಕುಲು ಪೂರ ಬೊಬ್ಬೆ ಬಾಡ್ನು ಗೋಲಾನಾಗ ಏತ್ ಜೋರು ಬೊಬ್ಬೆ ಬಾಡ್ನು ಮಂಡ್ರಲ್ಲಿ ಗೋಲು ದಾದಂದೆ ಗೊತ್ತುಜಿ ಎಂಕ್. ಆಯ್ಗೆ ದಾನೆ ಆತಂಡಿ ಸಂಪು ಬೇಜಾರ ಬೈಜೆರ ಬತ್ತಿತ್ತೇರಿ ಬೊಕ ಪೋಯರಾರು. ಪವಿ ಬಲ್ಲ ಶಾಂತ ಸಿಸ್ ಬೊಗ್ಗಿ ಬತ್ತನ ಪಣೊಂದುಲ್ಲೆರ್. ಸಾಗರ್ ಬ್ರೋ ಜಾನಕಿ ಮಿತ್ತ ಪೋತೇರು ಬೊಕ ಯಾನ್ ಬೊಕ್ಕ ಶಾಂತ ಪೋಪಿನ ಪಣೊಂದುಲ್ಲೆರ್. ಶಾಂತಕ್ಕ ಪವಿ ಸಿಸ್ ಪಣೊಂದುಲ್ಲೆರ್. ಸಫ್ವಾನ್ ಬ್ರೋ ತೆಲ್ತೊಂದುಲ್ಲೆರ್. ಒಪ್ಪ ಅಂದು ಮಾರ್ರೆ ಇಡೀ ರಾತ್ರಿ ಬೊಬ್ಬೆ ಕಾಂಡೆ ಬೊಲ್ಪುಗು 5 ಗಂಟೆಗೆಲ್ಲ ಬೊಬ್ಬೆ ಆಡೊಂದುಲ್ಲೆರ್. 5 ಗಂಟೆಗೆಲ್ಲ ಗೋಲ್ ಹಾಕಿದೆರ್ ಅಂದ್ ಗೊತ್ತಾಪುಜಿ ಎಂಕ್. ಯಾನ್ ಕೆಬಿಕ್ ಇಯರ್ಫೋನ್ ದೀದ್ ಜೆಪ್ಪುಂಡು ಮಾರ್ರೆ ಬೊಕ್ಕಲ ಸೌಂಡ್ ಬರ್ಪುಂಡು. ಆ ತುಷಾಂತ್ ಬರ್ತಾರೆ ಅಲ್ಲಿ ನಮ್ಮ ತುಷಾಂತ್ ಬರ್ತಾರೆ ನನ್ನ ತಿಳಿಪೇರ್ ಬರ್ಪೆ ತುಷಾಂತ್ ಕಂಟಿನ್ಯೂ ಮನ್ಪೇರ್ ಅವೇ ಒಂತೆ ಪೊರ್ತು. ಒಂಜೆಂಟಿ ಒಂಜೆಂಟಿ ಯಾನ್ ಬ್ಲೂಟೂತ್ ನಾಡೊಂದುಲ್ಲೆ ಓಲ ದೀಯ ಮಾರ್ರೆ. ನಮಸ್ತೆ ಎಂತಲ್ಲ. ಹಾ ಇರ್ ಕಂಟಿನ್ಯೂ ಮನ್ಪುಲೆ ಒಣಸ್ ಮನ್ಪೊಡ. ಮನ್ಸಂಪಾರ ಆವ್ ಆವ್. ಹಾ ಬೋಯ ಶಾಂತ ಮಿತ್ತನಿಗೆ ಬರ್ಪುಜಿ ಅಂತೇಳಿ ಯಾನು ಬರ್ತಾರೆ ರೀ ಒಡೆ ಪೇರು ಮಾರೆ ಪೂರ ಬಲೆ ಬಲೆ. ಸಾಗರ ಪೋಪಾರ ಮಿತ್ತನಿಗೆ ಏನಂತುಲ್ಲೆರ್. ಪವಿ ಪವಿ ಪಲ್ಲವಿ ಲಾಕ್ಸ್ ಅರ್ ಸಂಪು ಲೈವ್ ಸಂಪು ಮಲ್ ಲೈವ್ ಮಂತೆರ್ ತೋಜುಂಡು ಪೋಯ್ ಅತಿ ಅತಿ ಪೋಯರ ಆತಿಜಿನಿಗೆ ಏನಂತುಲ್ಲೆರ್. ಶಾಂತಕ್ಕ ದುಶಾಂತ ಉಂಡಾರ. ಹಾ ಯಾನುಂಡಿ ರಡ್ಡ್ ಕೈ ನಿಂಗಿದ್ ಬತ್ತೆ ರಪ್ಪ ರಪ್ಪ. ಒಡೆ ಗಮ್ಮತ್ ಇತ್ತುಂಡು ಮುಲ್ಪ ಅಂದ ಸಾಗರ್ ಲೆಪ್ಪುನದ ಯಾನ್ ಎಂಚಾಂಡ ಬತ್ತುತ್ವೆ. ಇತ್ತೆ ಬೇಗ ಬೋಡ್ಚಿ ವಡಿ ಶಾಂತ ಪಣೊಂತುಲ್ಲೆರ್. ಏರಿಯ ಮೆಸೇಜ್ ಕರ್ಮ ದಾದ ಸ್ಪೆಷಲ್ ದಿವಸ ಅಂದ್ ಚೀರ ಚೀರ ಚೀರಕ್ಕರಿ ಚೀರಕರಿ ಪಂಡ ದಾದ ಅನ್ಪುನ ಹರಿವೆ ಹರಿವೆ. ಸಾಗರ್ ತುಷಾಂತ್ ಪಣೊಂದುಲ್ಲೆರ್. Hi hi hi. Pavi Pallavi Tushant hi ಪಣೊಂದುಲ್ಲೆರ್. Hi ನಮಸ್ತೆ ಹೇಗಿದ್ದೀರಿ ಅಂದ್. ದಾದಿ ಶಾಂತಕ ಅಂದ್ ಬರೋಂದ ಅಂಜ ಅಂದ ಅಮ್ಮ ಏರಿ ಏರಿ ಒಂದು ಸಾಗರ ಕೇಣಂತುಲ್ಲೆರ್. ಸೊ ಎಂಕ್ ದಾದ ಈತ್ ಎಲ್ಯ ಅಕ್ಷರ ತೋಜುಂಡು ಮಾರ್ರೆ ನಾರಕ್ಕ ಕ್ಲಿಯರ್ ಆದ್ ತೋಜುಂಡು ಅವುಲ ಇಜ್ಜಿ. ಬೊಕ್ಕ ಪೂರ ಬಲಿತ್ತೆರ ಮಾರ್ರೆ ಜನಕ್ಕುಲು ಒರಂಬ ಜನ ಉಲ್ಲೆರ್ ಬಲೆ ಬಲೆ. ಈರ್ ಬಲಿಪೊಚ್ಚಿ ಅವೇ. ಏರ್ ಯಾನ ಯಾನ್ ಬಲಿಪುಜತಿ ಯಾನ್ ಕುಲ್ಲೆ ಯಾನ್ ಕುಲ್ಲುಲ್ಲೆ ಕುಲ್ಲೊಂದೆ. ಒಂಜಿ ಉಡುಪಿದ ಅತ್ ದೈವದ ಸರಿ ನರ್ಪೆರ್ ಏರ್ಯೆ ಪಲ್ಲವಿ ಮೇಡಮ್. ಪವಿ ಪಲ್ಲವಿ ಅವರೇ ಯಾರದು Kushan Pavi ಏರು ಗೊತ್ತುಂಡೆ ಎನ್ನ ಅಕ್ಕ ಮೊಂಬೆಗ್ ಮೊಂಬೆ ಮೊಂಗೇಬ್ ಓಕೆದಕ್ಕ, ಸಾರಿ ಸಾರಿ ಅಂದ, sorry, okay okay. ಎಂತ ಲೈವ್ ಅನ್ನೋದು ಎಂತದು ಅಂತ ಕೇಳ್ತಾ ಇದ್ದಾರೆ. ಎಂಕ್ ಮೋಕೆ ಉಂಡು ಅರೆಗ್ ಮೋಕೆ ಇಜ್ಜಿ ಇತ್ತೆ ದಾಯಿಗೆ ಎಂಕ್ ನಿಜಾತಿ ಎಂಕ್ ಮರ್ಲಾತುಂಡಿ ಅಕ್ಷರ ಎಲ್ಲಿ ತೋಜುಂಡು ಮೂಲು ನಾಲ್ ಕನ್ನಡ ಕಣ್ಣು ಪಾಡೋಡ ಅಂದ್. ಶಾಂತ ಸಿಸ್ ಯಾನು ವನಸ್ ಮಲ್ತೊಂದುಲ್ಲೆ ಏನ್ ಪನೊಂದುಲ್ಲೆರ್ ರಕ್ಷಾ ಸಿಸ್. ಏ ಪಾಪ ಆರ್ the ದನೋ ದಾದನೋ ಟೆನ್ಷನ್ the ಇತ್ತು ಅಂದಾರಿ ಕೊಂಡ ಮಿತ್ತು ತೋಜುಂಡು ದುಂಬೆ ಅಂದ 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 ಶಾಂತಗೆ ಕಣದು ಸಿಸ್ ಪಂಡೆ ಅಂಡ್ I ಪಾಪ ಯಾನ ಐಕ್ ದಾದ ದಾಲ ಪಂತಿ ಅಂದ ಎಡ್ಡಾಂಡ್ ಎಡ್ಡಾಂಡ್ ದಾಲ ಪಂಡ್ರ ಪೋಯ್ಜತ್ತಿ ಅವ ರಕ್ಷಸಿಸ್ ದಾದೆ ಸ್ಪೆಷಲ್ ಕೇಳಂತಿಲ್ಲರು. ಈ ಶಾಂತ ಪೂರ ಬೊಕ್ಕ ಬನ್ನಿ ಯಾನ್ ಪವಿ ಅಕ್ಕ ಲಚ್ಚು ಅಣ್ಣಿ ಪೂರ ದುಂಬು ಇತ್ತ ಅಂದ ದಾದ ತುಳು ಮಾರೆ ಉಂದು ಕೇನಂತುಲ್ಲೆರ್ ರಾಕೇಶ್. ಬೊಕ ಇಂಗ್ಲೀಷ್ ಅರ್ಧಂಬರ್ಧ ಪಾಡ್ರೆ ಎಂಚ ಓದುನ ಮಾರ್ರೆ ಅವೆನ್ ಡೈರೆಕ್ಟ್ ಕನ್ನಡಲಾಂಡ ಪಾಡ್ಲೆ ಅವ್ವಲ ಆಚಿ. ಅನೇ ಫ್ರೆಶ್ ಫೈ ಪನೊಂದುಲ್ಲೆರ್. ಓ ರಾಕ್ಷಸಿ ಸೀರೆ ದಿನಾಲ ಫ್ರೆಶ್ ಇಲ್ಲೇವ ಇತ್ಲೆ ಕೊರೊಡ್ಚಿ ಯಾನ್ ಪೋದು ರೆಡಿ ಇಂಚಿನ ರೆಡಿ ಸಮಾಧಾನ ಮಲ್ತ್ ಬರ್ಪೆ ಯಾರೆಗ್ ಪವಿ ಸಿಸ್ ಪನೊಂದುಲ್ಲೆರ್. ರಡ್ಡ್ ಸಾರಿ ರಡ್ಡ್ ಸಮಾಧಾನ ಮಲ್ತ್ ಬರ್ಪೆ ಪನೊಂದುಲ್ಲೆರ್. ಕಾಣಿ ನಾ ದೇವರೇ ಪನೊಂದುಲ್ಲೆರ್. ಉಪ್ಪಡ ಮಲ್ಲೈತಿ ಸಿಸ್ ಪನೊಂದುಲ್ಲೆರ್. ಕಾಣಿ ಏರ್ ಕಾಣೆ ಮಾರ್ರೆ ರಕ್ಷಿತ ರಕ್ಷಿತಾ ಸಿಸ್ಟರ್ ಶಾಂತ ಪತ್ತೆರ್ಲೆ ಮರ್ಯಾದಿ ಪನೊಂದುಲ್ಲೆರ್. ಶಾಂತಕ್ಕ ತೂಲೆ ನೈನಣ್ಣ ಬರೋಡ ಏನ್ಲ ಮನಸ್ಸಿಗೆ ಬಲೆ ಬಲೆ ಕೋರಿ ಬೇಯ್ತದತ್ತ ಅರ್ಧ ಬರ್ಧ ಬೇಯ್ತಿಜತ್ತ ಅದೊಂದುಲ್ಲ ಬೇಯ್ದಿನಿ. ಬೈದಿಲ್ಲದ ಅಬ್ಬ ಬಚ್ಚಾವ್. ಎನ್ನ ಫೋನ್ ಸರಿ ಇಜ್ಜಿ ಅರ್ಧ ಮೆಸೇಜ್ ಪನೊಂದುಲ್ಲೆರ್. ಈರನ ಇಲ್ಲು ಓಲಿ ಏರೆಗ್ ಕೇಂಡಿನೆ ರಾಕೇಶ್ ಶೆಟ್ರಿ. ಯಾನ್ ಕೇರಳ ಎನ್ನ ಎನ್ನಡ ಕೇಂದಿನ ಯಾನ್ ಕೇರಳ ಇಪ್ಪುನೆ ಇತ್ತೆ ಇಪ್ಪುನ ದುಬೈಟ್ ಇತ್ತೆ ಶಾರ್ಜಾಟ್ ಉಲ್ಲೆ ಐತಾರ ರಜೆಟ್ ಕುಲ್ಲೊಂದೆ. ಬಲ ಪಾತೆರೊಂದು ಮಾರ್ರೆ ಮೈಕ್ ಉಂಡು ಈ ಜನ ಏರಿಯೆ ಎನ್ನ ಕಿರೀಟ ದೆತ್ತೊಂದಿನಿ ಆರ್ ಎಂಡ್ ಮಲ್ತೆರ್ ಯಾನ್ ಆಗ ಅರೆಗ್ ಸಬ್ ಕೊರಿ ಅಂದ ಓಕೆ ಓಕೆ ಪಡು ಪವ್ಯಕ್ಕ ಅಂದ್ ಸಾಗರ್ ಪನೊಂದುಲ್ಲೆರ್. ಸಾಂಗ್ ಪನ್ಲೆ ತುಸು ಅಯ್ಯೋ ಸಾಂಗ್ ಬತ್ತುಂಡ ಪೂರ ಗಿಡಪ್ಪೆರ್ ಪೂರ ಅಡ್ಡ ಬೂರೊಂತೆರ್. ಅಂದೇ ಕಡೆ ಇದು ಬಂಟನದ ಬಂಪೆಂದ ಅವು ಬಲ್ಲೆ ಅವೇ ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಆಡುವಾನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡಲು ಬಂದ ಪಾತರದವಳ ಮದ್ದಳ ನುಂಗಿತ್ತ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಹುಲ್ಲು ಒನಕೆಯ ನುಂಗಿ ಕಲ್ಲು ಗುಂಟವ ನುಂಗಿ ಹುಲ್ಲು ಒನಕೆಯ ನುಂಗಿ ಕಲ್ಲು ಗುಂಟವ ನುಂಗಿ ಮಲ್ಲಲು ಬಂದ ಮುದುಕಿಯನ್ನೇ ನಲ್ಲು ನುಂಗಿತ ತಂಗಿ ಕೊಡಗನ ಕೋಳಿ ನುಂಗಿತ ಕೊಡಗನ ಕೋಳಿ ನುಂಗಿತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ. ಬೊಕ್ಕ ಲಿರಿಕ್ಸ್ ಮರೆತ್ತನ ಮಾರೆ ಸಾವು. ನನೊಂಜಿ ಸಾಲು ಉಂಡು ಅವು ಮರೆತ್ತೆ ಉಂಡು. ಬಾಯ್ಪಟ ದೀಡ್ ರವಲ್ಲಿ ಅಂಚನೆ. ಹಗ್ಗ ಮಗ್ಗವ ನುಂಗಿ. ಆ ಹಗ್ಗ ಮಗ್ಗವ ನುಂಗಿ ಮಗ್ಗವ ಲಾಳಿ ನುಂಗಿ ಮಗ್ಗದಲ್ಲಿರುವ ಅಣ್ಣನನ್ನೇ ಮಣಿಯು ನುಂಗಿತ ತಂಗಿ ಕೊಡಗನ ಕೋಳಿ ನುಂಗಿತ ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ. ಲಾಸ್ಟ್ ಒಂಜಿ ವಿಠಲನ ಪಾದ ಬರ್ಪುಣತ್ತ ಬಾಯ್ಪಟ ಅಲ್ಲಿ ನನ್ನ ಕೇಳಿ ಟಕ್ ನಾದೇರ ಅವೆಟ್ ಬೇತೊಂಜಿ ಲೈವ್ ಆಂದಿತ್ತೆ. ಯಮ್ಮ. ಒಂಜಿಂಟ ರಡ್ಡೆ ಮಿಂಟೆ. ಬಲೆ ಲೆತ್ತೊಂದುಲ್ಲೆರ್ ಸಾಗರ್ ಓಟೆ ಪೋಪಿನಿಯರ್. ದಾಯೆಗ್ ಸಾಂಗ್ ಪನಡ ಎಡ್ಡೆ ಆಪುಂಡು ಪನಡ ಅಂತಲೇ ಈರೇ ಗೊತ್ತಿತ್ತನ ಸಾಂಗ್ ಪನ್ಲೆ ಪನಂದುಲ್ಲೆರ್ ಉಂತಲೆ ನಾಡನ್ಪ. ಕಂಬದ ಮ್ಯಾಲಿನ ಬೊಂಬಿಯೇ ನಂಬಲೇನ ನಿನ್ನ ನಗೆಯನ್ನ ಭಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ ಮುತ್ತ ಹೇಳ ಮುತ್ತಾರ ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬು ಗುಂಡಿಹನ ಮುಬ್ಬು ಹರಿಯುವುದೇನ ಹಬ್ಬವಾಗುವುದೇನ ಕಂಬದ ಮ್ಯಾಲಿನ ಬೊಂಬಿಯೇ ನಂಬಲೇನ ನಿನ್ನ ನಗೆಯನ್ನ ಭಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ ಮುತ್ತ ಹೇಳು ಮುತ್ತಾರ ನೀ ನನಗೆ ಕಂಡ ಸತ್ಯವೇ ನೀ ಅಭ್ಯಂಜನವೆಂದು ನಿತ್ಯವೇ ಒಳ್ಳೆ ಘಮ ಗುಡುತಿಯಲ್ಲಿ ಸೀವೆ ನಿನ್ನ ವಾಸನೆಯೇ ಹರಳಿರಲಿ ಹೀಗೆ ಒಬ್ಬನೇ ನಾನಲ್ಲಿ ತಬ್ಬಿಬ್ಬು ಗುಂಡಿಗನ. ಒಬ್ಬಳೇ ನಾನಿಲ್ಲಿ ತಬ್ಬಿದ್ದು ಗುಂಡಿಗನ ಮುಬ್ಬು ಹರಿಯುವುದೇನ ಹಬ್ಬವಾಗುವುದೇನ ಕಂಬದ ಮ್ಯಾಲಿನ ಬೊಂಬಿಯೇ ನಂಬಲೇನ ನಿನ್ನ ನಗೆಯನ್ನ ವ್ಯಕ್ತಿಯ ಮ್ಯಾಲಿನ ಚಿತ್ತಾರವೇ ನಿನ್ನ ಗೊತ್ತ ಹೇಳ ಮುತ್ತಾರ ಒಪ್ಪಿಸುವೆ ಹೂಹನ್ನು ಭಗವಂತ. ಒಂದುಂಟಾ ಒಡೆ ಬಂಡೆ ನಾನು ಒಪ್ಪಿಸುವೆ ಹೂಹಣ್ಣು ಭಗವಂತ ನೆತ್ತಿಲೆ ಇರಲ ಹರಸು ನಿನ್ನನು. ಏ ಇಂಗ್ಲಿಷ್ ಉಂಡು ಅವಿನ ಓದರೆ ಬಾರಿ ಬಂಗ ಓ ಪೂರ ಪೋಯರಿ ನಮ್ಮ ಎಂಡ್ ಮನ್ಪುಗ ಪಂಡ. ಅಂದಿ ಪೂರ ವಲಿತೇರು. ಬೇಜಾರು ಪನ್ಪಿನ ಅವನು ಶಾಂತಕ್ಕ ಗುಡ್ಡು ಪಣ ಅಂದಿ ಪವಿ ಅಕ್ಕ ಅವನು. ಒಪ್ಪಿಸುವೆ ಹೂಹಣ್ಣು ಭಗವಂತ ನೆತ್ತಿಲೆ ಹರಸು ನಗೆ ಇರಲಂತ ಕರ್ಪೂರವ ಬೆಳಗುವೆ ದೇವನೇ ತಪ್ಪದೇ ಬರಲನ್ನ ಗುಣವಂತ ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬು ಗುಂಡಿಗನ ಮುಬ್ಬು ಹರಿಯುವುದೇನ ಹಬ್ಬವಾಗುವುದೇನ ಕಂಬದ ಮ್ಯಾಲಿನ ಬೊಂಬಿಯೇ ನಂಬಲೇನ ನಿನ್ನ ನಗೆಯನ್ನ ಭಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ ಚಿತ್ತಗೊಟ್ಟ ಹೇಳ ಉತ್ತಾರವ ಒಬ್ಬಳೇ ನಾನಿಲ್ಲಿ ತಬ್ಬಿಬ್ಬು ಗುಂಡಿಗನ ಮುಬ್ಬು ಹರಿಯುವುದೇನ ಹಬ್ಬವಾಗುವುದೇನ ಕಂಬದ ಮ್ಯಾಲಿನ ಬೊಂಬಿಯೇ ನಂಬಲೇನ ನಿನ್ನ ನಗೆಯನ್ನ ಚಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ, ಚಿತ್ತಗುಟ್ಟ ಹೇಳೋ ತಾರವ. Thank you. ಯಾರೇ ಇದು ಐವತ್ತಿರ್ಲಿ. ಅತ ಆರ್ ಕಜಿಪುದಾದ ಕೇಂಡ್ರೆ ಐಕ್ಯಾನ್ ಪನ್ಪಿನ ಬೊಡ್ಚಿ ಮಿಂದ ಅಡಿನ ಆಕ್ಷನ್ ಮಂತೋಷ್ ಪೈನಿ. ಹೌದಾ? ರಮೇಶ ದುರ್ಗಾ ಲೆಕ್ಕ ನೋಡಿ. ಅದು ಎಂಕ್ಲು ಊರುಡು ಅಂಚೆ ಕೋರಿ వండంಚ. ಅಂಚೆ ಇಚ್ಚದ ಒಯ್ಪುನತೆ. ಕೋರಿ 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 ಬೊಕ ಇಡ್ಲಿ ಸೂಪರ್ ಒಣಸು. ದಾದ ಕಜಿಪಣ್ಣ ಶಾಂತಕ ಪಿರಾಕೇನಂತಿಲ್ಲರಿ. ಏ ರಕ್ಷಾ ಸಿಸ್ಟರ್ ಉಲ್ಲಾರ ಬಡಿತಾರ? ಆರ್ ಎನ್ನ ಪದ. ಆರ್ ಜೆ ತುಪ್ಪೇರಿತೆ ಉಂಡುದು ನನ್ನ ಎಲ್ಲ ಜೆಪ್ಪುನಂತೆ. ಓಕೆ, ನಮ್ಮ ಬಯ್ಯತಿಗ ಆಗತ್ತೆ. Thank you so much. ತನ ಒಡ್ಡಿ ಪೇರ್ ಮಾರ. ನೆಕ್ಸ್ಟ್ ವೀಕ್ ಥೈಲ್ಯಾಂಡ್ ಜಾಯಿನ್ ಉಂಡು, ದಾದಾ ಮಲ್ಪುನಿ ಗೊತ್ತಾಪುಜಿ. ಪೋಲೆ ಪೋಲೆ ಥೈಲ್ಯಾಂಡ್ ಪೋಲೆ, ಪೊರ್ಲುಂಡು ಥೈಲ್ಯಾಂಡ್ ಪೋಲೆ. ಪೊರ್ತುರಿಂಚ ಲೈವ್ ಅಂತಂದಿಲ್ಲ. Welcome to live. ನನ್ನ ಎಂಡ್ ಮನ್ಪುನ ಟೈಮ್. ಬಯ್ಯ ತಿಕ್ಕಗ ಮಹಾತೆರೆಗಳ. So thank you so much Tushan bro. Thank you. ಅದೇ ಜಾನವಂಜಿ. ಸಾಗರ್ ಬ್ರೋ, ಶಾಂತಕ್ಕ, ಪವಿ ಅಕ್ಕ, ಎಲ್ಲರಿಗೂ thank you. So ಈಗ ಲೈವ್ ಎಂಡ್ ಮಾಡ್ತಾ ಇದ್ದೇವೆ. ಸಂಜೆ ಸಿಗೋಣ. ಬಾಯ್ ಬಾಯ್. ರಕ್ಷಿತ್ ರಕ್ಷಿತರ ಉಲ್ಲಾರ ರಕ್ಷಿತಕ್ಕ? ಆರೇನ್ ಪಿನ್ ದೆಪ್ಪುಗ ಆರ್ ಪಂತೇರು ಕೊಡೆ ಪಿನ್ ದೆಪ್ಪುಲ ಎಂಡ್ ಮನ್ಪುನ ಬೊಕ್ಕ ಪಿನ್ ತಾಗುಂಡು. ಪಿನ್ ತಾಗುಂಡ ಅವೆಚ್ಚ ಮಾರ ತಾಗುಂಡು. ಓಕೆ ಅಣ್ಣ ಬರಂತಿದ್ದಾರೆ. ಬಾಯ್ ಬಾಯ್. ಬೊಕ್ಕ ತಿಕ್ಕ ವಯ್ಯಾಗ. ಬಾಯ್ ಬಾಯ್ ಬೊಕ್ಕ. ಬೊಕ್ಕ ಬೊಕ್ಕ. ಬಾಯ್. ಓಳು.